ಬಲ್ಲಿ ಏರ್ಪುರ ಉಳ್ಳಾರು ಬೇಗ ಬೇಗ ಜಾಯಿನ್ ಆಗಿ. ಎಂಕುಲು ಭತ್ತ ನಿಕುಲ ಬಲ್ಲಿ ಕೂ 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 ಬಡ್ಡಿ ಅಪ್ಪು ಬಾಸ್ ಬಂದ್ರು. ಫಸ್ಟ್ ಲೈಕ್ ಲೈಕ್ ಡನ್ ರೀ. ಓಕೆ ಥ್ಯಾಂಕ್ ಯು ಅಪ್ಪು ಬಾಸ್ರವ್ರಿ. ಊಟ ಆಯ್ತಾ ನಿಮ್ದು? ಗುಡ್ ಈವ್ನಿಂಗ್. ನಿಮ್ಗೂ ಕೂಡ ಗುಡ್ ಈವ್ನಿಂಗ್. ಹೇಗಿದ್ದೀರಾ ಅಪ್ಪು ಹಾಯ್ ಅವರೇ? ಹಾಯ್ ಎಂಚೊಲ್ಲಾರು ಅಪ್ಪು ಅವರೇ. ಅಪ್ಪು ಇರು ಎಂಚೊಲ್ಲಾರು ಅಪ್ಪು ಬಾಸ್. ಅರೆ ತುಳು ಬರ್ಪೂಜರಿ ಕನ್ನಡದಾರು. ಆಯ್ತ್ರಿ. ಏನು ಸ್ಪೆಷಲ್ ಅಪ್ಪು ಬಾಸ್? ಊಟ ಆಯ್ತಾ ಅಪ್ಪು ಬಾಸ್? ಉನಾ ಸಾಂಡ್ಗ್ಯಾರ್ನ ಹಾಂ ಹಾಂ. ಜ್ಯೋತಿ ಅಕ್ಕ ಬತ್ತೀರ. ಹಲೋ ಜ್ಯೋತಿ ಅಕ್ಕ ಎಂಚೊಲ್ಲಾರು? ಜ್ಯೋತಿ ಅಕ್ಕ ಬಾರಿ ಅಪರೂಪ ಆಗ್ತಿರುತ್ತೆ. ಪರೀಕ್ಷೆ ಮುಗ್ಗಿನತ್ತ ಜೋಕ್ಲಿಗೆ? ಅಯ್ಯೋ ದೇವಪ್ಪ ನಂದುಲ್ಲೇರು ಅಪ್ಪನ್ನೇ. ಹಾಂ. ಏನಾಯ್ತು ಅಪ್ಪು ಬ್ರದರ್? ಅಯ್ಯೋ ದೇವ ಅಂತ ಹೇಳ್ತಿರಲ್ಲ. ತುಳುಟಿಗೆ ಎಂಡರತ್ತ ಅವರಿಗೆ. ತುಳುಟುಗೆ ಏನಾಯ್ಕ? ಹಾಂ. ಅಪ್ಪು ಬ್ರದರ್ ಯಾನ್ ತುಳು ಬಾತೇರಿ ಅಂದ್ ಪೋಡಿಗ್ಯಾಂಡರೆಗ್. ನಂಗೆ ತುಳು ಬರೋಲ್ಲ ರೀ ಅಪ್ಪ. ಅದಕ್ಕೆ ನಿಮ್ಗೆ ಬರೋದಿಲ್ಲ ಅಂತ ನಾನು ತುಳು ಮಾತಾಡಿದ್ದು. ನಿಮ್ಗೆ ತುಳು ಬರೋದಿಲ್ಲ ಅಂತ ನಾನು ನಿಮ್ಮ ಹತ್ರ ತುಳು ಮಾತಾಡಿದ್ದು. ಜ್ಯೋತಿ ಅಕ್ಕ ಎಕ್ಸಾಮ್ ಮುಗಿಂಡೆ. ಮುಗ್ಗಿನ ಓಕೆ ಹೆಂಗೆ ಓಕೆ. ಗೊತ್ತಾಂಡೆ. ಕೋಡೆ ಬೈದ್ಯಾರತ್ತೆ ಜ್ಯೋತಿ ಅಕ್ಕ. ಜ್ಯೋತಿ ಅಕ್ಕ ಲೈಕ್ ಕೊರ್ಲೇವಿ. ಜ್ಯೋತಿ ಅಕ್ಕ ಒಂಜಿ ರಡ್ಡ್ ಜ್ಯೋತಿ ಅಕ್ಕನ ಲೈಕ್ ಬೈದುಜಿ. ಕೊರುವೆರಿ ಅರ್ಜೆಂಟ್ ಮಲ್ಪೊಡ್ರಿ. ಜಕ್ಕಿಯ ಬಹುದೇವ ನಂದುಲ್ಲೇರು ಓಲ್ ಬೈದುನು. ಎಲ್ಲ ನೆಟ್ ಕೋಡೆರ್ ಮಾತ ಪಾತೆರ್ ಜಾರು ಜ್ಯೋತಿ ಅಕ್ಕ. ನೆಟ್ ಬೊಕ ನೆಟ್ ಓಕೆ ಕಲಿ. ಬಾಯ್ ರೀ. ಅಪ್ಪು ಅವ್ರೆ ಹೊರಟದ್ದ? ಓ ನೀವು ಹೊರಟದ್ದ? ಬತ್ತದಾಗೆ ಏಪ ಬೈದಿನ ಜ್ಯೋತಿ ಅಕ್ಕ. ಕೊಡೆ ಬೈದು ಅಂಗನೆ ತೆಗ್ದಿದ್ದೀರಿ. ಕೋಡೆ ಇತ್ತು ಜಾರೀರು. 10 ಗಂಟೆ ಉಂಟು ಇತ್ತೇನೆ ಓಕೆ ಅಪ್ಪುರವ್ರೆ ಬಾಯ್. ನಿಮ್ಗೆ ಗುಡ್ ನೈಟ್. ಬಾಯ್ ಗುಡ್ ನೈಟ್. ರವಿ ಗೌಡ ರವಿ ಅನ್ನೇ ಬರ್ತೀರ. ಊಟ ಅಣ್ಣ ಊಟ ಆಯ್ತು ಆಯ್ತು ನಮ್ದು ಆಯ್ತು ರವಿ ಅನ್ನ. ಫಸ್ಟ್ ಟೈಮಾ? ರವಿಯನ್ನ ಕೂಡ ಫಸ್ಟ್ ಟೈಮ್ ಲೈವ್ಗೆ ಬಂದದ್ದು. ರವಿಯನ್ನ ಒಂಜಿ ಲೈಕ್ ಕೊರ್ಲೆ. ಲೈಕ್ ಕೊಡಿ ರವಿಯನ್ನ. ಲೈಕ್ ಕೊಡಿ. ಡಬಲ್ ಟ್ಯಾಪ್ ಮಾಡಿ ಸ್ಕ್ರೀನ್ ಮೇಲೆ ಲೈಕ್ ಬರುತ್ತೆ. ರವಿಯನ್ನ ಮತ್ತೆ ನಮ್ಮ ಚಾನೆಲ್ಗೆ ಕನೆಕ್ಟ್ ಆಗದಿದ್ರೆ ಚಾನೆಲ್ಗೆ ಕನೆಕ್ಟ್ ಆಗಿ. ರಡ್ಡು ಮೂಜಿ ಮೆಸೇಜ್ ಮಲ್ದೆ ಇಜ್ಜಿ ಜ್ಯೋತಿ ಅಕ್ಕ ಓಲ್ ಕೋಡೆ ಇತ್ತಾರೆ ಇಜ್ಜಿ ಮಾರ್ರೆ. ಕೋಡೆ ಸರೋಜಕ್ಕಲ ಇಜ್ಜಿ ಈರ್ಲ ಇಜ್ಜಿ ಏರ್ಲ ಇಜ್ಜಿ ಕೋಡೆ. ವಾಣ್ಯಕ್ಕ ಬೈದು ಜೇರು ಜ್ಯೋತಿ ಅಕ್ಕ ಬೈದು ಜೇರು ಸರೋಜಕ್ಕ ಬೈದು ಜೇರ ಸರೋಜಕ್ಕಲ್ ಬೈದು ಜೇರ. ಮೇರೆ ಬತ್ತೇರ ಅಣ್ಣ ಅಕ್ಕ ನಮಸ್ತೆ ಪನೊಂದುಲ್ಲೇರ್. ಅಣ್ಣ ಇರ್ನ ಪುದಾರ್ದಾದೆ ಕೋಟ್ಯಾನ್ ಪೂಜಾರಿ ಎಂದುಂಡ ಇರ್ನ ಪುದಾರ್ದಾದೆ ಲೈಕ್ ಡನ್ ಪನೊಂದುಲ್ಲೇರ. ಥ್ಯಾಂಕ್ ಯು. ನಾಗರಾಜಂದ್ ದಾದಾ ಗೊತ್ತಾಪ್ಚಿ. ಏನ್ಲ ಎರಡ ನಾಗರಾಜು ಬೇತೆ ನಾಗರಾಜನ್ನೇ ಇರ್ನ ಪುದಾರ್. ನಾಗರಾಜನ್ ಇಪ್ಪಡು ಮೇಡಮ್ ಸಾಂಗ್ ಬರ್ಚಿ ಸಂತೋಷನ್ನ. ಓಕೆ ಓಕೆ ಸಾಂಗ್ ಬರ್ಚಾವೆ ಅನ್ನ ನಾಗರಾಜು ಅಂದಲೇರು. ಓಕೆ ನಾಗರಾಜನ್ನ ಇರ್ನ ಚಾನೆಲ್ ಉಂಡೆ ನಾಗರಾಜನ್ನ. ಸಂತೋಷನೇ ಕೋಡೆ ಎಡ್ಮ ಗಂಟೆ ಬರ್ರ ಬಂಡರತ್ತ ಅಂಚ ಎಡ್ಮ ಗಂಟೆ ಬತ್ತೀನಿ ಸಂತೋಷನ್ನ. ಇರ್ ಎಡ್ಮ ಗಂಟೆ ಬರ್ರ ಬಂಡರತ್ತ. ನಾಗರಾಜನ ಲೈಕ್ ಕೊರಿಯರತ್ತ ಯಾರು ಕೊರಿಯರ್. ಸಂತೋಷನ್ನ ಒಂಜಿ ಲೈಕ್ ಕೊರ್ಲೆ. ಸಂತೋಷನ ಸಾಂಗ್ ಬುಡ್ಚತೆ ಬುಡ್ಚಿ ಓಕೆ ಓಕೆ. ಜ್ಯೋತಿ ಅಕ್ಕ ಅಕ್ಕ ಸಾಂಗ್ ಪನ್ಪರಾಕೆ ನಂದುಲ್ಲೇರ್ ಅಂದಂದ್. ಈ ಸತಿ ಸಾರಿಗಮ್ಮಗೆ ಯಾನೆ ಹೋಗುನು. ಸಾಂಗ್ ಭಯಂಕರ ಸಾಂಗ್ ಅತೆ. ಸಾಂಗ್ ಪಂಡೊಳ್ಳೆ ತೇರ್ಲ ಲೈವ್ ಡಿಪ್ಪೇರ್. ಸರಿಗಮ್ಮ ಪಾರುಂಡಿ ಈ ಸತಿ. ಎಂಕ್ ಬೋಡಿ ಪನೊಂದುಲ್ಲೇರ್ ದಾದಾ ಜ್ಯೋತಿ ಅಕ್ಕ ದಾದಾಗೆ ಸಾಂಗ್ ಮಾರ್ರೆ. ಸಾಂಗ್ ಬೋಡಾರೆಗ್ ಕೇನಾರಗ್ ಎಡ್ಡೆ ಆಪುಂಡು ಅಂದೆ ಅಂದೆ ಕೇನ್ಲೆ ಕೇನ್ಲೆ.
ನಾಗರಾಜನ್ ಇಜ್ಜೆ ಚಾನೆಲ್ ಇಜ್ಜೆ. ಓಕೆ ಓಕೆ ನಾಗರಾಜನ್ ಸಪೋರ್ಟ್ ಆಯ್ತು, ಥ್ಯಾಂಕ್ ಯು. ಲೈವ್ಗೆ ಬರ್ತೀನಿ ಕೀರ್ ಮುರಾಣಿಯವ್ರ ಬತ್ತಿತ್ತಾರತೆ ಜ್ಯೋತಿ ಸಾಂಗ್ ಬೋಡೇರೇಗ ಎಲ್ಲ ಕೊರ್ಕರಡ್ಡವೇ ಜ್ಯೋತಿ ಅಕ್ಕ. ಜೊತೆಕ ಮುಟ್ಟ ಮುಟ್ಟ ಇಲ್ಲ ಮೊಲೆ ಕೋಯಕ ಜ್ಯೋತಿ ಅಕ್ಕ ಎಲ್ಲ ರಡ್ಡು ಕೊರ್ಕವೇ. ಅತ್ತೆಯ ಹಾ ಹಾ ಪನೊಂದುಲ್ಲೆ ಬಯ್ಯ ಮುಟ್ಟ ಸರಿ ಇತ್ತಲ್ಲಿ ತೀನಂಡು ಯಾನ್ ಎಡ್ಮ ಗಂಟೆಗೆ ಬೈದೇವನಂದ್ರೆ ಸಂತೋಷ ನಂದೆ. ಓಕೆ ಓಕೆ ಥ್ಯಾಂಕ್ ಯು. ಯಾನ್ಲ ಒಂಚೂರು ಬತ್ತೆ ಒಂದು ಎಡ್ಮ ನಿಮಿಷ ಒಂದು 7 ನಿಮಿಷ ಡಿಫರೆನ್ಸ್ ಅಂಡ ಅತ್ತೆ. ಯಾನ್ 7 ನಿಮಿಷ ಲೇಟ್ ಓಕೆ ಎಂಚೊಲ್ಲಾರು ಪೂರ ನಾಗೇಶನ್ನೇ ಬತ್ತೇರು ಬಲೆ ಬಲೆ ನಾಗೇಶನ್ನ ಎಂಚೊಲ್ಲಾರು ಒನಸಾಂಡ ನಾಗೇಶನ್ನ ಒನಸಾಂಡ ಸಂತೋಷನ ಒನಸಾಂಡ ನಾಗರಾಜನ್ನ ಯಾನ್ ಅನ್ನ ಬನಂದುಲ್ಲೆ ರಂದೀರ್ ಮುರಾಣಿ ಬತ್ತಿತ್ತಾರತೆ ನಾಗರಾಜನ್ನ. ಎನ್ನ ಚಾನೆಲ್ ಉಂಡು ಅಂದು ಇರ್ನ ಚಾನೆಲ್ ಉಂಡು ಚಾನೆಲ್ ಉಂಡೆ ಸಂತೋಷನ್ನ ಇರ್ನ ಚಾನೆಲ್ ಇಜ್ಜಿಗೆ ಇತ್ತಂಡ ಪನ್ಲೇವೆ 7 ಜನ ಹಿಡಿರ್ಲೇರು ಜ್ಯೋತಿ ಅಕ್ಕ ಪೋಯರ ಅಂದು ಅರೆ ಮುರಾಣಿ ನಿಂಚಿ ಬಿಸಿ ಇತ್ತಾರತ. ಉಳ್ಳೇರು ಉಳ್ಳೇರು ಎನ್ನಲ್ಲ ಒನಸ ಆಂಡು ಅಂದೆ ಒನಸ ಆಂಡ ಜ್ಯೋತಿ ಅಕ್ಕ ದಾದ ಕಜಿಪು ನಾಗೇಶನ್ನ ಲೈಕ್ ಕೊರಿಯಾರೆ ಆರು ಸೋಡಾ ಸರ್ಬತ್ ಬತ್ತಂಡು ದಾದೆ ಸ್ಪೆಷಲ್ ಕೇನೊಂದುಲ್ಲೇರು ಸ್ಪೆಷಲ್ ಮೀನು ಎಂಕ್ಲೆಗ್ ಮೀನು ಸತೀಶಾನೆ ಬತ್ತೇರಿ ನೀ ಬೇಗ ಬತ್ತೇರಿ ಸತೀಶಾನೆ. ಹಾಯ್ ಬನಂದ್ರೆ ಹಾಯ್ ಸತೀಶಾನೆ ಎಂಚಲ್ಲಾರು ಇನಿ ಬೇಗ ಜೆಪ್ಪಡು ಬನ ಜೆಪ್ಪಲೆ ಜೆಪ್ಪಲೆ ಇತ್ತೇನೆ ಜೆಪ್ಪಲೆ ಬೇಗ ಜೆಪ್ಪಲೆ ಜ್ಯೋತಿ ಅಕ್ಕ ಇನಿ ಮಾಲಾಯ ಅಮಾವಾಸ್ಯತ ಬೇಗ ಜೆಪ್ಪಲೆ ಬೊಕ್ಕ ಮಾಲಾಯತೇನಿ ಕುಲೆಕ್ಕುಲು ಪೂರ ಬರ್ವ ಎಲ್ಲ ಪೂರ ಪೋಡ್ಗೆ ಹಾಪುನು ಬೊಕ್ಕ ಕೋಡೇರಿ ಯಾರಿತ್ತೇರು ಯಾರನ್ನ ಪುದಾರ್ದಾದ ಅಲ್ಪ ಬ್ರಹ್ಮರಾಕಾಶ ಉಂಡು ಗೆತ ಅದೇ ಸಂತೋಷನ್ನ ಖಾಲಿ ಎಡಮ ಸಬ್ಸ್ಕ್ರೈಬ್ ಉಂಡು ಅಂದೆ ಚಾನಲ್ ಉಂಡ ಇರು ವಿಡಿಯೋ ಪಾಡ್ಬಾರ ಸಂತೋಷನ್ನ ವಿಡಿಯೋ ಪಾಡೊಂದುಲ್ಲಾರ ಇರ್ರು ಏನ್ ತುಯಿಜಿ ಸಂತೋಷನ ವಿಡಿಯೋ ಪಾಡೊಂದುಲ್ಲಾರ ಇರ್ರು ವಿಡಿಯೋ ಅಪ್ಲೋಡ್ ಮಲ್ಪಾರ. ಜ್ಯೋತಿ ಅಕ್ಕ ಮುಲ್ಪ ಕುಲೆ ಇಜ್ಜಿ ಈರ್ನ ಇಲ್ಲದಲ್ಪ ಮಾತ್ರ ಅಂದ್ಯ ನೆಟೆ ಉಂಡು ಮಾರೆ ನೆಟೆ ವಾವ ನಮ್ನೆದ ಬುಡ ನಮ್ನೆದ ಉಂಡು. ವಿಕೆ ಇಸ್ಮಾಯಿಲನ್ನೇ ಬತ್ತೇರು ದಾನೆ ಮುರಾಣಿ ಹಿಡ್ದು ಬೊಕ್ಕ ಲೈವ್ ಇಜ್ಜಾಂಡ ದಾನೆಗೆ ಲೈವ್ ಇತ್ತಂಡೆ ಇಸ್ಮಾಯಿಲನ್ನ ಲೈವ್ ಇತ್ತಂಡತಿ ಈರೇ ಬೈ ಇಜ್ಜಾರು ಇನಿ ಬೇಗ ಹತ್ತನೆ ಕೋಡ ಎಡ್ಮ ಗಂಟೆಗೆ ಲೈವ್ ಸ್ಟಾರ್ಟ್ ಮಲ್ಪಗ ಪಂಡೇರ್ ಅಂಚ ಮಾತೇರ್ಲ ಮಾತೇರ್ನ ಒಪ್ಪಿಗೆದ ಮೇರೆಗೆ ಇನಿ ಒಂಚೂರು ಎಡ್ಮ ಗಂಟೆ ಬತ್ತನೆ ಲೈವ್ ಇತ್ತನೆ ಮುರಾಣಿ ಹಿಡಿದು ಮುರಾಣಿ ಒಂಜಿ ದಿನ ಚೂರು ಮಿಸ್ ಆಂಡು ಡಾಟಾ ಖಾಲಿ ಕೋಡ ಮುರ ಇತ್ತುಂಡು ಸಂತೋಷನ್ನೇ ಮೇಡಮ್ದ ಕೋಪ 6 ವರ್ಮ ಗಂಟೆಗೆ ಬೈದೀನಿ ಅಂದೆ ವರ್ಮ ಗಂಟೆ ಆತನ ಕೋಡೆ ಎತ್ತುವರ್ತ ಆತನ ಗೊತ್ತು ಯಾವಂಡ ಮುರಾಣಿ ಅವ್ರ ಎಡ್ಮ ಗಂಟೆಗೆ ಲೈವ್ ಮಲ್ತಿತ್ತ ಅಪ್ಪಗೇರ್ಲ ಇಜ್ಜಾಣ ಜನ ಹಿಡ್ದು ಬೊಕ್ಕ ಮುಕ್ಕ 8:15 ಹಿಡ್ದು ಬೊಕ್ಕನೆ ಮಲ್ಪರ್ಸರು ಮಲ್ತು ಫಸ್ಟ್ ಟೈಮ್ ಬೇಗ ಮಲ್ತಂತ ಎಡಿಟಿಂಗ್ ಮಸ್ತ್ ಲೇಟ್ ಆಪುಂಡಿ 11 ಗಂಟೆ 10 ಗಂಟೆ ಆಪುಂಡು ಮಂಚ ಇಸ್ಮಾಯಿಲ್ ಬ್ರದರ್ ಎಂಚಲ್ಲಾರು ಬಾರಿ ಅಪೂರ್ಪ ಇರು ಜ್ಯೋತಿ ಅಕ್ಕ ಪೋಯರ ಅಂದ್ ಮಾರ ಜೆಪ್ಪಡು ಬಂಡಿಡ್ತ ಬೇಗ ಯಾನ್ ಗಮ್ಮತಿ ಪನ್ನೀರ್ ಪೊಲ್ಲಿ ಜೆಪ್ಪುಲೆ ಅಂದ ಆರು ಪೋದಾಣ ಅಂದ ಅತ್ತೆ ಜ್ಯೋತಿ ಅಕ್ಕ. ಓ ಯಾನೇ ತೂ ಅಂದಿನ ಅದನ್ನು ಅಂದ ಅಂದ್ ಈರೇ ತುಯ್ಜಾರ ಅಂದು ಇಸ್ಮಾಯಿಲ್ನ ಲೈವ್ ಇತ್ತಂಡು ಚಾಯಕ್ಕ ಬರ್ತೀರ ಆಯ್ ಚಾಯಕ್ಕ ಎಂಚಲ್ಲಾರು ಇರ್ನ ಗೋರಂಟಿಗೆದ ಗಿಡ ದಾದ ಅಂಡ್ ಗೋರಂಟಿಗೆದ ಗಿಡ ಕಳ್ತಿನ ಬಾಡ್ದು ಗೊತ್ತುಂಡು ಅವಕ್ಕ ದಕ್ಕಿನಿ ತಾರೆ ಮುದೆಲ್ಲ ಪಾಣಿ ಜ್ಯೋತಿ ಅಕ್ಕ ಈರ್ ಬತ್ತೀನಿ ಹೆಜ್ಜತಿ ಗೋರಂಟಿಗೆದ ಗಿಡ ಉಂಡತಿ ಬೊಕ್ಕ ತಾರೆ ಮುದೆಲ್ಲ ಪಾಣಿ ಅವ ಬಾಡ್ದು ಹೋತುಂಡು ಸೈತನ ಗಿಡ ಅವಗ ಸೈತುಂಡಿ ತಾರೆ ಮುದೆಲ್ಡು ಉಂಡು ನಾನು ಇರಾಗ ಇಜ್ಜೆ ಸಂತೋಷನೇ ಕೋಡ ಎಡ್ಮ ಗಂಟೆಗೆ ಜೈದೀನಿ ಏರು
ಜಾನ್ ರಿಪೇರ್ ಪೂರ ಕೋಡೆ ಏರು ಸಂತೋಷನ ಎಡಮ ಅಂಟೆಗೆ ಜೈದಿ ಅಲ್ಲೇ ಸರೋಜಕ್ಕಲ ಬತ್ತೀರ ಹಾಯ್ ಅಣ್ಣಂದುಲ್ಲೇರು ಸರೋಜಕ್ಕಲ ಕೋಡೆ ಬೈಜೇರು ಅದೇ ಸರೋಜಕ್ಕ ಆರ್ಲ ಇಜ್ಜೇರು ಕೋಡೆ ಕೋಡೆ ಸುಮಾರು ಜನ ಇಜ್ಜೇರು ಲೈವ್ಗು ಕೋಡೆ ಒಂಜಿ 2 ಜನ ಇತ್ತೇರು ವಾನೆ ಕಲಬೈತಿ ತಾರಾಯ ಆಪುಂಡು ನನ್ನ ಮಸ್ತ್ ಅಂದ ನನ್ನ ತಾರಾಯ ಆಪುಂಡು ಗೋರಂಟಿಗೆ ಗಿಡ ತಾರೆ ಮುದೇರು ಪಾಡ್ದನತ್ತ ಇರೆಗ್ ನನ್ನ ತಾರಾಯ ಕೊರ್ಕವೆ ಇರ್ ಗೋರಂಟಿಗೆ ಗಿಡ ಕೊನಾಜತ್ತ ನನ್ನ ಇರೆಗ್ ತಾರಾಯ ಕೊರ್ಕ ಸಂತೋಷನ ಮೇಡಮ್ಗೆ ಕೋಡೆ ಮೇಡಮ್ ಎಡಮ ಗಂಟೆಗೆ ಜೈದ್ದೀನಿ ಅತ್ತೆ ಅಂದ ಗೋಪಾಲ ಕೃಷ್ಣನೇ ಬತ್ತೇರು ಉಂಡರನ್ನಾಗೆ ನಂದುಲ್ಲೇರು ಒನಸ ಅಣ್ಣ ಗೋಪಾಲಣ್ಣ ಒನಸಾಂಡ ಇರ್ನ ಒನಸಾಂಡೆ ಗೋಪಾಲಣ್ಣ ಮಸ್ತ್ ಉಂಡೆ ತಾರ ಇಜ್ಜಿ ತಾರ ಎಂಜಿ ಲೆಕ್ಕದ ಜ್ಯೋತಿ ಅಕ್ಕ ಲೆಕ್ಕದ ತಾರೆ ಪೂರ ಸೈಪುಂಡು ಮಾರೈತೆ ದಾದನ್ ಗೊತ್ತುಜ್ಜಿ ಮುಜಿನಾಲ್ ತಾರೆ ಸೈತನ್ ಪೋಂಡವು ಅಗಾಡಿ ಪೋಂಡ ಅಲಕ್ಕ ಪೋಂಡು ದಾದ ಮಲ್ಪುನ ಹತ್ತದ ಮಲ್ಲ ತಾರೆ ಎಂಕ್ ಕೊರ್ರಾಗಿ ಅಂದಂದು ಹೆಂಗ್ ಗೊತ್ತಾಗಂದು ಇರೆಗ ಗೋರಂಟಿಗೆ ಗಿಡ ಪಾಡ್ದನತೆ ಒಂಜೆತ ಮುದೆಲ್ ಐತ ಒಂಜಿ ತರ ಹಾಕೊಂಡ ಯಾವ್ಜ ಇಸ್ಮಾಯಿಲನೆ ಮರ್ದಗ್ ಜನ ಇತ್ತಂಡ ವಾ ವಿಷಯ ಎಲ್ಲ ಇಜ್ಜಿ ಅಂದ್ ಇಸ್ಮಾಯಿಲ್ ಅನ್ನ ಇರ್ನ ಬೇಲೆ ಮಲ್ತೊಂದಿಪ್ಪರತ ಅಪ್ಪಗ ಜನ ಪುರ ಎತ್ತರ ಟೈಮ್ ತಿಕ್ಕು ಜತಿ ಮಲ್ಲೆಜ್ಜಿ ಈರ್ ಟೈಮ್ ಇತ್ತು ನಾಗ ಬರ್ತಾರತ್ತ ಅವೇ ಸಪೋರ್ಟ್ ಬರತ್ತ ಅವೇ ಖುಷಿ ಎಂಕ್ಲೆಗ್ ಜ್ಯೋತಿ ಅಕ್ಕ 50 ಬೋರ್ಡು 50 ಬೋರ್ಡೆ 50 500 ಹಾಪುಂಡು ಕಿರಣನ್ನೇ ಬತ್ತೆ ರಾಯ್ ಪನಂದಿಲ್ಲ ರಾಯ್ ಕಿರಣಣ್ಣ ಎಂಚಲ್ಲರ ಒನಸಾಂಡ ಚಾಯಕ್ಕ ಒನಸಾಂಡಕ್ಕೆ ನಂದಿಲ್ಲರು ಒನಸಾಂಡ್ ಚಾಯಕ್ಕ ಎಂಕಲ್ಲಾಂಡ್ ಇರ್ನ ಒನಸಾಂಡೆ ಇಸ್ಮಾಯಿಲನೆ ಖಂಡಿತ ಬನಂದಿಲ್ಲರು ಓಕೆ ಇಸ್ಮಾಯಿಲನ್ ಥ್ಯಾಂಕ್ ಯು ಇವ್ರು ಫ್ರೀ ಇಪ್ಪುನಕ ಬರ್ಪರತ್ತ ಅಮಾವಾಸ್ಯೆ ಗಮ್ಮತ್ತು ಉಂಟಾಕೆ ನಂದುಲ್ಲೇರು ಕಿರಣನ್ನೇ ಗಮ್ಮತ್ತು ಆಯ್ತು ಗಮ್ಮತ್ತು ಗ್ರಹಣ ಎಲ್ಲ ಆಯ್ತು ಜ್ಯೋತಿ ಅಕ್ಕ ಆತೇನಾಗ ಏನಂದ್ರೆ ಆತ ಯಾವ ಜ್ಯೋತಿ ಅಕ್ಕ ಈರತ್ತ ಇರೋನ್ ಗುರ್ತದಾರತ್ತೆ ಅಂಚ 50 500 ಯಾವ ಮಾತೆರಡ ಪೂರ ಗುರ್ತದಗಳ ಪೂರ ಜಾಸ್ತಿ ಬಂಡೆ ಎಂಚ ಈರ್ನಾವ್ಲು ರೇಟ್ ಕಮ್ಮಿ ಉಂಡೆ ಅಂದ್ ಯಾನ್ ರೇಟ್ ಕಮ್ಮಿ ಮಲ್ತು ಬನ್ನಿ ಈರತ್ತ ಗುರ್ತದಾರತ್ತಂದು ಕಮ್ಮಿ ಮಲ್ತು ಬನ್ನಿ 50 500 ಇಜಿಂದ 50 500 ಜಾಸ್ತಿ ಆಪುಂಡಿತ್ತೆ ಈರತ್ತ ಇಪ್ಪಡಿ ಯಾವೊಂದು ಇನಿ ಮಾಲಯ ಬೇಗ ಲೈವ್ ಎಂಡ್ ಮಲ್ಪುಲೆ ಓಕೆ ಓಕೆ ಸಂತೋಷನ ಐಕೆ ಬೊಕ್ಕ ನೆಟೆ ಪೋಡ್ಗೆ ಅಂಡ ಇನಿ ಬೇಗ ಲೈವ್ ಎಂಡ್ ಮಲ್ಪೋಡು ಇರ್ ಪನ್ನೆ ಎಡ್ಡೆ ನೆನಪು ಮಲ್ತಾರಟ್ಟ ಎಡ್ಡೆ ಎಂಕ್ ನೆನಪೇತುಜಿ ಮೇಡಮ್ ಮೇತ್ ಕಲ್ತದಾರಕ್ಕೆ ಏನಂದುಲ್ಲೇರು ಅಯ್ಯೋ ಅರೆ ಗೊಂಜಿ ಎಂಚಿನ ಏತ್ ಕಲ್ದ ಒಂಜನೆ ಮಟ್ಟ ಬೋತುನ್ ಜಾಸ್ತಿ ಬೋತು ಜಾನ್ ಬಾಲೆ ಜೆತ್ತೆನಾಗೆ ನಂದುಲ್ಲೇರು ಜ್ಯೋತಿ ಅಕ್ಕ ಬಾಲೆ ಜೆತ್ತೆ ಅರೆ ಗೊಂಜಿ ಏತ್ ಶಾಲೆ ಮಟ್ಟ ಬೋತುನ್ ಟೆನ್ಷನ್ ಅರೆ ಒಂಜಿ ಕೇರ್ನ ಒಂಜಿ ಕುತೂಹಲ ಅರೆ ಒಂಜಿನ ಮಟ್ಟ ಬೋತೇನು ಯಾವ್ಜೆ ಎತ್ಲ ಯಾವ ಜಾಸ್ತಿ ಬರಲ್ಲಿ ಒಂಜಿನೆರಡು ಪೈಲ್ ಆದ್ಬೇಕು ಇಲ್ಲಡೆ ಗುಲ್ಲಿ ಇಲ್ಲಡೆ ಗುಲ್ಲಿ ಜ್ಯೋತಿ ಅಕ್ಕ ಜೋಕುಲ್ ದಾದ ಅನ್ಪಿರ ಎಕ್ಸಾಮ್ ಪೂರ ಆಂಡತ್ತ ನನ್ನ ಫ್ರೀ ಅತೆ ಆಯ್ ದಾನಿ ಬೇಗ ಜೆಪ್ಪು ಏನ್ಕೇನಂದುಲ್ಲೇರು ಆಯ್ ಪಗೇಳು ಜೆಪ್ಪು ಜೇ ಬಾಲೆ ಪಗೇಳ್ದೆ ಬೇಗ ಜೆಪ್ಪುಜೆ ಪಗೇಳು ಜೆಪ್ಪು ಜೇ ಚೂರು ಜೆಪ್ಪುನೆ ಒಂಜಿ 5 ನಿಮಿಷ ಹೋಗು ಅಂಚ ಬೈಯಡ್ ಬೇಗ ಜೆಪ್ಪು ಇಜ್ಜಿ ಮಾಮಿ వచ్చొందుల్లేరు ಅಜ್ಜಿತು ನಿದ್ರೆ ಬರಂದು ಮುಲ್ಪ ಉಪದ್ರ ಕೊರ್ಪುನು ಆ ಜೋಕುಲು ಉಪದ್ರ ಕೊರೊಂದುಲ್ಲೇರ ಓದಾರ ಆಯ್ತು ನಮ್ಮರಾಯಣ ದಿಂಚಿ ಪೂರ ಓದಾರ ಪೂರ ಇರ್ತಾನೆ ಇನಿ ಅಂತೆ ಫ್ರೀ ಆಗಿರತ್ತ ಅಂಚೆ ಇರೆಗ್ ಉಪದ್ರ ಕೊರ್ಪುನು ಮುರಾಣಿ ಆಗ ಜೋಕ್ಲೆಗ್ ಇರು ಉಪದ್ರ ಕೊರೊಂದಿತ್ತಾರೆ ಓದುಲೆ ಎಂದು ಇನ್ನಿಡ್ದು ಒಕ್ಕ ನಾನು ಇರೆಗ್ ಉಪದ್ರ ಕೊರ್ಪೇರವೆ ಬನಂದುಲ್ಲೇರು ಜ್ಯೋತಿ ಅಕ್ಕ ಸತೀಶನ್ನೇ ಒಂಜಿ ಹಾಯ್ ಪಂಡದು ದೂರ ಪೋಯರು ಸುದ್ದಿ ಇಜ್ಜಾರ್ನ ಪ್ರದೀಪನ್ನೇ ಬತ್ತೇರು ನಮಸ್ತೆ ಪ್ರದೀಪನ್ನ ಬನ್ನಿ ಹೇಗಿದ್ದೀರಾ ಊಟ ಆಯ್ತಾ ನಿಮ್ದು ಅವು ಅಂದಿಯಪ್ಪ ನಂದುಲ್ಲೇರು ಅಂದ ಜ್ಯೋತಿ ಅಕ್ಕ ಅವು ಅಂದತೆ
ಭಾರ್ಗ ಪಂಡ್ ದಾದಾ ಜ್ಯೋತಿ ಅಕ್ಕ ಬಾರ್ಗ್ போயிர சதீஷ் அண்ணே ಬಾರ್ಗ್ போயிருந்து ಬಾರ್ಗ್ போயிருக்கு ಒಂಜಿನೆಗ್ ದಾಯಿ ಪೋಯಿನಿ ಉನಿಯಾರ ಅನ್ನಕೇನಂದುಲ್ಲೇರ್ ಉನ್ಯಾರೇನೆ పోయిನಿ ಐಕೆ ಓದ್ತಿನಲ್ ಉನ್ಯಾರೇನೆ పోయిನಿ ಬೊಕ ಬೊರ್ಚಿಂದ್ ಹೋಜಿನಿ ಸಾಲೆ ಎರೆಗಾವ್ ಕಿರಿಕಿರಿ ಒಂದನ ರಗಾಲ ಇಜ್ಜಿ ಅಪಗ ಶಾಲೆ ಪಾರ ಆತುಜಿ ಕಲ್ತುದು ದಾದಾತುಂಡ ಅವಡೆ ಮತ್ತೆ ಸಂತೋಷನ ಅಪ ಶಾಲೆ ಬರ ಆತುಜಿ ಏತ ಇತ್ತೆ ಕಲ್ತುದ ಬೇಲೆ ದಿಕ್ಕುಜಿ ಬೊಕ ದಾಯ್ತ ಅನ್ಪುನು ದಾದ ಪನ್ಪುನು ಕಲ್ತು ಇಲ್ಲಡೆ ಸತೀಶ್ ಅಣ್ಣ ಎಲ್ಲಿ ಹೋದ್ರಿ ಸತೀಶ್ ಅಣ್ಣ ಎಲ್ಲ ನಾಗೇಶ್ ಅಣ್ಣ ಎಲ್ಲ ಒಟ್ಟಿಗೆ ಬಾರ್ಗೆ ಓದ್ತೀರಿ ನಾಗೇಶ್ ಅಣ್ಣ ಎಲ್ಲ ಸೋಡಾ ಸರ್ಬತ್ ಕೊರಿಯರು ಸತೀಶ್ ಕೇನುಂಡೆ ಎಂಪತ್ತಿನ ಕೇನು ಜಂದತೆ ನೈಂಟಿ ಕುಡಿ ಅವರು ಬರಲಿಲ್ವಾ ಅವರು ಹೋದ್ರು 90 ಕುಡಿಲಿಕ್ಕೆ ಹೋದ್ರು ಕಿರಣ್ ಅಣ್ಣ ಈಗ ಕುಡ್ದು ಬರ್ತಾರೆ ಅವರು ಕುಡ್ದು ಮಾತಾಡುದು ಇನ್ನು ನಾಗೇಶ್ ಅಣ್ಣ ಮತ್ತು ಸತೀಶ್ ಅಣ್ಣ ಹೋದ್ರು 90 ಕುಡಿಲಿಕ್ಕೆ ಇನ್ನು ಕುಡ್ದು ಬರ್ತಾರೆ ಮಾತಾಡ್ಲಿಕ್ಕೆ ಅವರು ಕುಡ್ದು ಮಾತಾಡುದು ಇನ್ನು ಶಾಲೆಗೆ ಹೋಗಲಿಲ್ಲ ಅಂತ ಹೇಳಿ ಹೌದು ಇನ್ನಾಗೆ ಹೇಳ್ಬೇಕು ಶಾಲೆಗೆ ಹೋಗ್ಲಿಲ್ಲ ಅಂತ ಹೇಳ್ಬೇಕು ಒಂದನೆಗೆ ಯಾಕೆ ಹೋಗುದು ಶಾಲೆಗೆ ಹೋಗ್ಲಿಲ್ಲ ಅಂತ ಹೇಳ್ಬೇಕು ಬೊಕ ಎಂಚಿನೆ ಯಾರೇನ ಕಿರಿಕಿರಿ ಏತ್ ಬೋತಾರ ದಿನವಲ್ಲ ಇನಿ ಮಾತ್ರ ಕಕ್ಕೆಗೆ ಮರ್ಯಾದೆ ಕೊರ್ತೆ ನಂದುಲೇರು ಸಂತೋಷನ್ನೇ ಅಂದೆ ಇಜಿನ ಕಕ್ಕೆ ಮರ್ಯಾದೆ ಕೊರ್ಪು ಜಾರೇರು ಪಾಪತ ಮರ ಕಕ್ಕೆಗೆ ಮರ್ಯಾದೆ ಕೊರೋಡಿ ಜೊತೆ ಅಕ್ಕ ಇದ್ದೀರ ಅಂದ ನೆಟ್ವರ್ಕ್ ಫೋನ್ ಒಂದು ಪೋಯಿರ ಅಂದ ಮಾರೆ ரொம்ப ಜನ ಆಯ್ಡುಳ್ಳೇರು ಅದಕ್ಕೆ ದೂರೊಂದಿಲ್ಲ ಪಾತೇರು ಜರತ್ತೇರ್ಲ ಬರ್ಸಾನೆ ಮರಿತ್ತೆ ಬರ್ಸ ಆತು ಉಲ್ಲೆ ದಾದಾ ಆಪುಂಡು ತೂಪುನು ಅಂದೆ ಜೊತೆ ಅಕ್ಕ ದಾಲ ಆಪುಜಿ ಬರ್ಸ ಸುರಾಂಡಿ ಬೊಕ ದಾದಾ ಆಲ್ಪುನು ಬರ್ಸ ಸುರಾಂಡು ಕೆಬಿ ಕೊರ್ಪುನು ಕೆಬಿ ಬೊರ್ಚಿ ಕೆಬಿ ಇಪ್ಪಡಿ ಇರ್ಡನೆ ಜ್ಯೋತಿ ಅಕ್ಕ ಕೆಬಿ ಇಪ್ಪಡಿ ಇರ್ಡನೆ ಇಪ್ಪಡವೆ ರಡ್ಡು ಕೆಬಿ ಇಪ್ಪುನತೆ ತೊಕ್ಕಡೆ ಕೆಬಿ ಕೊರೊಡ್ಜಿ ಕಾಮಿಡಿ ವಿಡಿಯೋ ಪಾಡ್ಲೆ ಪನಂದುಲೇರು ಸಂತೋಷನ್ನೇ ಓಕೆ ಕಾಮಿಡಿ ವಿಡಿಯೋ ಪಾಡುಗವೆ ಕಾಮಿಡಿ ವಿಡಿಯೋ ಪಾಡೋಡಿಗೆತ್ತ ಪ್ರಯತ್ನ ಬರ್ಕು ಓಕೆ ಟ್ರೈ ಮಲ್ಪುಗ ಕಾಮಿಡಿಗೆ ಮೂಲು ಬರ್ಸ ಇಜ್ಜಿಯೇ ಬನೊಂದುಲ್ಲೇರು ಬರ್ಸ ಇಜ್ಜಿ ಐತೆ ಬರ್ಪುಂಡು ಪನ್ಪೆತ್ತೆ ನಂಚಿ ಪಾರ ನಿಗಲ ಊರುಗು ಪನ್ಪೆತ್ತೆ ಪಾರ ಇತ್ತೆ ಬರು ಜ್ಯೋತಿ ಅಕ್ಕನ ಅಕ್ಕ ದೂರ ಹೋಗ್ತೇರಿ ಇರ್ನ ಅಕ್ಕನ ಸುದ್ದಿ ಇಜ್ಜಿ ದೂರ ಹೋಗ್ತೇರಾರು ಊರುಡು ಇಜ್ಜೇರ ಮಾರೆ ದೂರ ಹೋಗ್ತೇರು ಯಾರ ರಡುಮೂತಿ ದಿನ ಸುದ್ದಿ ಇಜ್ಜಾರನ ಪನ್ಲೆ ಪನೊಂದುಲ್ಲೇರು ಸರೋಜ ಅಕ್ಕಲ ಇಜ್ಜೇರು ಸತೀಶ್ ಅಣ್ಣಲ್ ಇಜ್ಜೇರು ನಾಗೇಶ್ ಅಣ್ಣಲ್ ಇಜ್ಜೇರು ಒಟ್ಟಿಗೆ ಹೋಯರ ಅಂದಿ ಬತ್ತದವರ ಆಯ್ ಬಂಡದು ಓಲ್ ಊರು ಪನ್ಲೆಗೆ ಏರ್ನ ಈರ್ನ ಜ್ಯೋತಿ ಅಕ್ಕನ ಊರು ಓಲ್ ಪನ್ಲೆಗೆ ಪನೊಂದುಲ್ಲೇರು ಅಲ್ಲ ಮಗಲೆಗೆ ಎಕ್ಸಾಮ್ ಪನೊಂದುಲ್ಲೇರು ಅಂದ ಅರ್ನ ಮಗಲೆ ಎಕ್ಸಾಮ್ ಅಂಚೆ ಆರ್ಲ ಬಿಸಿಯಾ ಆರ್ನ ಮಗಲಂಡ ಮಲ್ಲೊಲ್ಲೇರತ್ತೆ ಇಂಗ್ಲಿಷ್ ಮೀಡಿಯಂ ಕೊಡೆ ಆತನ ನಮಗೆ ಮುಟ್ಟದಿಲ್ಲ ಇಂಗ್ಲಿಷ್ ಆರ್ನ ಮಗಲ್ ಮಲ್ಲೊಲ್ಲೇರತ್ತದಲ್ಲ ಓದಾವಡುಂದಲ್ಲ ಹೆಜ್ಜೆ ಸೆಕೆಂಡ್ ಬೀಸ್ಕೊಂಡು ಈರ್ನ ಇಲ್ಲ ಅವಲೈತಿ
ಎಲ್ಲ ಬತ್ತಂಡ ಜ್ಯೋತಿ ಅಕ್ಕ ಎಲ್ಲ ಬತ್ತಂಡ ಈರ್ನ ಇಲ್ಲ ಗೊತ್ತುಂಡು ಎಂಕ್ ಓಲುಂದು ಆ ಮಾತ್ರ ಲೈವ್ ಪನ್ಪುಜಿ ಈರ್ ಬೊಕ್ಕ ನೆರಿಯರ್ಡ್ ಎಂಕ್ ಹೆಂಗ್ ಗೊತ್ತುಂಡು ಈರ್ನ ಇಲ್ಲು ಓಲುಂದು ಎಲ್ಲ ಬರಪ ಬಲ್ನಿಗೆ ಗಮ್ಮತ್ ಮಲ್ತಿಯಾಡಾರು ನಂದು ಆರ್ ಕೂರೆಪಾಟ್ ಗಮ್ಮತ್ಲ ಮಲ್ತಿಪ್ಪೇರು ಪಕ್ಕಡೆ ಬಿರಿಯಾನಿ ಮಲ್ತಿಯಾಡು ಕೋಲು ಉಡ್ಸಲ್ಲಿ ಬಿರಿಯಾನಿಲ ಮಲ್ಪೇರು ಆರೆ ಅವ್ಲು ಪೋನ ಬೊಕ ನೀ ಕ್ಲಿಯರ್ ಗುರ್ತಾನೆ ಜೀವನ ಎರಡ ಈರ್ ಎಂಕ್ಲೆ ಗುರ್ತುಂಡು ಬಂಡಾರ್ ನಾನು ಎಂಕ್ಲೆ ಗುರ್ತಿಜ್ಜಿ ಎಂಕ್ಲೆ ಗುರ್ತುಂಡು ಹಾ ಒರ್ತಿಯ ಇನ್ನೇನಾ ಅಂಚ ಅಂಚ ಆಜಿನ ಮಲ್ಲ ಕಾಣದೆ ನಮಗೆ ಎಂದು ಆಜಿನ ಕ್ಲಾಸ್ ಮಲ್ಲ ಕಾಂಡ ಅಂಚ ಅಂಚ ಜ್ಯೋತಿ ಅಕ್ಕ ವೆರಿ ಗುಡ್ ಪನೊಂದುಲ್ಲೆರ್ ಓಕೆ ಓಕೆ ಥ್ಯಾಂಕ್ ಯು ಬಲೆ ದಾಯಗ್ ಕುರ್ರೆ ಓಕೆ ಓಕೆ ವರ್ಕ ವರ್ಕ ಈರ್ನ ಇಲ್ಲೇ ಓಲೊಂದು ಗೊತ್ತಿಜ್ಜಿ ಬೊಕೋಡೆ ಬರ್ಪುನ್ ಇಲ್ಲು ಗೊತ್ತಿತ್ತುಂಡ ಪಂತಾಯರ್ ಬಲೆ ಎಂದು ಇಲ್ಲು ಗೊತ್ತು ಜಾತ ಅಂಚ ಪಂಡರ್ ಬಲೆ ಎಂದು ಓಡೆ ಬಾರ್ಪೆ ರತೆ ಓಡೆ ಎಂದು ಪೋಪುನ್ ಹಾ ಸರೋಜಕ್ಕ ಒಲ್ಲೇರು ಮಾತೆರ್ಲ ಬಲೆ ಎಂಕುಲ್ನ ಇಲ್ಲಾಗ್ ಎಂಕುಲೆಗೆ ನೋಡು ಆಟ ಬರ್ಪುಂಡಿತ್ತೆ ಓ ಆಟ ಬರ್ಪುಂಡ ಓ ಅಂಚಾದೆ ಇರು ಬಿಸಿ ಇಲ್ಲಾರು ಆಟ ಆಟ ಉಂಡತೆ ಸರೋಜಕ್ಕನ ಇಲ್ಲಡ ಆಟ ಉಂಡಿಗೆ ನೀ ಪೋಯ್ ಪೋಯ್ ಮಾತೆರ್ಲ ಪೋಯ್ ಅಮಾವಾಸ್ಯೆಗೆಲ್ಲ ಗಮ್ಮತ್ತಿರುವುದು ಪನೊಂದುಲ್ಲೇರು ಕಿರಣನ್ನೇ ಅಮಾವಾಸ್ಯೆಗೆ ಗಮ್ಮತ್ತು ಇಲ್ಲ ಕಿರಣನ್ನ ಗಮ್ಮತ್ತೇನು ಇವತ್ತೇನಿಲ್ಲ ಶುಭಕ್ಕ ಬತ್ತೇರು ನಮಸ್ತೆ ಶುಭಕ್ಕ ಎಂಚಲ್ಲ ರಣಸಾಂಡ ಇರೇಗ ಇಲ್ಲು ಗೊತ್ತುಂಡು ಅತ್ತೆ ಇಲ್ಲು ಗೊತ್ತುಜಿ ಜ್ಯೋತಿ ಅಕ್ಕ ಯಾ ಪೊಕ್ಕಡೆ ಬನ್ನಿ ಎಂಕ್ ಇಲ್ಲು ಓಲೊಂದು ಗೊತ್ತುಜ್ಜಿ ಒಲ ಅಂಚ ಅಂದು ಉಡುಪಿದಂಚ ಅತೆ ಉಡುಪಿದಂಚ ಇಪ್ಪೊಡು ಇರ್ನ ಇಲ್ಲು ಶುಭಕ್ಕ ಹಾಯ್ ಪನೊಂದುಲ್ಲೆ ಸಂತೋಷನ್ನೇ ಇಲ್ಲು ಪನೊಡ್ಚಿ ವೇಷದಕ್ಕಲು ಪೋವೆ ನಂದು ಇಲ್ಲು ಪನೊಡ್ಚಿ ಇತ್ತೆ ನನ್ನ ನವರಾತ್ರಿಗೆ ಪೂರ ಏರ್ನಲ್ಲಿ ಇಲ್ಲು ಓಲೊಂದು ಪನೊಡ್ಚಿ ಮಾರ್ರೆ ಇತ್ತೆ ಇಲ್ಲು ಪಂಡ ಪೂರ ಇತ್ತೆ ನವರಾತ್ರಿ ವೇಷ ಪಾಡೊಂದು ಪೋವೇರು ಸಂತೋಷನ ಕರೆಕ್ಟ್ ಪಂಡೇರಾರು ಇಲ್ಲಿ ಎರ್ಲ ಪನೊಡ್ಚಿ ಓಲೊಂದು ವೇಷದಕ್ಕಲು ಪೋವೇರು ಬೊಕಿಚಿನ ಎಂಕ್ಲೆ ವೇಷ ಪಾಡೊಂದು ಬತ್ತಂಡ ಜ್ಯೋತಿ ಅಕ್ಕ ಬಲೆ ಏಪ ಬರ್ಪಾರಕ್ಕೆ ನಂದುಲ್ಲೇರು ಒಡೆಗುಂದು ಬರ್ಪುನಿ ಈರ್ನ ಇಲ್ಲು ಗೊತ್ತುಜಿಂಡ ಈರ್ ಎಂಚಿನ ಜ್ಯೋತಿ ಅಕ್ಕ ಬರ್ಕ ಬರ್ಕ ನಿಕ್ ಗೊತ್ತುಂಡು ಇಲ್ಲಿ ಅಲೆಗೊಲ್ಲ ಗೊತ್ತು ನಂದಿಲ್ಲ ಬರ್ಕ ಬರ್ಕ ಬಂಡಲ್ಲಪ್ಪ ಅಂಚ ಶುಭಕ್ಕ ನಮಸ್ತೆ ಬ್ರದರ್ ಪನೊಂದುಲ್ಲೆ ನಮಸ್ತೆ ಶುಭಕ್ಕ ಇರೇಗ್ಲ ಸರೋಜಕ್ಕ ಅವೇ ರೆಡಿ ಮನ್ಪುನಿ ಸತೀಶ್ ಅನ್ನ ಬರ್ಪೆ ಬಂದಿರ ಸತೀಶನೇ ನಾಗೇಶನೇ ಹಂಚಿ ಬೈತೇರಂದತೆ ಅವೇ ಮೂಲ ಇಜ್ಜೇರ ಹಾಯ್ ಪಂಡೇರು ಯಾರು ಸೋಡ ಸರ್ಬತ್ ಬತ್ತಂಡು ಪೋಯರು ಉಮೇಶ್ ಅನ್ನ ಬತ್ತೀರ ಹಾಯ್ ಉಮೇಶ್ ಅನ್ನ ಹೆಂಚಲ್ಲಾರು ಉಮೇಶ್ ಅನ್ನ ಅಂಜಿ ಲೈಕ್ ಕೊರ್ಲೆ ಅವೇ ಲೈಕ್ ಡನ್ ಪನೊಂದಿಲ್ಲ ಉಮೇಶ್ ಅನ್ನ ಥ್ಯಾಂಕ್ ಯು ಜ್ಯೋತಿ ಅಕ್ಕ ಎನ್ನ ಇಲ್ಲ ಅಂದು ಈರ್ನ ಇಲ್ಲ ಅಂದು ಓಲೊಂದು ಗೊತ್ತುಜ್ಜೆ ಸಿಗ್ನಲ್ ಪ್ರಾಬ್ಲಮ್ ಏರಾಗ ಎಂಕ ಇರೇಗ ಉಮೇಶ್ ಅನ್ನ ನಮಕ್ಕ ಎಂಕ್ಲೆಕ್ ಎನ್ನ ವಾಯ್ಸ್ಗೆ ಏನುಜಾ ನಂಬರ್ ಉಂಡತೆ ನಂಬರ್ ಇಜ್ಜಿ ಈರ ನಂಬರ್ ಅವ್ ಡಿಲೀಟ್ ಆತುಂಡಿ ಈರ ನಂಬರ್ ಪೋತುಂಡ ಒಡೆಗ್ ಪೋತುಂಡು ನಮ್ಮ ನಿವಾಸ ಈರ್ನ ಒನಸಾಂಡಕ್ಕೆ ನಂದುಲೇರು ಶುಭಕ್ಕ ಒನಸಾಂಡ್ ಶುಭಕ್ಕ ಎಂಕಲ ಒನಸಾಂಡ ಈರ್ನ ಒನಸಾಂಡ ಅಕುಲು ಬಾರ್ಡ್ ಕುಲ್ದೇರ್ಗೆ ಅಂದಂದ ಅಕುಲು ಬಾರ್ಡೆ ಒಲ್ಲೇರು ಇತ್ತೆ ಬರ್ಪೇರು ಪನೊಂದುಲ್ಲೇರು ಸರೋಜಕ್ಕ ಬರ್ಪೇರು ಇತ್ತೆ ಬರ್ವೇರು ಅಕಲನ ಇತ್ತೆ ಮಾಲಂದ್ ಬರ್ಪೇರು ಅಂದ್ ಮಾರ ಅಗ್ಲೇನು ಏರು ಉಂತಾಪುನ್ತೆ ಅಕುಲ ಪಾತೇರ್ನ ಏರಿಯ ಸರೋಜಕ್ಕ ಇತ್ತೆ ಬತ್ತೇರ್ಡ ಅಕುಲು ಪೆಟ್ಟಿಗೆ ಯಾರ್ಪೇರು ಬೊಕ್ಕ ಟೈಟ ಎರಡ 2 ಜನಲ್ಲ ಸಂತೋಷನ್ನೇ ಕೋರಿ ಅಂಜಲ್ ಪತ್ತೊಂದು ಪೋಲಿ ಕೋರಿ ಅಂಜಲ್ ಎಂಕ್ಲೆ ಕೊನೋಡೆ ಸಂತೋಷನ್ನ ಎಂಚಿನ ಈರ್ ಪನ್ಪರ ಆರು ಕೊನೋಡತಿ ಜ್ಯೋತಿ ಅಕ್ಕ ಕೊನೋಡತಿ ಹೆಂಗ ಕೊನ ಪೂಜ ಶುಭಕ್ಕ ಯಾಲ್ಲ ಎನ್ನಲ ಒನ ಸಾಂಡು ಪನೊಂದುಲ್ಲೇರ ಇರ್ನಲ ಒನ ಸಾಂಡು ಶುಭಕ್ಕ ದಾದ ಕಜಿಪು ದಿವಾಕರನ್ನೇ ಬತ್ತೇರು ಗುಡ್ ನೈಟ್ ಬಂಡೇರು ದಿವಾಕರನ್ನ ಗುಡ್ ನೈಟಾ ಓ ದಿವಾಕರನ್ನ ಓಕೆ ಓಕೆ ರೆಗ್ಯುಲರ್ ಗುಡ್ ನೈಟ್ ಲೈಕ್ ಕೊರ್ತಿಜಾಡೊಂಜಿ ಲೈಕ್ ಕೊರ್ಲೆ ಅವೇ ಲೈಕ್ ಕೊರ್ಲೆ ಉಮೇಶ್ ಅನ್ನ ಓಲಾರು ಉಮೇಶ್ ಅನ್ನ ದೂರಪ್ಪ ಯಾರು ಉಮೇಶ್ ಅನ್ನ ಜ್ಯೋತಿ ಅಕ್ಕ ಬೊಡ್ಚೆ ಬನೊಂದುಲ್ಲೇರು ಬೊಡ್ಚೆ ಜ್ಯೋತಿ ಅಕ್ಕ ಎಂಕುಲು ಕೊನಪುನ ಬೊಡ್ಚಿ ಬನ್ನಿ ಅತ್ತೆ ಸರೋಜಕ್ಕ ಬತ್ತೆರಡ ಆಟ ನಲಿಪಡು ಆಟ ನಲಿಪಡು ಅಂದ
నలిపిరియ టైట్ అది ಯಾನ್ ಕನಪೆ ಪನಂದುಲ್ಲೇರು ಓಕೆ ಓಕೆ ಹೀರೆ ಕನಲ್ಲೆ ಎಂಗುಲ್ ಖಾಲಿ ತಿನ್ನರ ಮಾತ್ರ ವರಪು ನಾವೇ ಜೊತೆ ಅಕ್ಕ ಆಮ್ಲೆಟ್ಗೆ ದಿವಾಕರ್ ಅನ್ನಾಗ ದಿವಾಕರ್ ಅನ್ನ ಆಮ್ಲೆಟ್ ತಿಂದು ಗುಡ್ ನೈಟ್ ಬಂಡೇರಾರು ಕೋರಿ ಮೀನು ಯಾನೆ ಕನಪೆ ಓಕೆ ಓಕೆ ಕೋರಿ ಮೀನು ಆಪಿಜಿ ಮಟನ್ బిర్యానీ ఈయన బిర్యానీ కోరి మీన్ ఏపాల ఉండు జ్యోతి అక్క కోరి మీన్ ఆపుజో మటన్ బుడు మటన్ తినాలి నవ్వా ಶುಭಕ್ಕ ಕಜಿಪ್ಪು ಸಾಂಬಾರ್ ಪನಂದುಲೇರು ಓಕೆ ಶುಭಕ್ಕ ಇರೇ ಸಾಂಬಾರಾ ಸಂತೋಷನ್ನೇ ದಾಯಿ ಅಕ್ಕಗೆ ಕಷ್ಟ ಪನಂದುಲ್ಲೇರು ಜನ ಬೊರ್ಚಾತೆ ಪೋಪುನು ಅಲ್ಲೇ ಜ್ಯೋತಿ ಅಕ್ಕ ಇರೇ ಕಷ್ಟ ಆಪನಿಗೆ ಎಂಕ್ಲು ಬರ್ಪುನು ಬೊರ್ಚಿ ಬಂಡೇರು ಸಂತೋಷನ್ನೇ ದಾದ ಅಲ್ಪನಿತ್ಯ ಸಂತೋಷನೇ ಪನಂದುಲೇರು ದಾಯಿ ಅಕ್ಕಗೆ ಕಷ್ಟ ಜನ ಬರ್ಪುಜ ಜ್ಯೋತಿಗೆ ಬಂತು ಜೇರು ఏమక్క లైక్ కొరియా అన్న పనందులేరు కొరియారే ఓకే ఓకే ఏమక్క ಬರ್ಪುಂಡಿತ್ತೆ ಶುಭಕ್ಕ ಓಕೆ ಬಾಯ್ ಬಾಯ್ ಶುಭಕ್ಕ ಗುಡ್ ನೈಟ್ ಇರೇಗ್ಲ ಐತು ಬಿಡ್ತು ಲೈಕ್ ಬತ್ನಾಗ ಟ್ಯಾಂಕ್ಸ್ ಇರೇಗ್ ಎಂಕ್ ವೆಜ್ ಪನಂದುಲೇರು ಜ್ಯೋತಿ ಅಕ್ಕ ವೆಜ್ಜಾ ಎಂಕ್ ಪ್ರಾಬ್ಲಮ್ ದೇವೇರೆ ಪನಂದುಲೇರು ಉಮೇಶ್ ಅನ್ನ ಅಂದೆ ಉಮೇಶ್ ಅನ್ನ ಶೇ ಇರ್ ಪಾತೆರೊಂದಿತ್ತಾರತ್ತ ಮಾರೆ ಶೇ ಪ್ರಾಬ್ಲಮ್ ಆಂಡ ಮಾರೆ ದಾದ ಮಲ್ಪುನು ಮಟನ್ ಮಲ್ಪುಗಾಯಿ ಪನೊಂದುಲ್ಲೇರು ಓಕೆ ಓಕೆ ಜ್ಯೋತಿ ಅಕ್ಕ ಬರ್ನಾಗ ಪನ್ಕ ಮಟನ್ ಮಲ್ಪುಲವೇ ಓಕೆ ಓಕೆ ಬರ್ನಾ ಪನ್ಕ ದಿವಾಕರನ್ನೇ ಉಪವಾಸ ನಂದುಲ್ಲೇರು ಒನ ಸಾಂಡ್ ಬಂಡೇರು ದಿವಾಕರನ್ನ ಐತೆ ಉಪವಾಸ ಬಂಡೇರು ಆಮ್ಲೆಟ್ ಉಂಡು ಬಂಡೇರು ಉಪವಾಸ ಬಂಡೇರು ಓ ಆರು ಉಪವಾಸ ಬಂಡೇರತ್ತ ಮಾರೆ ಜ್ಯೋತಿ ಅಕ್ಕ ಬಿಡಾಡ್ನ್ಯಾ ಓಕೆ ಬಾಯ್ ಗುಡ್ ನೈಟ್ ಬಂಡೇರು ಜ್ಯೋತಿ ಅಕ್ಕ ಆಯ್ತು ಎಂಕಲ್ ಫೋಪ್ ಅಂದು ಮಾರೆ ಯಾರು ಪಕ್ಕ ಪಿದಾಡಿಯರಿತ್ತೆ ಅರೆ ಜಪ್ಪುಡು ಪನ್ಯತೆ ಬೇಗ ನಾವಲ್ಲ ಜ್ಯೋತಿ ಎಂಕಲ್ ನನ್ನ ಬರ್ಪಂದು ಓಕೆ ಬಾಯ್ ಗುಡ್ ನೈಟ್ ಪನ್ಯತಾರು ಮತ್ತೆ ಜ್ಯೋತಿ ಅಕ್ಕ ಎಂಕಲ್ ಬರ್ಪಂದು ಗುಡ್ ನೈಟ್ ಪನ್ಯಾರ ಅತ್ತೇರು ಹೇಮಕ್ಕ ಒಲ್ಲರು ಅನಸಾಂಡ ಹೇಮಕ್ಕ ದಾದಾ ಅಲ್ಪಾರು ಬಾಲೆ ದಾದಾ ಅಲ್ಪ ಹೇಮಕ್ಕನ ವಿಟ್ಲಾಡ್ ಬರ್ಸೋ ಮುಗಿತ್ತು ಅಂಡು ನಿಕ್ಲೇಗ್ ಬರ್ಸೋ ಉಂಡ ಅಂದಿ ಇಸ್ಮಾಯಿಲ ನಿತ್ಯ ಬರ್ಸ ಸುರಾಯನ ಇನಿ ಬರ್ಸನ ಇಜ್ಜಿ ಬರ್ಸನ ಇತ್ತಿಜ್ಜಿ ನಿತ್ಯ ಸುರಾಣ್ ಬರ್ಸ ಜೋಕ್ಲೆಗ್ ನಿದ್ರೆ ಬರ್ಪುಂಡಿಗೆ ಜೋಕ್ಲೆಗ್ ನೀ ಬೇಗ ನಿದ್ರೆ ಬರ್ಪುಂಡು ಅದೇ ಓಕೆ ಓಕೆ ಜ್ಯೋತಿ ಅಕ್ಕ ಓಕೆ ಓಕೆ ಬಾಯ್ ಗುಡ್ ನೈಟ್ ಇರೇಗ್ಲ ಹೇಮಕ್ಕ ಒನಸಾಂಡ್ ಬಾಲೆ ಉಲ್ಲೇ ಪನೊಂದುಲ್ಲೇರು ಒನಸಾಂಡ ಹೇಮಕ್ಕ ದಾದಾ ಸ್ಪೆಷಲ್ ಇನಿ ಹಸ್ಬೆಂಡ್ ಒಲ್ಲೇರು ಉಮೇಶ್ ಅನ್ನಾಗ ನೆಟ್ ಪ್ರಾಬ್ಲಮ್ ಉಂಡುಗೆ ಯಾರು ಕಮೆಂಟ್ ಪಾಡೊಂದಿಜ್ಜೇರು ಪಾಪ ಹೇಮಕ್ಕ ವೆಜ್ಜಾ ನನ್ನ ವೆಜ್ಜಾ ಎಲ್ಲ ಮುಟ್ಟ ಉಲ್ಲೇರು ಪನೊಂದುಲ್ಲೇರು ಓಕೆ ಹೇಮಕ್ಕ ಬರ್ಸ ಹತ್ತನ ತೆಂಚಿ ಇನಿ ಮಾತ್ರ ವೆಜ್ಜಾ ಓಕೆ ಓಕೆ ಎಲ್ಲರದು ಬಕ್ಕ ನಾನ್ ವೆಜ್ಜಾ ಇನಿ ಅಂಡಲ ನಾನ್ ವೆಜ್ ಮಲ್ಲ ಎತ್ತಿ ಮಾರ ಎಲ್ಲರದು ಬಕ್ಕ ವೆಜ್ ಬೋಡಿತ್ತು ಇರ್ನ ಉಲ್ಟಾ ಮಾರ ಇನಿ ವೆಜ್ ಎಲ್ಲರದು ಬಕ್ಕ ನಾನ್ ವೆಜ್ ಅಮಾವಾಸ್ಯತೆ ಅಂಚ ಅಂಚ ವೆಜ್ ಇನಿ ಅಮಾವಾಸ್ಯತೆ ಅಂಚ ಗುಡ್ ನೈಟ್ ಆವಂದ ಆವ್ ಸರೋಜಕ್ಕ ಇನಿ ಎಂಕ್ಲೆಲ್ಲ ಬೇಗ ಗುಡ್ ನೈಟ್ ಇನಿ ಅಮಾವಾಸ್ಯತೆ ಅಂಚ ಬೇಗ ಗುಡ್ ನೈಟ್ ಮಲ್ಪುಂಡು ಎಂಕುಲ್ಲ ಅದಕ್ಕೆ ಇನಿ ಬೇಗ ಬರ್ತೇನೆ ಲೈವ್ಗು ಇನಿ ಅಮಾವಾಸ್ಯತೆ ಮಕ್ಕ ಮೂಲು ಪಿದಾಯ್ ಕುಲ್ಲೊಂಡ ದಾದ ತುಂಬೊಂದು ಬಂಡ ಮಾರ್ರೆ ಯಾನ್ ಊರಿಗೆ ಕುಲ್ಲುಂಡು ಮಕ್ಕ ಲಾಸ್ಟ್ಗೆ ಏನಂದಲ್ಲ ತುಂಬೊಂದು ಬಂಡಲ್ಲ ಗೊತ್ತುಜ್ಜಿ ನೊಪ್ಪು ದೀಪ ಪಿದಾಯಿ ಅಂಚ ಅಮಾವಾಸ್ಯೆಗೆ ಅಂದೆ ಅಂಚ ವೆಜ್ ಮಲ್ಪನತೆ ಓಕೆ ಓಕೆ ಮಾಲಾಯ ಅಮಾವಾಸ್ಯೆ ಡೇಪ ನೊಪ್ಪು ದೀಪ ರಥ ಪಿದಾಯಿ ಐಕ್ ನಾನ್ ವೆಜ್ ಪೂರ ಮಲ್ಪುಜ ರಥ ವೆಜ್ಜೆ ಅಂಚ ಓಕೆ ಓಕೆ ಶರಣ್ಯ ಮೂನಡ್ಕ ಹಾಯ್ ಶರಣ್ಯಕ್ಕ ಎಂಚಲ್ಲರು ಲೈಕ್ ಡನ್ ಪನೊಂದುಲ್ಲೇರು ಶರಣ್ಯಕ್ಕ ಥ್ಯಾಂಕ್ ಯು ಫಸ್ಟ್ ಟೈಮ್ ಲೈವ್ ಬತ್ತನತ್ತ ಶರಣ್ಯಕ್ಕ ಫಸ್ಟ್ ಟೈಮ್ ಲೈವ್ ಬತ್ತನು ಶರಣ್ಯಕ್ಕ ಎಂಗ್ಲ ಚಾನೆಲ್ ಕನೆಕ್ಟ್ ಆಗ್ತದೆ ಎರಡು ಚಾನೆಲ್ಗೆಲ್ಲ ಕನೆಕ್ಟ್ ಅಲ್ಲ ಅವೇ ಶರಣ್ಯಕ್ಕ ಒನಸಾಂಡ ಇರ್ನಾ
ಹೇಮಕ್ಕ ಮುಲ್ಪ ವೆಜ್ ಬನೊಂದುಲ್ಲೆರ್. ಓಕೆ ಓಕೆ ಹೇಮಕ್ಕ. ಇರೆಗ್ದಾದೆ ಕಜಿಪ್ಪು ಎಂಕ್ ಮೀನ್ ಎಂಕ್ಲೆಗ್ ಮೀನ್ ಹೇಮಕ್ಕ. ಎಂಕ್ಲೆಗ್ ಮೀನ್ ಹೇಮಕ್ಕ. ಶರಣ್ಯಕ್ಕ ಎಸ್ ಬನೊಂದುಲ್ಲೆರ್. ಓಕೆ ಓಕೆ ಶರಣ್ಯಕ್ಕ. ಲೈಕ್ ಬತ್ನಾಗ ಟ್ಯಾಂಕ್ಸ್ ಇರೆಗ್. ಉಮೇಶ್ ಅಣ್ಣೆ ಬತ್ತಾರ ನೆಟ್ವರ್ಕ್ ಎಂಕ್ದೇ ಬೇರೆ ಪ್ರಾಬ್ಲಮ್ ಅಂದೆ ಅಂದೆ ಉಮೇಶ್ ಅಣ್ಣ ಕೇಂಡ್ ಕೇಂಡ್. ಉಮೇಶ್ ಅಣ್ಣ ಕೇಂಡ್ ಅವೇ ಇರೆಗ್ ನೆಟ್ವರ್ಕ್ ಪ್ರಾಬ್ಲಮ್ ಪನ್ನೆ ಬರ್ಸೊಂಡ ಅಂಚಿ ಉಮೇಶ್ ಅಣ್ಣ. ಈರ್ನವರುಡು ಬರ್ಸೊಂಡ. ಎಂಕಲ್ನ ಅಲ್ಪ ಬರ್ಸ ಸುರಾಂಡ್ ಮಾರೈತೆ. ಎಂಕಲ್ನ ಒಂಜಿ ರಡ್ಡ್ ಜನ ಕಾಣೆ ಆಯೆರ್ ಮಾರೆ ಒಡೆ ಪೋತೆರ್ ಇಂದ್ ಗೊತ್ತುಜ್ಜಿತ್ತೆ. ಹೇಮಕ್ಕ ನಿಖಿಲ್ನ ಅಂಚಿ ಮೇನೆ ಬತ್ತೇರ ಅಂಕಲ್ನ ಒಂಜಿ 2 ಜನ ಇಜ್ಜೆರ್. ಈರ್ನ ಊರು ಒಲ್ಪಕ್ಕೆ ಏನಂದುಲ್ಲೇರ್ ಶರಣ್ಯಕ್ಕ. ಎಂಕಲ್ನ ಊರು ಕಾರ್ಕಳ. ಎಂಕಲ್ನ ಊರು ಕಾರ್ಕಳ ಶರಣ್ಯಕ್ಕ. ಈರ್ನ ಊರು ಓಲು ಶರಣ್ಯಕ್ಕನ ಊರು ಓಲು. ಹೇಮಕ್ಕ ಬಾರ್ಗ್ ಪೋತೆರಂದ್ ಅಂದಿಯೆ ನಾಗೇಶ್ ಅನ್ನೆಲ ಇಜ್ಜೆರ್ ಸತೀಶ್ ಅನ್ನೆಲ ಇಜ್ಜೆರ್ ಎಕಡ್ ಬತ್ತೇರ್. ಎಕಡ್ ಬತ್ತೇರಿ ಹೇಮಕ್ಕ ನಾಗೇಶ್ ಅನ್ನೆ ಸತೀಶ್ ಅನ್ನೆ ಬತ್ತೇರ್ ಒಟ್ಟು ಪೋತೆರ್ ಇರ್ವೆರ್ಲ. ಪೊಲೀಸ್ ಕಂಪ್ಲೇಂಟ್ ಕೊರ್ಲೆ ಪನೊಂದುಲ್ಲೇರ್ ಶರಣ್ಯಕ್ಕ. ಅಂದಿ ಐತಿ ಇನಿ ಒಂಜಿ ದಿನ ತೂಪುನು ಶರಣ್ಯಕ್ಕ. ಇನಿ ಒಂಜಿ ದಿನ ತೂಪುನು ಬೊಕ್ಕ ಬತ್ತಿಜೆಡ ಪೊಲೀಸ್ ಕಂಪ್ಲೇಂಟ್ ಕೊರೊಡಾಪುಂಡ ಅಂದ್. ಈರ್ನ ಪುತ್ತೂರುಡಾ ಪುತ್ತೂರುಡಾ ಈರ್ನ ಊರು. ಓಕೆ ಓಕೆ ನಮ ಗುರ್ತದಾಗಲ್ಡವರ ಕೇನೋಡಾಪುಂಡು ಶರಣ್ಯಕ್ಕ. ಬೊಕ್ಕ ಓಲ್ಲ ಇಜ್ಜೆರ್ಡ ಕಂಪ್ಲೇಂಟ್ ಕೊರೊಡಾಪುಂಡು. ಮಟನ್ ಪನೊಡ್ಚಿ ಮುಲ್ಪ ಒರಿ ಉಲ್ಲೆರ್ ಮಟನ್ನೆ. ಅಂದ ಅಂದ್ ಮಟನ್ ಉಲ್ಲೆರ್ ಅತ್ತಿತ್ತೆ. ಅಂದು ಉಮೇಶಣ್ಣ ಉಲ್ಲೆರ್ ಉಲ್ಲೆರ್. ಎಂಕುಲು ಮಟನ್ ಪನ್ನಿ ಅವು ಮಟನ್ನ ಬೇತೆ ಎಂಕಲ್ನ ಮಟನ್ ಬೇತೆ. ಹೇಮಕ್ಕ ಬಾಲೆ ಒಲ್ಲೆರ್ ಬಾಲೆ ಜೆತ್ತೆ ಹೇಮಕ್ಕ. ಬಾಲೆ ಜೆತ್ತೆ ಸರೋಜಕ್ಕ ದೂರ ಉಪ್ಪುನು ಅಕುಲು ಮೂಲು ಉಲ್ಲೇರಿಯ ಪನೊಂದುಲ್ಲೆರ್ ಅಲ್ಲೇ ಹೇಮಕ್ಕ. ಅಕುಲು ಸರೋಜಕ್ಕನ ಅಲ್ಪ ಸರೋಜಕ್ಕನ ಇಲ್ಲಾಡು ಉಲ್ಲೇರ್ಗೆ ಅವ್ಲು ಆಟದಾಗ್ಲ ಆಟ ಉಂಡುಗೆನೆ ಅಂಚೆ ಪೋತೆರ್ಗೆ. ಶರಣ್ಯಕ್ಕ ಪೊಲೀಸ್ ಕಂಪ್ಲೇಂಟ್ ಕೊರ್ಪುನು ಬೊಡ್ಚಿ ಶರಣ್ಯಕ್ಕ. ಸರೋಜಕ್ಕನ ಇಲ್ಲಾಡು ಉಲ್ಲೇರ್ಗೆ ನಾಗೇಶ್ ಅನ್ನೆಲ ಸತೀಶ್ ಅನ್ನೆಲ ಗೊತ್ತಾನತ್ತೆ ನನ್ನ ಅವ್ಲು ಉಲ್ಲೇರ್ಗೆ ನನ್ನ ಕಂಪ್ಲೇಂಟ್ ಕೊರೊಡೊಂದಿಜ್ಜಿ. ಅವು ದಾಯೆ ಕಂಪ್ಲೇಂಟ್ ಅವು ಕಂಪ್ಲೇಂಟ್ ದಾಯೆ ಗೊತ್ತುಂಡೆ ಸಂತೋಷ್ ಅಣ್ಣ. ನಾಗೇಶ್ ಅನ್ನೆಲ ಸತೀಶ್ ಅನ್ನ ಇಜ್ಜೆರತ ಐಕ್ ಕಂಪ್ಲೇಂಟ್ ಕೊರ್ಪುನೊಂದು ಬನ್ನಿ ನನ್ನ ಕಂಪ್ಲೇಂಟ್ ಕೊರ್ಪುನು ಬೊಡ್ಚಿ. ಸರೋಜಕ್ಕನ ಇಲ್ಲಾಡು ಉಲ್ಲೇರ್ಗೆ ಆಟ ಉಂಡತ್ತೆ ಅಲ್ಪ ಅಂಚ ಅವ್ಲು ಉಲ್ಲೇರ್ಗೆ. ಅವ್ಲು ಆಟದವಳು ಸೋಡಾ ಸರ್ಬತ್ 90 ಪೂರ ಮಾರುವೆರ ಅಂದ್. ಶರಣ್ಯಕ್ಕ ಆವು ಪನೊಂದುಲ್ಲೆರ್. ಹೇಮಕ್ಕ ನಲಿಪರೆನ ಆಟದಾಗಲ್ನೊಟ್ಟಿಗೆ ಅಂದಂದು ಅಗ ನಲಿಪುವೆರ್. ಇನಿ ನಲ್ಪೇರ್ ಸಮ ನಲಿಪೇರ್ ಇನಿ ಸಂಡೆ ಅತ್ತ. ಅಗ್ಲೇ ವೇಷ ಏರ್ಪಾಡ್ನೊಂದು ಗೊತ್ತುಜಿ ಮಾತ್ರ. ಶರಣ್ಯಕ್ಕ ತೆಲ್ತೊಂದುಲ್ಲೇರ್. ಸರೋಜಕ್ಕ ಎಸ್ ಬನೊಂದುಲ್ಲೆರ್. ಎಸ್ ಎಸ್ ಸರೋಜಕ್ಕ ಈರ್ ಪೋತು ಜರಕ ಏನೊಂದುಲ್ಲೆರ್. ಎಂಕ್ ಪಂತಿಜೇರಿ ಶರಣ್ಯಕ್ಕ. ಎಂಕ್ ಪಂತನೆ ಇಜ್ಜಿ ಯಾರು ಸರೋಜಕ್ಕ ಪಂತನೆ ಇಜ್ಜಿ ಅಗ್ಲೆ 2 ಜನಕ್ಕೆ ಮಾತ್ರ ಪಂತನಾರು. ಆರು ಸರೋಜಕ್ಕ ಮಲ್ಲ ಕುರೇ ಆರು ಪನ್ಪುಜೆರ್ ಅಂಚ. ಓ ಪಾಪ ಬನೊಂದುಲ್ಲೆರ್. ಏರ್ ಪಾಪ ಯಾನ್ ಪಾಪನ ಸರೋಜಕ್ಕ ಪಾಪನ. ಸರೋಜಕ್ಕ ಅಂಚ ಪನ್ಪುಜೆರ್ ಆರಂತೆ ಕುರೆಪಟ್ ಜನ ಸರೋಜಕ್ಕ ಅಂಚ ಪಂತಿಜೆರ್ ದಾದ ಅಲ್ಪುನು ಪನಂದೆ ಎಂಚ ಪೋಪುನು ಪನ್ಲೆ. ಸಂತೋಷ್ ಅನ್ನೆ ಲೈವ್ಗ್ ಬತ್ತಿಜಿಂಡ ಕಂಪ್ಲೇಂಟ್ ಕೊರಿಯರೆ ಉಂಡ ಇಜ್ಜಿ ಇಜ್ಜಿ ಸಂತೋಷ್ ಅನ್ನ ಲೈವ್ಗ್ ಬತ್ತಿಜಿಂಡ ಕಂಪ್ಲೇಂಟ್ ಕೊರ್ರೆ ಇಜ್ಜಿ ದಾಯೆ ಕಂಪ್ಲೇಂಟ್ ಕೊರ್ಪುನು. ಛೇ ಅಂಚ ಪೂರ ಮಲ್ಪರೆ ಇಜ್ಜಿ ಲೈವ್ಗ್ ಬತ್ತಿಜಿಂಡ ಕಂಪ್ಲೇಂಟ್ ಕೊರ್ರೆ ಇಜ್ಜಿ. ಆಂಡವರ ಲೈವ್ಗ್ ಬತ್ತದವರ ಪೋಯರತ್ತೆ ಅಂಚ ಒಂಚಿ ಪೋಯರು ಎಂದು ಗೊತ್ತಾಯ್ಜತೆ ಅಂಚ ಕಂಪ್ಲೇಂಟ್ ಕೊರ್ಕ ಬನ್ನಿ. ಈರೇ ಬನೊಂದುಲ್ಲೆರ್ ಶರಣ್ಯಕ್ಕ ಅಂದೆ ಯಾನೇನಾ. ಸರೋಜಕ್ಕ ಪಾರ್ಲರ್ ಪೋದು ವೇಷ ಪಾಡುದು ಬತ್ತೇರು. ಪಾರ್ಲರ್ಗ್ ಪೋದು ವೇಷ ಪಾಡೊಂದು ಬತ್ತೇರ್ಗೆ ಸರೋಜಕ್ಕ ಪೂರ ವ್ಯವಸ್ಥೆ ಮಲ್ದೇರ್ ಅಕ್ಲೆಗ್ ವೇಷ ಪಾಡ್ರ. ಸರೋಜಕ್ಕ ಐಕ್ ಮೆಚ್ಚೋಡು ಸರೋಜಕ್ಕನ್ ಪಾರ್ಲರ್ಗ್ ಪೋದು ವೇಷ ಪಾಡೊಂದು ಬತ್ತೇರತ್ತ ಅಕ್ಲು.
ಶರಣ್ಯಕ್ಕ ಇಜ್ಜಿ ಅಪ್ಪ ಪನಂದುಲ್ಲೇರು ಇರ್ಲ ಪೋಲೆ ಪನಂದುಲ್ಲೇರು ಶರಣ್ಯಕ್ಕ ಯಾನ್ ಒಡೆ ಪೋಪುನ್ ಶರಣ್ಯಕ್ಕ ಆರ್ನ ಬಾರಿ ದೂರ ಉಂಡು ಇಲ್ಲು ಸರೋಜಕ್ಕ ಬಾರಿ ದೂರ ಉಳ್ಳೇರು ಒಡೆ ಪೋಪುನ್ ಎಂಕುಲು ಬಾರಿ ಇಂಚಿಲ್ಲತ್ತ ಯಾರು ಅಂಚಿಲ್ಲ ಯಾರನ್ನ ಈರ್ನವ್ರು ಹೊಡೆದು ಮುಟ್ಟಾಡುಲ್ಲೇರು ಅಣ್ಣ ಎಂಕ್ಲೆಗ್ ಮಾತ್ರ ಬಾರಿ ದೂರ ಆಪುಂಡು ಸರೋಜಕ್ಕ ಆರ್ನ ಮೋನೆ ತೂತುಜ್ಜಿ ಮಾರ್ರೆ ಏರು ಪಂಡದು ಗೊತ್ತಾಯ್ಜಿಂಡ ಐರ್ ಮೋನೆ ತೂತುಜಾರತ ಅವಲ ಅಂದು ಮಾರ್ರೆ ಏರಂದು ಮೋನೆ ತೂ ಅಂದೆ ಏರಂದು ಪನ್ಪುನತೆ ಕರೆಕ್ಟ್ ಪಂಡಾರ ಏರು ಏರಂದೇ ಗೊತ್ತುಜ್ಜಿ ಬೊಕ ಎಂಚ ಪತ್ತು ಜ್ಞಾನೆಂದು ಎಂಚ ಗೊತ್ತಾಪುಂಡು ಎಂಕದಾಲ ಅಭ್ಯಾಸ ಇಜ್ಜಿ ಪೊಕ್ಕಡೆ ಕೇನ್ನಿನಿ ಬೇರು ಉಂಡು ಬಿಹಾರದಾಗ್ಲಿ ಇಜ್ಜೆರತೆ ಇನಿ ಬಿಹಾರ ಇಜ್ಜೆ ನಂದು ಅಗ್ಲಿ ನನ ಬರೋಡತೆ ಅಗ್ಲಿತ್ತೆ ಅವಳು ಆಟದಲ್ಲಿ ಪೊಲ್ಲೆರತ್ತ ಅಗ್ಲು ನನ ಬರೋಡು ಬಿಹಾರ್ ಬತ್ತೊಂದು ನನ ಬಿಹಾರ್ ಬತ್ತೊಂದು ಬರ್ನಾಗ ನಮ್ಮ ಜೆಪ್ಪು ನಂದು ಅಗ್ಲು ಆಡೋ ಒಂದು ನನ್ನ ಬರ್ನಾಗ ಅಗ್ಲು ಮಾಲ್ ಬತ್ತೊಂದು ಮಾಲ್ ಒಂದು ಬರ್ನಾಗ ಉಂಡತೆ ಎಂಕ್ಲ ನಿದ್ರೆ ಅವು ರಡ್ಡು ಜನಲ್ಲ ಒಂಜೇ ಲೆಕ್ಕ ಒಲ್ಲೇರು ರಡ್ಡು ಜನಲ್ಲ ಮಾಲ್ ಪಾರ್ದು ಮಾಲ್ ಒಂದು ಬರ್ನಾಗ ಶರಣ್ಯಕ್ಕ ಕೋಡೆ ಬರ್ತ್ಡೇ ಪಾರ್ಟಿ ನೀ ಜ್ವರಗೆ ಏರೇ ಶರಣ್ಯಕ್ಕ ಕೋಡೆ ಬರ್ತ್ಡೇ ಪಾರ್ಟಿ ಇತ್ತನ ಇನಿ ಜ್ವರನ ಇರೇಗ ಜ್ವರನ ಇನಿ ಸರೋಜಕ್ಕ ಅಕುಲ್ ಡಿಂಗ್ ಬನಂದುಲ್ಲೇರು ಹೆಂಗ್ ಗೊತ್ತಾಣ ಸರೋಜಕ್ಕ ಅಕುಲ್ ಡಿಂಗ್ ಅಂದು ಎಂಚ ಆಟ ಎಂಚಾವು ಆಟ ಎಂಚಾವು ನನ್ನ ಡಿಂಗ ಅದು ಸರೋಜಕ್ಕ ಪಾರ್ಟಿ ಮನ್ಪುಗ ನಮ್ಮ ಪನೊಂದುಲ್ಲೇರು ಶರಣ್ಯಕ್ಕ ಸರೋಜಕ್ಕ ಶರಣ್ಯಕ್ಕ ನಮ್ಮ ಪಾರ್ಟಿ ಮಲ್ಪುಗ ಪನೊಂದುಲ್ಲೇರು ಈರ್ಡ ಪನೊಂದುಲ್ಲೇರು ನಮ್ಮ ಪಾರ್ಟಿ ಮಲ್ಪುಗ ಅಂದ್ ಪನೊಂದುಲ್ಲೇರು ಶರಣ್ಯಕ್ಕ ಎಂಕೆ ಇರೇ ಜ್ವರನೇ ಕೋಡೆ ಈರ್ನ ಬರ್ತಡೆ ಕೋಡೆನ ಶರಣ್ಯಕ್ಕನ ಈರ್ ಬಿಹಾರ್ ಬರ್ತಾರಂದ ಅತ್ತೆ ಶರಣ್ಯಕ್ಕ ಅಂಚ ಶೀತ ಆತ ನಂದಿರೇಗ ಸರೋಜಕ್ಕ ನಾಗೇಶನ್ನೇ ದಾಲ ಸುದ್ದಿಜ್ಜಿ ಆರು ಡಿಂಗ್ ಆತೇರತ್ತ ಒಡೆ ಪಾತೇರ್ ನಾರೇ ಪಾತೆರಂದಾಡೆ ಮುಟ್ಟ ಬರ್ತಾರಂದಾರು ಓಕೆ ಭಲೇ ಪನೊಂದುಲ್ಲೆ ರಾಲ ಪೋಡ್ಗೆ ಶರಣ್ಯಕ್ಕ ಸರೋಜಕ್ಕ ನಡೆ ಪೋಡ್ಗೆ ಪಾರ್ಟಿ ಮಲ್ಪರ ಅಂದ್ 17 ಏಜ್ ಆಂಡ್ ಇರೇ 17 ವರ್ಷ ಆಂಡ 17 ವರ್ಷದ ಪಾರ್ಟಿ ಅಂಚ ಜ್ವರ ಬತ್ತನ್ ಅಂಚ ಓಕೆ ಜನ 17 ವರ್ಷದ ಬರ್ತ್ಡೇ ಎತ್ತ ನೇರ್ಲ ಮಲ್ಪೊಡ್ಚಾವೆ ನನ್ನ 17 ವರ್ಷದ ಬರ್ತ್ಡೇ ಪಾರ್ಟಿ ಮಲ್ತನ ಜ್ವರ ಬರ್ಪುಂಡ್ಗೆ ನೆಟ್ 17 ವರ್ಷದ ಕ್ಲಿಯರ್ಲ ಇಜ್ಜೇರ ಅಂದ್ ಪೂರ ಜಾಸ್ತಿದಾಗ್ಲೇ ಬೀರ್ ಬೊಡ್ಚಿ ಬನಂದುಲ್ಲೇರು ಬೀರ್ ಬೊಡ್ಚಾ ಜಾಗ್ಲಿ ಇಜ್ಜೆರತ್ತೆ ಇಜ್ಜಿಂಡೈತೆ ಬೀರ್ ಏತ್ ಬೊಡಿತನ ಆತಿತ್ತನ್ ಪಾರ್ಟಿ ಬೊಡ್ಚಿ ಜ್ವರ ಎರೆಗ್ ಬೋಡ ಅಂದ್ ಸಂತೋಷನ್ನ ಶರಣ್ಯಕ್ಕ ಬರ್ತ್ಡೇ ಪಾರ್ಟಿ ಮಲ್ತದ್ದು ಜ್ವರಗೆ ನನ್ನ ಪಾರ್ಟಿ ಬೊಡ್ಚಿ ಪೋಲೆಗೆ ಬನಂದುಲ್ಲೇರು ದೂರ ಪೋಪುನು ಪಾರ್ಟಿಗ ಎಂಕ್ ಬೊಡ್ಚಿ ಬನಂದುಲ್ಲೇರು ಓಕೆ ಇರೇ ಬೊಡ್ಚಿನ ಮಲ್ಲೆಜ್ಜಿ ಇರೇಗ ಬೊಡ್ಚಿಂಡ ಬೊಡ್ಚವೆ ಗೊತ್ತಾಯಿಜ್ಜಿ ಬೋಡಿತ್ನಾಗ್ಲೆಗ್ ಕೊರ್ಪುನು ಬೊಡ್ಚೆ ಬಂಡೆರಡಾಗ್ಲೆ ಕೊರ್ರೆಜ್ಜಿ ಹಮ್ ಹಮ್ ಇರೇಗ ಕೊರ್ಕ ಎಂಕ್ ಬೋಡು ಶರಣ್ಯಕ್ಕ ಎಂಕ್ ಆಪುಂಡು ಎಂಕ್ಲೆಗ್ ಅಭ್ಯಾಸ ಉಂಡು
మేడంకి దాదాండు మేడంకి బర్స వత్తుండి మేడం అవులు పోదు కుళ్ళు దాతుంది భవ్య చేచా నాకేనందులేరు సరోజక్క ఏయ్ ಭವ್ಯ ಚೇಚನಂದಕ್ಕೇನಂದಿಲ್ಲ ಸರೋಜಕ್ಕ ಸಂತೋಷ್ ಅನ್ನಕ್ಕೇನಂದಿಲ್ಲೇರು ಮೇಡಮ್ ದಾದಾಂಡಂದು ಮುಲ್ಪ ಬರ್ಸ ಬತ್ತುಂಡ ಅಲ್ಲಿ ಪೋಯಲ್ಲ ಅಂಚಿ ಯಾನ್ ಕೊಡೆ ಬತ್ತೊಂದು ಕುಲೊಂದು ನೀ ಯಾನ್ ಮುಲ್ ಕೊಡೆ ಬತ್ತೊಂದು ಕುಲೊಂದು ಅಲ್ಲಿ ಪೋಯಲ್ ಮಾರು ಇತ್ತ ಕಡಿಮೆ ಅಂಚೂರು ಬರ್ಸ ಪಕ್ಕಕ್ಕೆ ಬನ್ನಿ ಏನಕ್ಕೆ ಬತ್ತನ್ ದಾದಮಂತ ಉಂಡು ಪಕ್ಕಕ್ಕೆ ಬನ್ನಿ ಮುಲ್ಪ ಇಜ್ಜಿ ಬರ್ಸ ನೀ ಬಂದಿಲ್ಲ ಏಮಕ್ಕ ಇಂಚಿಲ ಬರ್ಸ ಇತ್ತಿಜ್ಜಿ ಇತ್ತೇನೆ ಬತ್ತನೆ ಎಕಡೆ ಬೊಲ್ಪಡ್ದು ಇಂಚು ಬರ್ಸನೇ ಇಜ್ಜಿ ಅಂಚನೆ ಆ ಒಡಿರೇಗ್ ದಾದಾ ಅವಡು ಶರಣ್ಯ ಅಕ್ಕ ಅಂಚನೆ ಅರೇಗ ಕೇಂದ್ರ ಪೂರ ಮರ್ಕ ಆಂಡು ಶರಣ್ಯ ಅಕ್ಕ ನಾಗೇಶ್ ಅನ್ನೆ ಬತ್ತೇರತ್ತ ಅದು ಬತ್ತೊಂದೇ ಬತ್ತೇರು ಶರಣ್ಯ ಅಕ್ಕ ಕೊಂಚಿ 2 ಗ್ಲಾಸ್ ಕೊರ್ಲೆ ನಾಗೇಶ್ ಅನ್ನ ಅರೆ ಜ್ವರಗೆ ಶರಣ್ಯಕ್ಕ ದಾದ ಮಲ್ಪುನು ಜ್ವರ ಕಡಿಮೆ ಆಪುಂಡು ಕೂಡ್ಲೆ ಕಮ್ಮಿ ಆಪುಂಡು ಇರ್ನ ಜ್ವರ ಶರಣ್ಯಕ್ಕ ದಾದ ಮಲ್ಪುನೀರು ಜಾಬ್ ಆ ರೀತಿ ಕಮೆಂಟ್ ಮಲ್ತೊಂದುಲ್ಲೇರು ಜಾಬ್ ಮಲ್ತೊಂದುಲ್ಲರಿ ಭವ್ಯಾಗ ಮರ್ಕಾಂಡ್ಗೆ ಕೇಂದು ಬನ್ನಿ ಸರೋಜಕ್ಕ ಓಹೋ ಎಂಕದಾಯಿ ಮರ್ಕ ಹಾಕ್ತೀನಿ ಶಾಪ ತಾಗುವ ಪನೊಂದುಲ್ಲೇರು ಸಂತೋಷನ್ನೇ ದಾಯ್ತಾ ಸಾಪ ಇಜ್ಜಪ್ಪ ಶಾಪ ದೀತು ಜೇರೆಗಲ ಬಂದರು ಅಣ್ಣ ಬಂದರು ಅಂದು ನಾಗೇಶ್ ಅಣ್ಣ ಬಂದರು 90 ತಂದರು ಬಂದರು ನಾಗೇಶ್ ಅಣ್ಣ ಬಂದರು 90 ತಂದರು ನಾನು ನೀನು ಹಾಯ್ ಪನೊಂದುಲ್ಲೇರು ಹಾಯ್ ನಾನು ನೀನು ಫಸ್ಟ್ ಟೈಮ್ ಲೈವ್ ಬತ್ತುನು ನಾನು ನೀನು ಒಂಜಿ ಲೈಕ್ ಕೊರ್ಲವೆ ನಾನು ನೀನು ಇರ್ನ ಚಾನೆಲ್ ಉಂಡೆ ಖುಷಿ ಆಪುಂಡು ಪನರ ನಾನು ನೀನು ಹಾಯ್ ನಾನು ನೀನು ಲೈಕ್ ಕೊರ್ಲೇವೆ ಸರೋಜಕ್ಕ ನಾನು ನೀನು ಅರೆಗ್ ಪಿರಿಂಡು ಪನೊಂದುಲ್ಲ ಅಂದ ಪಿರಿಂಡು ಅಲ್ಲ ಪಿರಿಂಡು ಎಂಕ್ ಬೊಡ್ಚೆ ಪನೊಂದುಲ್ಲೇರು ಶರಣ್ಯ ಅಕ್ಕ ನಾಗರಾಜನೇ ಬತ್ತೇರು ಅಣ್ಣ ಅಕ್ಕ ಕೂ ಕೂ ಪಾಡೊಂದುಲ್ಲೇರು ನಾಗರಾಜನ್ನೇ ನಾಗೇಶ್ ಅಣ್ಣ ಥ್ಯಾಂಕ್ ಯು ನಾನು ನೀನು ಊಟ ಆಯ್ತಾ ನಾನು ನೀನು ಊಟ ನಮ್ದಾಯ್ತು ನಿಮ್ದಾಯ್ತಾ ಊಟ ಶರಣ್ಯ ಅಕ್ಕ ಸೂಪರ್ ಮಾರ್ಕೆಟ್ ಬಿಲ್ಲಿಂಗ್ ಸಿಸ್ಟರ್ ಇರ್ ಸೂಪರ್ ಮಾರ್ಕೆಟ್ ಬಿಲ್ಲಿಂಗ್ ಗ್ಯಾರು ಓಲಿ ಪುತ್ತೂರುಡೆ ಅಂಜನ ಸೂಪರ್ ಮಾರ್ಕೆಟ್ ಬತ್ತಂಡ ದಾದಂಡಲ ಕನವಲ್ಲಿ ಶರಣ್ಯಕ್ಕನ ಬುಧರ ಬಂಡ ದಾಲ ಕನಪ್ಪನ್ ಪ್ರದೀಪನ್ನೇ ಬಕ್ಕ ಬನಂದ ಬಕ್ಕ ದಾಲೇಜಿ ಪ್ರದೀಪನ್ನ ಬಕ್ಕ ಪುರ ಇರ್ನ ನಾಗೇಶನ ಬಚ್ಚಂಗಾಯ್ ಥ್ಯಾಂಕ್ ಯು ನಾನು ನೀನು ಯಾವ ಊರು ನಿಮ್ಮದು ನಾನು ನೀನು ನಮ್ಮದೂರು ಕಾರ್ಕಳ ಸತೀಶನ್ನೆಲ್ಲ ಬತ್ತೇರು ಹಾಯ್ ಮುಗ್ಲಿ ಒಟ್ಟಿಗೆ ಒತ್ತುನು ಬಾರಿಡಿತ್ತೇರು ಶರಣ್ಯ ಅಕ್ಕಲ ಬನಂದುಲ್ಲೇರು ನಾನು ನೀನೊಂದು ನಾಗೇಶನ್ನ ಬನ್ನಿ ಚಹಾ ಕುಡಿಯುವ ಬನಂದುಲ್ಲೇರು ಕುಡಿಯುವ ಚಹಾ ಕುಡಿಯುವ ಶರಣ್ಯ ಅಕ್ಕದ ಎಲ್ತೊಂದುಲ್ಲೇರು ಸರೋಜಕ್ಕ ಸತೀಶ್ ಅನ್ನಾಗ ಸರಿಯಾಂಡು ಬತ್ತೇರು ಅಂದಂದು ಸತೀಶ್ ಅನ್ನೆ ಸರಿಯಾಂಡು ಬತ್ತೇರು ಅಗಲ ಪಿರಿಂಡು ನಾಗರಾಜನ್ನೇ ನಾಗೇಶನ ನಮಸ್ತೆ ಬನಂದುಲ್ಲೇರು ನಾಗೇಶನ್ನ ನಾಗರಾಜನ್ನೇ ನಮಸ್ತೆ ಬನಂದುಲ್ಲೇರು ಕೋಟ್ಯಾನುಲ್ಲೇರತ್ತೆ ಕೋಟ್ಯಾನ್ ಪೂಜಾರಿಂದ ಆರೀರೆಗೆ ನಮಸ್ತೆ ಬನಂದುಲ್ಲೇರು ಆರ್ನ ಪುದರ್ ನಾಗರಾಜ ಎಂದು ಶರಣ್ಯಕ್ಕ ದಾದಾಂಡಿ ಶರಣ್ಯಕ್ಕ ತೆಲ್ಪರತ್ತ ಪಾಪ ಪನಂದುಲ್ಲೇರು ಏರಿಯೇ ಪಾಪ ನಾಗೇಶನೇ ನಮಸ್ಕಾರ ಪನಂದುಲ್ಲೇರು ನಾಗರಾಜನ ನಾಗೇಶನೇ ನಮಸ್ಕಾರ ಪನಂದುಲ್ಲೇರು ನಾನು ನೀನು ನಿಮ್ಮ ಊರು ಯಾವುದು ನಾನು ನೀನು ಇದ್ದೀರಾ ನಾನು ನೀನು ನಮ್ಮ ಚಾನೆಲ್ಗೆ ಕನೆಕ್ಟ್ ಆಗದಿದ್ರೆ ಚಾನೆಲ್ಗೆ ಕನೆಕ್ಟ್ ಆಗಿ ಆಯ್ತಾ ನಾನು ನೀನು ಶರಣ್ಯ ಅಕ್ಕಲ್ಲ ನಾನು ನೀನು ಬನಂದುಲ್ಲೇರು ದಾದೆ ಶರಣ್ಯ ಅಕ್ಕ ನಾನು ನೀನು ಕಾರ್ಕಳ ಕಡೆ ಮಳೆ ಬಂತು ಈಗ ಬರ್ತಾ ಉಂಟು ನಾಗೇಶನ್ನ ಥ್ಯಾಂಕ್ ಯು ನಾನು ನೀನು ನಮ್ಮ ಊರು ಬೆಂಗಳೂರು ಪನಂದುಲ್ಲೇರು ನಿಮ್ಮೂರು ಬೆಂಗಳೂರಾ ಓಕೆ ತುಳು ಬರುತ್ತಾ ನಿಮ್ಗೆ ತುಳು ಬರುತ್ತದ ನಾನು ನೀನು ನಿಮ್ಮ ಹೆಸರೇನು ಮಾರೆ ಕಾಮಿಡಿ ಆಗ್ತದೆ ನಾಗೇಶನ್ನೇ ಇಂಡಿಯಾ ಪಾಕಿಸ್ತಾನ ಮ್ಯಾಚ್ ಉಂಡೆ ಅಯ್ಯೋ ದೇವ ಇವ್ರು ಮ್ಯಾಚ್ ತಗೊಂಡಿತ್ತಾರ ನಾಗೇಶನ್ನ
ಸತೀಶ್ ಅಣ್ಣ ಯಾನ್ ಇತ್ತೆ ಬತ್ತೀನಿ ಇಲ್ಲಾಗ ಅಣ್ಣ ಅಂದಂದು ಈ ಸರೋಜಕ್ಕನ ಇಲ್ಲಡಿತಾರಿಗೆ ಅತ್ತೆ ಆಟದಲ್ಪ ಪಂಡೇರ್ ಸರೋಜಕ್ಕ ಸತೀಶ್ ಅನ್ನೆಲ್ಲ ನಾಗೇಶ್ ಅನ್ನೆಲ್ಲ ಮೂಲು ಟೈಟ್ ಆತೇರುಂದು ನಿಗ್ಲೆ ಇತ್ತೆ ಫಿರಿಂಡ ಅಂದ್ ಇತ್ತೆ ಬತ್ತನತೆ ಪಂಡೇರ ರಂಚನೆ ನಾಗೇಶ್ ಅನ್ನೆ ಹಾ ಬನ್ನಂದುಲ್ಲೇರು ನಾನು ನೀನು ಇದ್ದೀರಾ ಸೂಪರ್ ನೇಮ್ ಆತನ್ ಪನಾರ ಖುಷಿ ಆಪನ್ 19 ಜನ ಉಳ್ಳೇರು ಲೈಕ್ 13 చెప్పును ಕಾರ್ಕಳಕ್ಕೆ పోదిತ್ತೆ ಕಾರ್ಕಳ ಬತ್ತಿತ್ತಾರ ಸತೀಶ್ ಅಣ್ಣ ದಾದ ಗಮ್ಮತ್ತಿತ್ತನೇನಿ ಈ ರಾಮಾಸದಾನಿ ಕಾರ್ಲ ಬತ್ತನ ನಾನು ಉಡುಪಿ ಕಾರ್ಕಳ ಕಡೆ 2 ವರ್ಷ ಕೆಲಸ ಮಾಡಿದ್ದೆ ಹೌದಾ ನೀವು ಕಾರ್ಕಳದ ಕಡೆ ಇದ್ದೀರಾ ಕಾರ್ಕಳ ಉಡುಪಿ ಕಡೆ ಇದ್ದೀರಾ ನಾನು ನೀನು ಸಂತೋಷನ್ನೇ ಇಂಚ ತೆಲ್ತುಂಡ ನಾನು ನೀನು ಎಲ್ಲೆ ಲೈವ್ಗೂ ಬರ ಇಜ್ಜೆ ಬರ್ವೇರು ಪುದಾರ್ ಬಂಡ ಖುಷಿ ಆಪು ನಾನು ನೀನು ಬಂಡ ನಾಗೇಶ್ ಅನ್ನೆ ಮಟನ್ ಬಿರಿಯಾನಿ ಆಜಿ ಬಿಯರ್ ಸತೀಶ್ ಅಣ್ಣ ಮದುವೆಗೆ ಗಮ್ಮತ್ತು ಮಾಡಿದ್ದಾರೆ ಓಕೆ ಇನ್ನಿಲ್ಲ ಮದುವೆ ಎತ್ತಂಡೆ ಅರೆಗೆ ಪಲ ಮದುವೆ ಮಾರ್ರೆ ಅರೇನು ಮದುವೆ ಮಲ್ತು ದಿನಲ್ಲ ದಾದ ಮಲ್ಪರು ನಕ್ರೆಗೂ ಈ ಕಾರ್ಕಳ ನಕ್ರೆ ಬತ್ತಿತ್ತಾರ ದಾದ ಗಮ್ಮತ್ ಇತ್ತುಂಡ ಅವಳು ನಕ್ರೆಡ್ ಸತೀಶ್ ಅಣ್ಣ ಅಂದ್ರೆ ಎಕಡೆ ಫೋನ್ ಇತ್ತಾರೆ ಇರೇನ್ ಲೆತ್ತೇನ್ ಇರಕೇಂಜಿ ಇರ್ಸಿದ ಪೋಯರ್ ನಾನು ನೀನು ಇವಾಗ ಇಲ್ಲ ಕಾರ್ಕಳ ಬರಬೇಕು ಕೆಲಸಕ್ಕೆ ಓಕೆ ಬನ್ನಿ ನಿಮ್ದು ಚಾನೆಲ್ ಉಂಟಾ ನಾನು ನೀನು ಅವರೇ ನೀವು ಅಕ್ಕನ ಸಿಸ್ಟರ ಬ್ರದರ ಗೊತ್ತಿಲ್ಲ ಮಾರೆ ಸಾರಿ ನಾನು ನೀನು ನೀವು ಸಿಸ್ಟರ ಬ್ರದರ ನಿಮ್ಮದು ಚಾನೆಲ್ ಉಂಟಾ ಶರಣ್ಯಕ್ಕಕ್ಕೆ ಏನಂದುಲ್ಲೇರು ಏತು ಮದಿಮೆ ಅರೆ ಮದಿಮೆ ಆವೊಂದುಂಡಿ ಶರಣ್ಯಕ್ಕ ಏಪಲ್ಲ ಅರೆ ಮದಿಮೆನೆ ಅರೆಗ್ ಮದಿಮೆ ಯಾವೋ ಒಂದು ಎಪ್ಪುಂಡು పోతిని ఫ్రెండ్స్ పూర అందే దాదా గమ్మత్తుగా తిర్గర పోయినా సతీష్ అన్న ఇరేను తుయ్య పనందులేరు అంద తుయ్యారా ఇర్ల పాతేరు జర మారే నిఖిల్ బ్రదాನೆ ಲೈವ್ ಮಾತ್ರ ಪಾತೇರು ನಂಜ ಎದುರು ತಿಕ್ಕಂಡ ಪಾತೇರು ಜರ ಮಾರೆ ದಾದನ ಶರಣ್ಯಕ್ಕ ತೆಲ್ತೊಂದುಲ್ಲೆ ಜೋರು ತೆರುಪ್ಲೆ ನಾನು ಹುಡುಗವನೊಂದುಲ್ಲೇರು ಥ್ಯಾಂಕ್ ಯು ಹೆಂಗ್ ಪೋಡಿಗೆ ಅಣ್ಣ ಮಾರೆ ಎవర్ల ಬಕ್ಕ ಸಿಸ್ಟರ್ ಅಣ್ಣ ಬಕ್ಕ ಹೆಂಗ್ ನೆರವೇರು ನಾನು ನೀನು ಹುಡುಗ ಸತೀಶ್ ಅನ್ನೆ ಬರ್ಸಾತ ಏತು ಮದಿಮೆ ಅಂಡಲ ಯಾವುಜಿ ಶರಣ್ಯಕ್ಕ ತುಲೆ ಉಲ್ಲಾರ ಬರ್ಸಾತೆ ಏತು ಮದಿಮೆ ಅಂಡಲ ಯಾವುಜಿಗೆ ದಾದ ಮಲ್ಪುನೆಕ್ ದಾದ ಪನ್ಪುನು ಕಾಮಿಡಿ ಆತನು ನಾಗೇಶ್ ಅನ್ನೆಂಜಿ ಉಲ್ಲೇರು ಪೂರ ರೆಡಿ ಮಲ್ತು ಕೊರ ಪಂಡ ಐಟಮ್ ಪೂರ ಹೂ ಬೋಡ ಅವು ನಾಗೇಶ್ ಅನ್ನೆ ರೆಡಿ ಮಲ್ಪೇರು ಬೇಕಾರೆ ಇದ್ದಾನೆ ಅರೆ ಮದಿಮೆ ಯಾವು ಅಂದ್ ಇಪ್ಪನು ಹಾಯ್ ನಾಗೇಶ್ ಅನ್ನ ಧನಿಕುಲು ಎಂಚ ಉಲ್ಲಾರು ಪನಂದುಲೇರು ಸತೀಶ್ ಅನ್ನೆ ಬನೋಕ್ ಏನಂದುಲ್ಲೇರಿ ನಾಗೇಶ್ ಅನ್ನ ಎಂಚ ಉಲ್ಲಾರು ಅಂದು ಮಟ್ಟದ ಸುಜಾತಕ್ಕ ಬತ್ತೇರು ಹಾಯ್ ಪನಂದುಲೇರು ಹಾಯ್ ಮಟ್ಟದ ಸುಜಾತಕ್ಕ ಎಂಚ ಉಲ್ಲಾರು ನಾನು ನೀನು ನಿಮ್ಮ ಭಾಷೆ ಕೇಳಿ ಖುಷಿ ಆಗಿತ್ತು ಅಂದೆ ಹೌದಾ ನಾನು ನೀನು ನಿಮ್ದು ಕೂಡ ಹೆಸರು ಕೇಳಿ ತುಂಬಾ ಖುಷಿ ಆಗ್ತದೆ ನಿಮ್ಮ ಜೊತೆ ಮಾತಾಡ್ಲಿಕ್ಕೆ ಶರಣ್ಯ ಅಕ್ಕ ಭವ್ಯ ಅಕ್ಕ ವನಸಾಂಡಕ್ಕೆ ಏನೊಂದುಲ್ಲೆ ವನಸಾಂಡ್ ಮೀನ್ ಕಜಿಪ್ಪು ಎಂಗ್ಲೇಗ್ ಅರೆ ಪಂಡೇರ ಕಜಿಪ್ಪು ಸತೀಶ್ ಅನ್ನೆ ಎನ್ನ ಹೇಮ ಅಕ್ಕ ಒಡೆಗೆ ಪೋತ್ತೇರಿ ಹೇಮ ಅಕ್ಕ ಎಕಡೆ ಬತ್ತಿತ್ತೇರಿ ಊರ ಬೈದೇರು ಹೇಮ ಅಕ್ಕ ಬತ್ತಿತ್ತೇರು ಸರೋಜಕ್ಕ ಉಲ್ಲೇರಲ್ಲೇ ದೇವೇರೆ ಬನಂದುಲ್ಲೇರು ದಾದಾಂಡ್ ಸರೋಜಕ್ಕ ದೇವರನ್ಲೆ ಎತ್ತೊಂದುಲ್ಲೇರ ಅತ್ತೆ ದಾದಾಂಡ್ ಹಾಯ್ ಸರೋಜಕ್ಕ ಎಂಚ ಉಲ್ಲಾರು ಅಕ್ಕ ಕೇನಂದುಲ್ಲೇರು ಸತೀಶ್ ಅನ್ನೆ ಸರೋಜಕ್ಕ ತುಲೆ ಸತೀಶ್ ಅನ್ನೆ ಇರೇನ್ ಕೇನಂದುಲ್ಲೇರು ಎಂಚ ಉಲ್ಲಾರು ಅಂದು ಆರ್ನ ಪುದಾರ್ ಎಂಚಾಯಿ ನಾನು ನೀನುನಾ ಅವೇ ಅನ್ ಕೇಂಡೆ ಶರಣ್ಯ ಅಕ್ಕ ಆರ್ನ ಪುದಾರ್ ಎಂಚ ಕೇಂಡೆ ಯಾರು ಪಂಡಿಜೇರು ನಾನು ನೀನು ಇದ್ದೀರಾ ನೀವು ನಿಮ್ಮ ಹೆಸರೇನು ಹೆಸರು ಹೇಳಿ ನಿಮ್ದು ಸರೋಜಕ್ಕ ಹುಷಾರ್ ಸತೀಶ್ ಅನ್ನ ಪನೊಂದುಲ್ಲೇರು ಸರೋಜಕ್ಕ ಸತೀಶ್ ಅನ್ನ ಸರೋಜಕ್ಕ ಹುಷಾರುಲ್ಲೇ ಪನೊಂದುಲ್ಲೇರು ನಾನು ನೀನು ಇದ್ದೀರಾ
ಇದ್ದೀರಾ ಇದ್ದೀರಾ ಇದ್ದೀರಾ ಏನ್ ಮತ್ತೆ ಉಳ್ಳಾರು ಬೇಗ ಬೇಗ ಬತ್ತಂಜಿ ಕಮೆಂಟ್ ಪಾಡ್ಲಿ ಗೈಸ್ ఒక అమాసత్తి ఒక పిసస్తులు పురారెద్దు బా ఎంగ్ల పొడి అప్పుడు పిదేకుల్లర రపరప్ బತ್ತొంచి కమెంట్ పడి ఇంట్లో రపరప ಓದುದು ಪಾರಪ್ಪ ಕೇನುಲೆ ಮಂಗ ಬನಂದುಲ್ಲೇರು ಇರಿ ದಾದೆ ಸರ್ ನೆಕ್ಕ ಕೇನುಲೆ ಮಂಗ ನಾನು ನೀನು ನನ್ನ ನಾಗೇಶನ್ನೇ ಸತೀಶನ್ನ ಜಾಲಿ ಬನಂದುಲ್ಲೇರು ಸತೀಶನ್ನ ನಾಗೇಶನ್ನೇ ಬನಂದುಲ್ಲೇರು ಜಾಲಿ ಬನಂದುಲ್ಲೇರು ಈರ್ಡ ಕೋಪ ಜ್ಯೋತಿ ಅಕ್ಕ ಒಲ್ಪದಾರಿ ಜ್ಯೋತಿ ಅಕ್ಕಡನೆ ಕೇನೋಡಿ ಒಲ್ಪದಾರಂದು ಎಂಕ್ಲೆ ಗೊತ್ತುಜ್ಜಿ ಏರ್ ಮಂಗೆ ಸರಣ್ಯಕ್ಕ ಏರೇ ಮಂಗೆ ಬನ್ನೀರ್ ನಾನು ದಾಯ್ತ ಪುದಾರ್ ಮಂಗ ಬಂಡರ ತಾರ್ನ ಪುದಾರ್ ಮಂಗ ಎತ್ತು ಮಾರೆ ಸತೀಶನ್ನೇ ಬ್ರಹ್ಮ ರಕ್ಕಸೆ ಇಜ್ಜೆ ಇನ್ನಿ ಅಮಾಸತ್ತೆ ಯಾರು ಇತ್ತೇರಿ ಯಾರು ಬತ್ತಿತ್ತೀರಿ ಅರೆ ನೆಟ್ವರ್ಕ್ ಪ್ರಾಬ್ಲಮ್ಗೆ ಅವರ ಹೆಸರು ಯಾನ್ ಈ ಅವರ ಹೆಸರು ಯಾನ್ ಈ ಅರ್ನ ಪುದರ್ದಾದನ್ ಗೊತ್ತುಜ್ಜಿ ಹೇಮಕ್ಕ ನೆಟ್ವರ್ಕ್ ಇಜ್ಜಿ ಬಂದ್ರೆ ನೆಟ್ವರ್ಕ್ ಇಜ್ಜ ಪೊಕ್ಕಡೆ ಅರೆಗ್ ದಾಯೆ ಏತ್ ಮದಿಮೆ ಆಯೆರ್ ಪನ್ಪರ್ ಒಂಜಿ ಪೊನ್ನು ತೂಲೆ ಮಾರ್ರೆ ಪನಂದುಲೇರು ಸರೋಜಕ್ಕ ಅನ್ನ ಮಾರ್ರೆ ಪೊನ್ನು ಏರ್ಲ ತೂಪುಜೇರು ಮಾರ್ರೆ ಕೇನುಜ ಕೇನುಂಡು ಇತ್ತೆ ಕೇನುಂಡತ್ತೆ ಪೂರ ಅನ್ನ ಪಂಡ ಪೊನ್ನು ಸತೀಶನ್ನ ನಾಗೇಶನ್ನೇ ಪನಂದುಲೇರು ಒಂಜಿ ಪೊನ್ನುಂಡುಗೆ ಬೋಡಿತ್ತಿನ ಮದ್ಮೆಗೆ ರೆಡಿ ಆವೋಡ್ಗೆ ಓಕೆನಾ ಪನಂದುಲ್ಲೇರು ನನ್ನ ಗುಡ್ ನೈಟ್ ಆವ ಪನಂದುಲೇರು ಸರೋಜಕ್ಕ ಓಕೆ ಓಕೆ ಸರೋಜಕ್ಕ ನನ್ನ ಗುಡ್ ನೈಟ್ ಆವ್ ನಾಗೇಶನ್ನೇ ನೆಟ್ವರ್ಕ್ ಇಜ್ಜಿ ಪನಂದುಲೇರು ಅಂದ ವಾಯ್ಸ್ ಕೇನುಜ ಅಂದ ನೆಟ್ವರ್ಕ್ಲ ಪೋಂಡ ಅಂದ ಬರ್ಸ ಜೋರ್ ಬತ್ತನತ್ತ
ಇದೊಂದು ಮಳೆ ಮಾರೆ ಬರ್ಸ ಎಂಚಿನ ಬರ್ಸ ನೆಟ್ವರ್ಕ್ ಇಜ್ಜಿ ಪನೊಂದುಲ್ಲೇರು ನಾಗೇಶ್ ಅನ್ನಿ పొన్ను ఆఫ్రికాదా ఓకే పనొందులేరు ఆఫ్రికాదా పొన్న సంతోషాన్ని హాయ్ పనొందులేరు హాయ్ హాయ్ పేను జాన్ ವಾಣಿ ಅಕ್ಕ ಬರ್ತೀರ ಹಾಯ್ ಸಿಸ್ಟರ್ ಏನು ಬ್ರದರ್ ಬಂದಿರ ವಾಣಿ ಅಕ್ಕ ಬರ್ನಾಗ ನೆಟ್ವರ್ಕ್ ಇಜ್ಜ ಅಂದ್ ಸಂತೋಷನೆಲ್ಲ ಹಾಯ್ ಬಂದಿರ ನಾಗೇಶನ್ನೇ ಲೇಕ್ ಓಕೆ సరోజక్క గుడ్ నైట్ బాయ్ పనందులేరు నెట్వర్క్ ఉండు పనందులేరు సంతోషాన్ని ఉండతే ಕೆಲವು ನೆಟ್ವರ್ಕ್ ಹೊರ ಉಂಡುಗೆ ಹೊರ ಇಜ್ಜಿಗೆ ವಾಣಿ ಅಕ್ಕ ಎಂಚೊಲ್ಲರ್ಕ ಏನಂದುಲೇರು ಹುಷಾರಲ್ಲ ವಾಣಿ ಅಕ್ಕ ಐರೆಂಚೊಲ್ಲರು ಏನೋ ಅನಸಾಂಡ ದಾದಾ ಸ್ಪೆಷಲ್ ಇತ್ತುಂಡು ವಾಣಿ ಅಕ್ಕಾಗ ವಾಣಿ ಅಕ್ಕ ಮುರಾಣಿ ಬತ್ತಿನಾರು ಬೈಜ್ಜೇರು ಬೊಕ್ಕ ಬರ್ಸ ಬರಂದುಂಡು ವಾಣಿ ಅಕ್ಕ ಇಂಚಿ ಈರ್ನವರ್ಡು ಬರ್ಸಂಡೆ ಹುಷಾರು ಲೆಬನೊಂದುಲ್ಲೇರು ವಾಣಿ ಅಕ್ಕ ಇಂಚಿ ಬರ್ಸ ಬರಂದುಂಡು ಸ್ಪೆಷಲ್ ವೆಜ್ಜಿಗೆ ವೆಜ್ಜಾ ಇನ್ನು ವೆಜ್ಜಾ ತೇರೆಗೆ ಬಾಲ ಜೋಕುಲ್ಪುರ ಎಂಚಲೇರು ವಾಣಿ ಅಕ್ಕನ ಬರ್ಸ ಇನಿ ಇಜ್ಜ ಅಂಡ್ ಪನಂದ್ರೆ ಬರ್ಸ ಮುಲ್ಪಲ್ಲಿ ಇನಿ ಇತ್ತಿಜಿ ಬೊಲ್ಪುಗು ಪೂರ ಬರ್ಸನೆಜ್ಜಿ ಇತ್ತೆ ಬರ್ಸ ಸ್ಟಾರ್ಟ್ ಆಯ್ನಿ ಯಾಕಡೆ ಲೈವ್ ಮಲ್ತಿ ಬೊಕ್ಕ ಬರ್ಸ ಸ್ಟಾರ್ಟ್ ಆಯ್ನಿ ಮೂಜಿ ಜನ ಐಡುಲೇರು ಹುಷಾರುಲ್ಲೇರು ಪನೊಂದುಲ್ಲೇರು ಹೇಮಕ್ಕ ಹಾಯ್ ಪನ ಹಾಯ್ ಹೇಮಕ್ಕ ಪಾತಿರ್ಲಿ ಪಾತಿರ್ಲಿ ಸಂತೋಷನೇ ಹಾಯ್ ಪನೊಂದುಲ್ಲೇರು ಹಾಯ್ ಸಂತೋಷನ್ನ ಪಾತಿರ್ಲಿ ನಾಗೇಶನ್ನೇ ಬಾಯ್ ಗುಡ್ ನೈಟ್ ಸಿಸ್ಟರ್ ಬ್ರದರ್ ಗುಡ್ ಮಾರ್ನಿಂಗ್ ಜೈ ಶ್ರೀರಾಮ್ ಜೈ ಮಹಾರಾಜ್ ಜೈ ಶ್ರೀರಾಮ್ ಪನಂದಲೇರು ಓಕೆ ಓಕೆ ನಾಗೇಶನ್ನ ಇರೆಗ್ಲ ಬಾಯ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಬಾಯ್ ಬಾಯ್ ಗುಡ್ ಮಾರ್ನಿಂಗ್ ಆ್ಯಂಡ್ ಗುಡ್ ನೈಟ್ ఏమక్క ఎక్కడికి ఏనుంది ఇజ్జాండు అందే ఏమక్క ఎక్కడికి ఏనుంది ఇజ్జాండు నెట్వర్క్ ప్రాబ్లం ಬರ್ಸ ಬತ್ತಿಂಡಿ ಜೋರು ಮತ್ತೆ ಬರ್ಸ ಬರೊಂದುಂಡು ಜೋಕುಲು ಹೋಮ್ ವರ್ಕ್ ಮಲ್ತೊಂದುಲ್ಲೇರು ಪನೊಂದುಲ್ಲೇರು ವಾಣಿ ಅಕ್ಕ ಅಂದೇ ವಾಣಿ ಅಕ್ಕ ಓಕೆ ఏమక్క హస్బెండ్ దూర పోయారు దాదాల పేరు ಜೋಕ್ಲೇಗೆ ಪಂಡದು ಕೊರೊಂದುಲ್ಲೆ ಪನೊಂದುಲ್ಲೇರು ವಾಣಿ ಅಕ್ಕ ಅಂದೆ ವಾಣಿ ಅಕ್ಕ ಸಿಸ್ಟರ್ ದಾನ್ವೇರು ಅಮೂಲ್ ಮನೆ ಪಂದೆ ಕುಲೊಂದುಂಡಿ ಬರ್ಸತಿ ಮನೆ ಪಂದೆ ಕುಲೊಂದುನು ఏమక్క బిజాపురాకు పోయారు బిజాపురాకు పోయారా ఓ ఆడదాని అంచి పోయినాయి బిజాపురాకు ಸಂತೋಷನ್ನೇ ಶಾಲೆಗೆ ರಜೆ ಇಜ್ಜಾಕೇನಂದುಲ್ಲೇರು ಅಲ್ಲೇ ಶಾಲೆಗೆ ರಜೆ ಇಜ್ಜಾಕು ಏನಂದುಲ್ಲೇರು ಅಲ್ಲ ವಾಣಿ ಅಕ್ಕ ಕೋಪನಕ್ಕೆ ಏನಂದುಲ್ಲೇರು ಕೋಪೆಜ್ಜಿಗೆ ಬರ್ಸ ಹತ್ತನತೆ ಅಂಚ ಕೋಪೆಜ್ಜಕ್ಕ ಕೋಪೆಜ್ಜಿ ಒಂಜಿ ಬಿಯರುಂಡು ಸತೀಶ್ ಅನ್ನ ಕಲಿಪರ ಟೈಟ್ ಒಂಜಿ ಬಿಯರುಂಡಿಗೆ SR ಬತ್ತೇರಿ SR ಲಾಗ್ಸ್ ಹಲೋ ಪನಂದಲ್ಲಿ ಹಲೋ SR
ಥ್ಯಾಂಕ್ ಯು ಲೈವ್ ಬತ್ನಾಯ್ಕ್. ಥ್ಯಾಂಕ್ ಯು ಎಸ್ ಆರ್ ಲೈಕ್ ಡನ್. ಓಕೆ ಥ್ಯಾಂಕ್ ಯು SR ಲಾಕ್ಸ್. SR ಇರ್ನ ಚಾನೆಲ್ ಉಂಡತ್ತೆ. SR ನೀವು ಕನ್ನಡನ ತುಳುವ? SR ನೀವು ಫಸ್ಟ್ ಟೈಮಿಗೆ ಲೈವ್ಗೆ ಬಂದದ್ದ? ಫಸ್ಟ್ ಟೈಮ್ ಲೈವ್ಗೆ ಬಂದದ್ದಲ್ವ ನೀವು? ಚಾನೆಲ್ ಇದ್ರೆ ಹೇಳಿ ನಿಮ್ಮದು. ನಮ್ಮದು ಚಾನೆಲ್ಗೆ ಕೂಡ ಕನೆಕ್ಟ್ ಆಗಿ ವಿಡಿಯೋಗೆ ಒಂದು ಕಮೆಂಟ್ ಮಾಡಿ. ಹಾಂ ಇರು ತುಳುತ್ತಾರೆ ಅತೆ. SR ಇರೇ ಬ್ಲೂ ಕೊರೋಡೆ. SR ತುಳುತ್ತಾರು. ಎಂಕಲ್ನ ಚಾನೆಲ್ ಕನೆಕ್ಟ್ ಆಯ್ತು. ಚಾನೆಲ್ ಎಲ್ಲ ಕನೆಕ್ಟ್ ಆಗಲೆ ವಿಡಿಯೋಗೆ ಒಂಜಿ ಕಮೆಂಟ್ ಮಾಡಲೆ ಬೊಕ್ಕ ಇರ್ನ ಚಾನೆಲ್ ಎಂಕ್ಲೆ ತಿಕ್ಕೊಂಡತ್ತ ಬೊಕ್ಕ ಇರೇಗ್ಲೆ ಎಂಕ್ಲು ಕನೆಕ್ಟ್ ಆಪ. ಬೆದ್ರ ಇರು ಬೆದ್ರದಾರು ಮುಟ್ಟದವ್ರದಾರೆ SR. SR ಇರೇ ಬ್ಲೂ ಕೊರೋಡೆ. SR ಇರೇ ಬ್ಲೂ ಕೊರಿಯವೆ ಒಂಜಿ ಕಮೆಂಟ್ ಪಾಡ್ಲೆ ಬ್ಲೂ ಬರ್ಪುಂಡು. ರಡ್ಡೆ ಜನ ಇಡ್ಡುಲ್ಲೇರು. ಒಂಜಿ ಯಾನು ವಾ ಒಂಜಿ ವೀರ ಸಂತೋಷ ಅನ್ನೇನ ಮಸ್ತ್ ದಿನ ಅಂಡು ಅತ್ತೆ ಯಾನು ಅಂದ್ ಇರು ಬತ್ತಿತ್ತಾರ ಅತ್ತೆ ಲೈವ್ಗೂ. SR ಬ್ರದರ್ ಇರು ಲೈವ್ಗೆ ಬತ್ತಿತ್ತಾರ ಮುರಾಣಿ ಅತ್ತೆ ಬತ್ತಿತ್ತಾರ ಅಂತ ತೋಜುಂಡು. ಸಂತೋಷ ಅನ್ನ ಪಾತೆ ಇರ್ಲೆ ಅಂದು ಪನಂದುಲ್ಲೇರು ಅಂದೇ. ಏರ್ಲಜ್ಜಿ ದೂರ ಪೇರು 3 ಜನ ಮಾತ್ರ ಐಡಿ ಇಪ್ಪುನು ಅಗಲ ಪಾತೆರು ಒಂದಿಜ್ಜೇರು 5 ಜನ ಉಳ್ಳೇರು. ಯಾನು ಉಳ್ಳೆ ಪನೊಂದುಲ್ಲೇರು ಸಂತೋಷ ಅಲ್ಲಿ ಸಂತೋಷನ ಪಾತೆರ್ಲೆ ಪೂರ ದೂರ ಪೋಯರು ಏರ್ಲಜ್ಜರು 5 ಜನ ಹೈಡುಳ್ಳೆ ರಾತೆ ಪನೊಂದುಲ್ಲೇರು ಸತೀಶನ್ನೆ ಸತೀಶನ್ನೆ ಪನೊಂದುಲ್ಲೇರು ಎನ್ನ ಪೊನ್ನು ಒಲ್ಪ ಉಳ್ಳೇರ ಪಾಪ ಒನಸು ಮಲ್ದೊಲ ಇಜ್ಜ ಒನಸು ಮಲ್ದುಜಿಂದ ಮಲ್ಲೆ ಇಜ್ಜಿ ಬಕೈರೆ ಒನಸು ಮಲ್ಪಲೆ ಅಂಚ ಸತೀಶನ್ನೇ ಉಳ್ಳೇರ ಕೆಬಿಗೋರು ಒಂದಿತ್ತಾರ ಅಂದ್ 3 ಜನ ಉಳ್ಳೇರ ತಾಯಿಡು ಸತೀಶನ್ನ ಒನಸಾಂಡ ಇರ್ನ
ಸತೀಶ್ ಅಣ್ಣ ಒನಸ ಆಂಡ నాగేశ్ అన్న ఈరు పాడును బొర్చి పొన్ను ఈరు నాడును బొర్చి పొన్ను ಅಂದಂದು ನಾಗೇಶ್ ಅಣ್ಣ ನಾಡುನು ಬೊರ್ಚಿ ಹೌದಾ ಅದೇ ಹೌದಾನೆ ಉಣ ಸಾತುಜಿ ಅಣ್ಣ ಅವನ ಸಾತುಜಾ ದಾದಾ ಕಾಜಿಪೋ ಸತೀಶ್ ಅಣ್ಣ ದಾದಾ ಅಂತೇನೆ ಸ್ಪೆಷಲ್ ನಾಗೇಶ್ ಅಣ್ಣ ದಾನೆ ಪೊನ್ನು ನಾಡುನು ಬೊರ್ಚಿ ಆರು ನಾಡು ಬೇರೆ ಡೆಡ್ಡೆ ಪೊನ್ನುಲೆ ನಾಡು ಬೇರು ಆರು ಆಫ್ರಿಕಾದ ತುಯರಿಗೆ ಅತ್ತೆ ಕಾಡು ಮೇಡಮ್ ಬರ್ಸಕ್ಕೆ ಪೋಯರ ಕೇನಂದುಲೇರು ಸಂತೋಷನ್ನೇ ಮೇಡಮ್ ಉಳ್ಳೇರು ಉಳ್ಳೇರು 5 ಲಕ್ಷ ಒಡೆಗೆ ಪೋಪುನಿ ನಾಗೇಶ್ ಅಣ್ಣಗೆ ಕೊರ್ರಾಗ ಆತು ಕೊರೋಡಾರೆಗ್ ಆತದಾಗಿ ಒಂದು 500 ರೂಪಾಯಿ ಯಾವ ನಾ ಸತೀಶ್ ಅಣ್ಣ ನಾಗೇಶ್ ಅಣ್ಣಗೆ ಒಂದು 500 ಕೊರ್ಲೆ ಯಾವ ಒಂಜಿ 2 ಮಾತ್ರ ದಿಲೆ ಬೊಕ್ಕದ ಪುರ ಡಿಲೀಟ್ ಮಲ್ಪ್ಲೆ ಸತೀಶ್ ಅಣ್ಣ ನಾವು 0 ದಾಯಿಗೆ ಒಂಜಿ ರಡ್ಡು ಯಾವತ್ತ ಅವು ಜಾಸ್ತಿ ಅಂಡಿರ್ನ 0 ಜಾಸ್ತಿ ಅಂಡು ಮತ್ತೆ ಕಮ್ಮಿ ಅಲ್ಪ್ಲೆ ಅಪ್ಪಕ್ಕಡೆ ಅವು ಜಾಸ್ತಿ ಅಪ್ಪ ಆತುದ್ದಾಯ್ ಶಿವಕುಮಾರ್ ಅಣ್ಣ ಬಂದ್ರು ಅಣ್ಣ ನಮಸ್ತೆ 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 ಶಿವಕುಮಾರ್ ಅಣ್ಣ ಎಲ್ಲಿ ಆಗಿದ್ದೀರಿ ನೀವು ಲೈಕ್ ಕೊಟ್ರಾ ಲೈಕ್ ಕೊಟ್ಟರು ಅವರು ಶಿವಕುಮಾರ್ ಅಣ್ಣ ಊಟ ಆಯ್ತಾ ನಿಮ್ಮದು ಸತೀಶ್ ಅಣ್ಣೆ ದಾಯಗ್ ಸೋಡಾ ಸರ್ಬತ್ ಪರ್ರೆಗ್ ಅಂದಂದು 500 ಯಾವ ಸೋಡಾ ಸರ್ಬತ್ ಬರ್ರೆಗ್ ಯಾವಿ ಮೇಡಮ್ ಸಾಂಗ್ ಬೊರ್ಚಿ ಬನಂದುಲೇರು ಸಂತೋಷ್ ಅಣ್ಣೆ ಇಜ್ಜಿ ಸಾಂಗ್ ಇಜ್ಜಿನಿ ಇರೇಗಿ ಸಾಂಗ್ ಒಂಜಿತ್ತೆ ಸಾಂಗ್ ಪನೋಡತೆ ಲೈಟ್ ಹೌಸು ಸಂತೋಷ್ ಹಾಯ್ ಪನಂದುಲ್ಲೆ ಲೈಟ್ ಹೌಸ್ ಹಾಯ್ ಗೈಸ್ ಹೌ ಆರ್ ಯು ಬಂದಿತ್ತೇರೆ ಕಡ ಒಂದು ಮೆಸೇಜ್ ಬಿಡ್ದು ಹೋತೆ ಮಾರೆ ಎಂಚ ಉಲ್ಲಾರ್ಕೆ ಏನಂದುಲ್ಲೇರು ಎಂಕ್ಲು ಹುಷಾರುಲ್ಲ ಲೈಟ್ ಹೌಸ್ ಒಂಜಿ ಲೈಕ್ ಕೊರ್ಲೆ ಅವೇ ಲೈಟ್ ಹೌಸ್ ಇರ್ನ ಚಾನೆಲ್ ಉಂಡೆ ಸತೀಶ್ ಅಣ್ಣೆ ಎಂಕ್ ಹೇಮ ಅಕ್ಕ ಸರೋಜ ಅಕ್ಕ ತೂಪೇರು ಪೊನ್ನು ಪಂತೇರು ಅಂದೆ ತೂಪೇರು ಅತ್ತೆ ಸಂತೋಷ್ ಅಣ್ಣ ಸುದ್ದಿ ಇಜ್ಜಿ ಬನಂದಲ್ಲೇರು ಲೈಟ್ ಹೌಸ್ ಇರ್ನ ಪುದರ್ದಾದೆ ಇರ್ನ ಚಾನೆಲ್ ಇಜ್ಜಾ ಒಂಜಿ ಲೈಕ್ ಕೊರ್ಲೆ ಲೈಟ್ ಹೌಸ್ ಅವೇ ಎಂಕಲ್ನ ಚಾನೆಲ್ ಕನೆಕ್ಟ್ ಆಗ್ತದಲ್ಲ ಚಾನೆಲ್ಗಳ ಕನೆಕ್ಟ್ ಆಲೆ ಲೈವ್ ಒಂಜಿ ಲೈಕ್ ಕೊರ್ಲೆ ಊಟ ಆಯಿತು ನಮ್ಮ ಅಣ್ಣ ನಿನ್ನೆ ತೀರಿಕೊಂಡರು ಇವತ್ತು ಶಿವಮೊಗ್ಗಕ್ಕೆ ಹೋಗಿ ಬಂದೆ ಹೌದಾ ಶಿವಕುಮಾರ್ ಅಣ್ಣ ಏನಾಯ್ತು ಅವರಿಗೆ ಏನು ಏಜ್ ಆಗಿದ ನಿಮ್ಮ ಅಣ್ಣನಿಗೆ ಅಣ್ಣ ಏಜ್ ಆಗಿ ತೀರಿದ್ದ ಸಂತೋಷ್ ಅಣ್ಣ ಓಲ್ಲೇರು ಸಂತೋಷ್ ಅಣ್ಣ ಇರೇನಕ್ಕೆ ಏನಂದಿಲ್ಲೇರು ಲೈಟ್ ಹೌಸ್ದಾರು ಮೇಡಮ್ ಜೆಪ್ಪಡ್ ಪಾಪ ಅರೆಗ್ ದಾಯಿ ಕಷ್ಟ ಪನಂದುಲೇರು ಸಂತೋಷ್ ಅಣ್ಣೆ ಎಜ್ಜಪ್ಪ ಅಲೆಗ್ ದಾಲ ಕಷ್ಟ ಎಜ್ಜಿ ಕುಲೊಂದೋಲು ಸುಕೋಟು ಕುಲೊಂದೋಲು ಅಲ್ಪ ಎಂಕ್ ಮಾತ್ರ ಕಷ್ಟ ಎನ್ನ ಪುದರ್ ಲೈಟನ್ ದಾದೇನ ಪುದರ್ ಲೈಟನ್ ಸತೀಶ್ ಅಣ್ಣೆ ಯಾನ್ ಎಡ್ಡೆ ಬಾಲೆ ಮಾರೆ ಬಿಯರ್ ಅವು ಪೂರ ದಾಲ ಇಜ್ಜಿ ಗಮ್ಮತ್ಗು ಮಾತ್ರ ಪನ್ಪುನು ಯಾನ್ ಅಂದೆ ಸತೀಶ್ ಅಣ್ಣ ಎಂಕುಲ ಗಮ್ಮತ್ತಿಗೆ ಪನ್ಪುನಿ
ಎಂಕುಲ ಬಿಆರ್ ಪೂರ ಪರ್ಪುಜೆ ಎಂಕುಲ ಪಾಪದ ಬಾಲೆಲು ಸತೀಶನ ಎಂಕುಲ ಪಾಪದ ಬಾಲೆಲ್ಲ ಅವೇ ಎಂಕುಲ ಬಿಆರ್ ಪರ್ಪುಜ ಗಮ್ಮತ್ ಪನ್ಪುನು. ಶಿವಕುಮಾರನ್ನೇ 68 ವರ್ಷ, BP ಶುಗರ್ ಇತ್ತು, ಹಾರ್ಟ್ ಪ್ರಾಬ್ಲಮ್ ಇತ್ತು. ಹೌದಾ? ಹಾಗೆ ಎಲ್ಲಿ ಹಾಸ್ಪಿಟಲಲ್ಲಿ ಇದ್ರಾ ಶಿವಕುಮಾರ್ ಅವರೇ? ಹಾಸ್ಪಿಟಲಲ್ಲಿ ಇದ್ರು ಅವರು. ಲೈತೇನ್ ಲೈತೇನ್ ಇರ್ನಪ್ಪದಾರು ಲೈತೇನ್. ಓಕೆ ಓಕೆ ಇರ್ ಲೈಕ್ ಕೊರಿಯಾರೆ. ಬಾಲೆ ನಾಡುವೆರ್ಗೆ ಇಲ್ಲ ಆಂಡ್ ಬೇಲೆ ಆಂಡ್ ಆತೆ ಎನ್ನ ಅವು ಎಂಕಲಲ್ಲ ಆತೆ ಇಲ್ಲ ಆಂಡ್ ಬೇಲೆ ಆಂಡ್ ಬೇತೆ ಬೇಲೆ ಬೊಬ್ಜರ್ ಇನಿ ಬೊಕ್ಕ ಕಾರ್ಲ ಅಪಾಯ ಬಂಡಾರ್ ಲೈಕ್ ಕೊರಿಯರ್ ಎಂಕ್ ಗೊತ್ತುಜ್ಜಿ ಲೈಕ್ ಕೊರ್ಲೆ ಡಬಲ್ ಟ್ಯಾಪ್ ಮಲ್ಪ್ಲೆ 2 ಸಾರಿ ಒತ್ತುಲೆಗೆ ಸ್ಕ್ರೀನ್ಗೆ ಲೈತೆ ನನ್ನ ಸ್ಕ್ರೀನ್ಗೆ ಒಂಜಿ 2 ಸಾರಿ ಒತ್ತು ಪ್ರೆಸ್ ಮಲ್ಪ್ಲೆ ಅಪ್ಪ ಲೈಕ್ ಆಪುಂಡು. ಸ್ಕ್ರೀನ್ಗೆ ಡಬಲ್ ಟ್ಯಾಪ್ ಮಲ್ಪ್ಲೆ ಲೈಕ್ ಆಪುಂಡು ಅವೇ. ಇಲ್ಲ ಸಡನ್ ಡೆತ್ ಆಯಿತು. ಹೌದಾ ಶಿವಕುಮಾರಣ್ಣ? ಇತ್ತೆ ಆಂಡತೆ ಲೈಕ್ ಆಂಡತೆ ಬತ್ತನತೆ ಲೈಕ್ ಇತ್ತೆ ಬತ್ತನ ಲೈಕ್ ಆಂಡ ಅಂದ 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 ಆಂಡ ಅನ್ನ ಆಂಡ ಆಂಡ್ ಮೇಡಮ್ ಜೋರ ಪಾಪನ ಮೇಡಮ್ ಜೋರಿಯ ಸಂತೋಷನ್ನ ಭಾರಿ ಜೋರು. ಮೇಡಮ್ ಜೋರು ಸಂಡೇ ಅತ್ತೆ ಐಕ್ ಪೋತೀನಿ. ಸಂಡೇ ಅತ್ತೆ ಅಂಚ ತಿರ್ಗಾರ ಪೋತೀನಿ ಅತ್ತೆ. ಓಕೆ ಓಕೆ ಅವು ಜೋರಿಯೇ ಬಜ್ಜಿ ಚೋರಪಾಟ ಸಂತೋಷನ್ನ ಸಂತೋಷನ್ನೇ ಓಲ್ಲೇರ್ಕೇನಂದುಲೇರು ಲೈಟ್ ಹೌಸು ಸಂತೋಷನ ಈಡ ಪಾತೆರಂದುಲೇರು ಅರೆ ಲೈತೇನು ಈಡ ಪಾತೆರಂದುಲೇರು ಆರ್ಡ ಪಾತೆರ್ಲೆ ಇರ್ದಾನ ಆರ್ಡ ಪಾತೆರು ಜಾರು ಸಂತೋಷನ್ನ ಆರು ಎಕಡೆ ದಿಂಚಿ ಈಡ ಪಾತೆರಂದುಲ್ಲೇರು ಉಲ್ಲೇರು ಆಜಿ ಜನ ಉಲ್ಲೇರತ್ತ ಪರ್ರೆಗ್ ನೀರಿಜ್ಜಿ ಅನ್ನ ಮುಲ್ಪ ಅವೇ ಮಂಡೆ ಬೆಚ್ಚ ಪರ್ರಾಗೆ ನೀರಿಜ್ಜಿನ ಮಗ ಮಂಡೆ ಬೆಚ್ಚ ಅಂದೆ ಕುಲ್ಲ ಸತೀಶ್ ಅನ್ನ ಇರೇ ನೀರು ಮೂಲ್ ಬರೊಂದುಂಡು ನೀರು ಇರೇ ಪರ್ರಾಗ ನೀರಿಜ್ಜಿ ಅನ್ಪ ಪೆರ್ಡೂರ್ದಂಚಿ ನೀರು ಏತ್ಲ ಉಂಡು. ಪಂಜಿದ ಮಾಸ ಬೋರ್ಡ್ ಉಂಡೆ ಸತೀಶನ್ನ ಓಯ್ ಬೋರ್ಡ್ ಇತ್ತು ಉಂಡ ಪಂಜಿ ಉಂಡ ಪಂಜಿ ಶಿವಕುಮಾರನಕ್ಕೇನಂದಿಲ್ಲೇರು ಇರು ಮಟನ್ ಸುಕ್ಕ ಮಲ್ಪರಾಕೇನಂದಿಲ್ಲೇರು ಅಂದಂದು ಎಂಟು ಮಟನ್ ಸುಕ್ಕಲ್ಲ ಮಲ್ಪ ಶಿವಕುಮಾರನ್ನ ಮಟನ್ ಸುಕ್ಕ ಮಲ್ಪ ಓಯ್ ಪಂಜಿದ ಮಾಸ ಉಂಡಿಯೇ 350 ಉಂಡ ಬರ್ರ ಬಾರಿ ದೂರ ಉಂಡು ಮಾರ್ರೆ 350 ಅಂಡ ಮಲ್ಲ ಇತ್ತುಜಿ 350 ಪಂಜಿಗೆ ಪಂಜಿ ಉಂಡು 14 ಇಜ್ಜೇರು ಬಂದುಲ್ಲೇರು ಲೈಟ್ ಹೌಸ್ ಪಂಜಿ ಉಂಡಿಗೆ 14 ಏರ್ಲ ಇಜ್ಜೇರು ಉಂಡು 10 ಸತೀಶನ್ನೇ 10 ಬೇರಿಯೇ ಲೈಟ್ ಹೌಸು ಸತೀಶನ್ನೇ ಪಂಜಿ 10 ಬೇರು ಏತ್ ಮಲ್ಲ ಪಂಜಿಲ್ಲ 10 ಬೇರಾರು ಮೇಡಮ್ ಕೋಪ ಮಲ್ಪರ ಬಲ್ಲಿ ಈರು ಏತ್ ಕಲ್ತದಾರ್ಕೇನಂದಿಲ್ಲ ಸಂತೋಷನ್ನೇ ನಾಲ್ ಪತ್ನೆ ಮುಟ್ಟಾಯಿ ಸಂತೋಷನ SLC SLC ಸತೀಶನ ಯಾನ್ ಬರ್ಪೆ ಓಕೆ ಪನಂದುಲ್ಲೇರು ಓಕೆ ಸತೀಶನ ಬಲೆ ಇರೇ ಬಲೆ
ಒಂಜಿ ಕೆಜಿ ಪಂಜಿ ಬತ್ತೊಂದೆ ಬಲ್ಲಿ ಸತೀಶನ್ ಸಂತೋಷನ್ ಏನ್ ಮಲ್ಪುನು ಸಂತೋಷನ್ನ ಇರಡ ಪಾತೆರೊಂದುಲ್ಲೇರು ಲೈಟ್ ಹೌಸ್ ದಾನೆ ಎರಡ ಕೋಪನೇರು ಸಂತೋಷನ್ನ ಸಂತೋಷನ್ ಎಂಚಿನ ಮಲ್ಪುನು ಏತ್ನೆ ಕಲ್ದರ ಅರ್ಲಂಜಿ ಕೇನ್ಕ ಏನ ಏಪಲ್ ಕಲ್ಕೇನೊಂದು ಇಪ್ಪರತ ಸಂತೋಷನ ಹಿರಿಯತ್ನೆ ಕಲ್ತದಾರಂದು ಕೇನೊಂದುಲ್ಲ ಕಲ್ತದೀನಿ ಯಾನ್ ಸೆಕೆಂಡ್ PUC ಎಂಕೆ ಬೇಲೆ ಇಜ್ಜಿ ಅಲ್ಲೇ ಸತೀಶನೇ ಮನೊಂದುಲ್ಲೇರು ಕರೆಕ್ಟ್ ಬಂಡೇರ ಯಾನ್ ಸೆಕೆಂಡ್ PUC ಎಂಕೆ ಬೇಲೆ ಇಜ್ಜಿ ಯಾನ್ಲ ಸೆಕೆಂಡ್ PUC ಎಂಕಲ ಬೇಲೆ ಇಜ್ಜಿ ಕಲ್ತು ದಾದಂದ ಕಲ್ತು ದಾಲ ಬೇಲೆ ತಿಕ್ಕಿದ್ದು ಅರಡಿಗೆ ಸಂತೋಷನ್ ನೋಡಿ ಕಾರ್ಡಿ ಕೋಟೆ ಫಸ್ಟ್ ತಿಂಚಿಗೆನು ಬೇರೆ ಯಾನ್ಲ ರಡ್ನೆ ಮುಟ್ಟ ಪೋತೆ ಮಾರೆ ಎಂಕಲ ದಾಲ ಬೇಲೆ ಇಜ್ಜಿ ಆರೆನ ಸುದ್ದಿಲ್ಲ ಇದ್ದು ಯಾನ್ ರಡ್ಡನೆ ಕ್ಲಾಸ್ ಬನೊಂದುಲ್ಲೇರು ಲೈಟ್ ಹೌಸ್ ದಾರು ಅಂದ್ ಕಲ್ತು ಆರು ರಡ್ಡನೆ ಕ್ಲಾಸ್ಗೆ ಆರು ಸೆಕೆಂಡ್ PUCಗೆ ಯಾನ್ಲ ರಡ್ನೆ ಕ್ಲಾಸ್ ಕಲ್ತದ ಏರೆಗ್ಲ ಬೇಲೆ ತಿಕ್ಕಿದ್ದು ಬಕ ದಾದ ಮಲ್ತೀನಿ ಅದ ಕಲ್ತದ ಇಲ್ಲಡೆ ಕುಲು ನೋಡಿ ಲಿಂಚನೆ ಬೇಲೆ ಅನ್ಕೊಡತ್ತೆ ಅವ್ರ ಶಾಲೆಗೆ ಹೋಯರಂದಿಗ ಪೊಕ್ಕಡೆ ಕಲ್ಪುನನ್ನ ಬೇಲೆ ಸಿಕ್ಕುಜಿ ಪೊಕ್ಕಡೆ ಅಂತ ಕರೆಕ್ಟ್ ಬಂಡಾರ ಅರೆಗೆ ಐನ್ ಜೋಕ್ಲುಲ್ಲೇರ್ಗೆ ಐನ್ ಜೋಕ್ಲು ಐನ ಕ್ಲಾಸ್ ಪೊಂಡ ಯಾವ ಬಂಡೇರಾರು ಇದು ಭಯಂಕರ ಅದೇ ಸತೀಶನ್ನ ಇರ್ನ ಐನ್ ಜೋಕ್ಲು ಐನ ಕ್ಲಾಸ್ ಪೊಂಡ ಯಾವತ್ತೆ ಇಲ್ಲದ ಅಂಗನವಾಡಿ ಅಂತ ಯಾನ್ ರಡ್ನೆ ಕ್ಲಾಸ್ ಕಲ್ತಿನ ಎಂಕ್ ಬೇಲೆ ತಿಕ್ಕೊಂಡು ಸಾಫ್ಟ್ವೇರ್ ಇಂಜಿನಿಯರ್ ಓ ಲೈಟ್ ಹೌಸ್ ದಾರ ಗೆಡ್ಡೆ ಬೇಲೆ ತಿಕ್ಕುದಿನಿ ಭವ್ಯ ಒಂಜಿ ನಮೂನೆ IAS ಕಲ್ಪೆರ್ ಎಡ್ಡೆ ಜನ ಅಂದ ಪನೊಂದುಲ್ಲೇರು ಶಿವಕುಮಾರನ್ನೇ IAS ಅಲ್ಲ IPS ಕಲ್ತೀನಿ IPS ಇಂಡಿಯನ್ ಪೊಲೀಸ್ ಸರ್ವಿಸ್ ಸತೀಶನ್ನೇ ಈರು ಡಿಗ್ರಿಗೂ ಬುಡ್ತಿನ ಯಾವು ಈರು ಡಿಗ್ರಿಗೂ ಬುಡ್ತಿನ ಯಾವ ಪನೊಂದುಲ್ಲೇರು ಸಂತೋಷನ್ನ ಸತೀಶನ್ನೇ ಸಂತು ಅನ್ನ ಪನಂದ್ರೆ ಲೈಟ್ ಹೌಸ್ ದಾರ ದಾದ ನೀಡ ಪಾತೆರೊಂದು ಇಜ್ಜೇರಿ ಲೈಟ್ ಹೌಸ್ ಈರಡ ಪಾತೆರೊಂದು ಇಜ್ಜೇರಾರು ದಾದನ ಹಾಕದಾರ ಮಾರ್ರೆ ದೀಪಕ್ ಬಂಗೇರ ದೀಪಕ್ ಅನ್ನೇ ಬತ್ತೇರು ಹಲೋ ಗೈಸ್ ಪನಂದುಲ್ಲೇರು ಹಾಯ್ ದೀಪಕ್ ಅನ್ನ ಎಂಚೊಲ್ಲಾರು ಈರು ಫಸ್ಟ್ ಟೈಮ್ ಲೈವ್ ಬತ್ತಿನತೆ ಲೈವ್ ಒಂಜಿ ಲೈಕ್ ಕೊರ್ಲೆ ಬಕ್ಕ ಎಂಕಲ್ನ ಚಾನೆಲ್ ಕನೆಕ್ಟ್ ಆತದ ಎರಡ ಎಂಕಲ್ನ ಚಾನೆಲ್ಗಳ ಕನೆಕ್ಟ್ ಆಲೆ ಎಂಚ ಉಲ್ಲಾರ ಎಂಕಲ್ ಹುಷಾರುಲ್ಲ ದೀಪಕ್ ಅನ್ನ ದೀಪಕ್ ಅನ್ನ ಒಂಜಿ ಲೈಕ್ ಕೊರ್ಲೆ ಅವೇ ಈರು ಫಸ್ಟ್ ಟೈಮ್ ಲೈವ್ ಬರ್ತೇನೆ ಮಸ್ತ್ ಥ್ಯಾಂಕ್ಸ್ ಇರೇಗ್ ದೀಪಕ್ ಅನ್ನ ಒನಸಾಂಡ ದಾದಾ ಕಜಿಪು ಕಿರಣ್ ಅಣ್ಣೆ ಹಾಯ್ ಪನಂದುಲ್ಲ ಹಾಯ್ ಕಿರಣ್ ಅಣ್ಣ ಹಾಯ್ ಪನಸ ಆಂಡಿ ಪನಂದುಲ್ಲ ದಾದಾ ಸ್ಪೆಷಲ್ ದೀಪಕ್ ಅನ್ನ ಹೇಮ ಅಕ್ಕ ಸರೋಜ ಅಕ್ಕ ಕೆಬಿ ಕೊರ್ಪುನ ಬೊಡ್ಚಿ ಬಲೆ ಅಗ್ಲಿ ಇಜ್ಜೇರಿ ಕೆಬಿಲ ಕೊರ್ಜೇರ್ ಅಗ್ಲು ಪೋಯರ ಅಂದ್ ಯಾನು ಕುಸಾಲ ಮಲ್ತೇರು ಬೇಜಾರು ಮಲ್ಪುರ್ಚಿ ಪನಂದುಲೇರು ಶಿವಕುಮಾರನ್ನೇ ಓಕೆ ಶಿವಕುಮಾರನ್ನ ಬೇಜಾರು ದಾಲೆಜ್ಜಾವೆ ಸಂತೋಷನ್ನೇ ಮೇಡಮ್ ಜೋರ ಪಾಪನಕ್ಕೆ ನಂದುಲೇರು ಮೇಡಮ್ ಜೋರು ಮೇಡಮ್ ಜೋರು ಕಜಿಪು ಮಾಂಜಿ ಕೈತೀನಿ ಬನಂದುಲೇರು ದೀಪಕನ್ನೇ ಅಂದೆ ದೀಪಕನ್ನ ಲೈಕ್ ಕೊರ್ಯಾರ ದೀಪಕನ್ನ ಲೈಕ್ ಕೊರ್ಲೇವೆ ಡಬಲ್ ಟ್ಯಾಪ್ ಮಲ್ಪ್ಲೇ ಲೈಕ್ ಕೊರ್ತು ಜೇರು ಬೇಜಾರು ಪಂಡ ಎಂಚಿನಕೇನಂದ್ರೆ ಲೈಟ್ ಹೌಸ್ ದಾರು ಮಾಂಜಿಗೆ ರೇಟ್ ಕಮ್ಮಿ ಆತುಂಡು ಅಂಚ ನಮ್ಮ ಬಡವೇರು ಮಾಂಜಿ ತಿನಿಯ ಇನ್ನಿ
ಇರೇ ಮಾಂಜಿಗೆ ರೇಟ್ ಕಮ್ಮಿ ಆತನ ಅಂಚ ಬಡವೇರು ಮಾಂಜಿ ತಿನ್ನಿಯನಿ ಅಂದೆ ಮಾಂಜಿ ಕಮ್ಮಿ ಆತಂಡೆ ಮಾಂಜಿ ಮೀನು ಬಂಡದ ಅದೆಯಾ ಮೀನು ಹೂ ಮೀನು ಮಾಂಜಿ ಮೀನು ಹೂ ಮೀನು ಮಾಂಜಿ ಮೀನಿಯ ಕೂಡ ಹೂ ಮೀನು ಅತ್ಯ ಯಾಂಗ್ ಮಿಕ್ಸ್ ಮೀನು ಪಂಚಿ ಮಾಂಜಿ ಇಂದೆ ಬುಧರ ಆಯ್ತಾ ಈ ಅಂಜಿ ಮಾರ ಎಂಕ್ ಒಂಜಿ ಗುಡ್ ನೈಟ್ ಪಂತುಜೇರು ಮಾರೆ ಅಕ್ಕನಾಗುಲು ದಾದ ಜನ ಮಾರೆ ಅಂದಂದು ಎಲ್ಲ ಕೇಳಲಿ ದಾನೆ ಅಂದ್ ಬುಡ ಒಂಜಿ ಚಕಡಕ್ಕೆ ಗುಡ್ ನೈಟ್ಲ ಪಂತುಜೇರು ಸತೀಶನ್ನಾಗ ಒಂಜಿ ಗುಡ್ ನೈಟ್ ಪಂತುಜೇರು ಅತ್ತೆ ಏರ್ಲ ಅಕ್ಕನಾಗ್ಲಿ ಏರ್ಲ ಪಂತುಜೇರು ಇನ್ನಿ ಎಲ್ಲ ಬತ್ತೆರಡ ಕೇನ್ ಗವೆ ದೀಪಕನ್ನ ಲೈಕ್ ಕೊರಿಯ ಓಕೆ ಓಕೆ ಥ್ಯಾಂಕ್ ಯು ದೀಪಕನ್ನ ಥ್ಯಾಂಕ್ ಯು ಸಂತೋಷನ್ನ ಮೇಡಮ್ ಬೇಲೆಗ್ ಐಕ್ ಇರಾ ಬಾಲೆಗ್ ಹಾಕ್ಯಾರ ಮೇಡಮ್ ಬಾಲೆಗ್ ಹಾಕ್ಯಾರ ನಂದುಲ್ಲೇರು ಎಂಚಿನಿ ಏನಿಕರ ಚಪನಿ ದಾದನ ಗೊತ್ತು ಜಂಗ್ ಕಾರಣ ಕೆಲವು ಇಂಚಿನ ದೇವತಾ ಬುಜ್ಜಿ ಮಾಂಜಿ ಪಂಡ ಮೀನತ್ತು ಕೋರಿ ಎಂಚಿನೆ ಕಂಪಿಸ್ ಮೀನತ್ತು ಕೋರಿ ಕೋರಿ ಮಾಂಜಿ ಪಂಡ ಮೀನು ಕೋರಿ ಅತ್ತು ಮೀನು ದೀಪಕನ್ನೆ ರೂಪೀಸ್ 250 kg ಮಾಂಜಿ ಪಂಡ ಆತ್ರೆಟ್ಟು ದಿಂದು ಜಿನ್ನಲ್ಲ ಇರುತ್ತೆ ಗುರ್ದು ಪಾಂಪ್ರೆಟ್ ಫಿಶ್ ಇಜ್ಜಿಂಡ ಮಾಂಜಿ ಅಂಜಾಲ್ ಹಿಡ್ದಲ ರೇಟ್ ಜಾಸ್ತಿ ಇಪ್ಪುಂಡು ಅಂದೆ ದೀಪಕನ್ನ ಸತೀಶನ್ನೇ ಮಸ್ತ್ ಬೇಜಾರ ಆಪುಂಡು ಎಂಕ್ ದಾದ ಅಕ್ಕನಾಗುಲು ಮಾರೆ ಅಂದಿಯೇ ಸತೀಶನ್ನ ದಾದ ಅಕ್ಕನಾಗುಲತೆ ಪೂರ ಪೋಯರು ಸತೀಶನ್ನೇ ಗುಡ್ ನೈಟ್ ಆವಂದ ಪನಂದಲೆ ಆವು ಸತೀಶನ್ನ ಗುಡ್ ನೈಟ್ ಅವೇ ಭೂತಾಯಿಗೆ ಮುನ್ನೋದುಂಡು ಅಂದು ಲೈಟ್ ಹೌಸ್ ಭೂತಾಯಿಗೆ ಮುನ್ನೋದುಂಡು ನಿಗುಲು ಮೀನು ತಿನ್ಪು ಜಾರಾಕೇನಂದು ತಿನ್ಪ ಸತೀಶನ್ನ ಇನಿ ಸತೀಶನ್ನ ಸಾರಿ ದೀಪಕನ್ನ ಮೀನು ತಿನ್ಪ ಮೀನು ತಿನ್ಪ ಎಂಕುಲ ಮೀನು ತಿನ್ಪ ಎಂಕ್ಲೇನಿ ಮೀನಿ ಸತೀಶನ್ನ ಹೇಮಕ್ಕ ಒಲ್ಲೇರು ದಾಯ ಬೇಜಾರು ಅನ್ನಾಗ ಕೇನಂದುಲ್ಲೇರು ಗುಡ್ ನೈಟ್ ಬಂತು ಜಾರಿಗೆ ಅತ್ತ ಹೇಮಕ್ಕ ಸತೀಶನ್ನಾಗ ಗುಡ್ ನೈಟ್ ಬಂತು ಜಾರಿಗೆ ಅಂಚಾರಿಗೆ ಬೇಜಾರಿಗೆ ಎಂಕ ಅಕ್ಕನಾಗ ಲೇರ್ಲ ಗುಡ್ ನೈಟ್ ಬಂತು ಜೇರು ಒಂದು ಪನೊಂದಿತ್ತೇರು ಮೇಡಮ್ಗೆ ರಪ್ಪ ಕೋಪ ಬರ್ಪುಂಡ ಆಕೆನಂದುಲೇರು ಸಂತೋಷನ್ನೇ ಅಂದಂದು ರಪ್ಪ ಕೋಪ ಅರ್ಪುಂಡಲೆಗ್ ಒಕ್ಕಡೆ ರಪ್ಪ ಕೋಪ ಅರ್ಪುಂಡು ದೀಪಕನ್ನೇ ನಿಗಲನ ಊರು ಅಲ್ಪ ಎಂಕಲ್ನ ಊರು ಕಾರ್ಕಳ ದೀಪಕನ್ನ ಎಂಕಲ್ನ ಊರು ಕಾರ್ಕಳ ದೀಪಕ್ ನಮ್ಮ ಮೀನು ತಿನ್ಪುಜ ಮೀನುದ ಕಜಿಪು ತಿನ್ಪುನ ಪನಂದುಲೇರು ಲೈಟ್ ಹೌಸ್ದಾರು ದೀಪಕನ್ನೇ ಗುಡ್ ನೈಟ್ ಬೊರ್ಚಿ ಆಲ್ ಔಟ್ ಆವು ಗುಡ್ ನೈಟ್ ಬೊರ್ಚಿ ಆಲ್ ಔಟ್ ಕತೆ ಆಲ್ ಔಟ್ ದೀಪಕನ್ನೇ ನನ್ನ ಎಲ್ಲೆಡ್ದು ಕಾಯಿ ಕಜಿಪು ಮಾರ್ನಮಿಗ್ ಅಂದೆ ಎಲ್ಲೇ ಕಾಯಿ ಕಜಿಪು ಮಾರ್ನಮಿಗ್ ನನ್ನ ಕಾಯಿಲ ಕಜಿಪುಲ ಸತೀಶನ್ನೇ ಯಾನ್ ಪನ್ನಿ ಅತ್ತ ಹೇಮ ಅಕ್ಕ ಕೆಬಿ ಕೊರೊಂದು ಉಲ್ಲೇರಂದು ಅಂದಂದು ಹೇಮಕ್ಕ ಕೆಬಿ ಕೊರೊಂದು ಇತ್ತೇರಲ್ಲ ಇತ್ತೇವೆ ನೀ ದಾಯಿ ಬೇಜಾರಂಡು ಕೇಂಡರತ್ತೆ ಕೆಬಿ ಕೊರೊಂದು ಇಪ್ಪುನಿ ಪಾತೇರ್ ಜೇರು ಎದುರು ಬರ್ಪು ಜೇರು ಕೆಬಿ ಕೊರೊಂದು ಇಪ್ಪುನಿ ಅಕ್ಕನಾಗ ಲಂಚನೆ ಕೆಬಿ ಕೊರೊಂದು ಇಪ್ಪು ನಮ್ಮದಲ್ಲ ನೆರ್ಪನ ಅಂದು ಕೆಬಿ ಕೊರೊಂದು ಇಪ್ಪುನಿ ನೆರಿಯಂಡ ರಪ್ಪ ಬರ್ಪೇರು ಎದುರು ಬತ್ತು ಪಾತೇರು ಬೇರು ಜಾತಕ ತೂಪರನ್ನ ಈ ರಿಜ್ಜಿಯೇ ಸತೀಶನ ಜಾತಕದಲ್ಲ ತೂಪುಜ್ಜಿ ಲೈಟ್ ಹೌಸ್ ಪನಂದುಲೇರು ಪೊನ್ನುಲೆಗ್ ಮಾಂತರೆಗ್ಲ ಬೇಗ ಕೋಪ ಬರ್ಪುಂಡು ಅಂದಂದು ಪೊನ್ನುಲೆಗ್ ಬೇಗ ಕೋಪ ಅರ್ಪುಂಡು ಅತೆ ಲೈಟ್ ಹೌಸ್ ದಾರೆ ರಪ್ಪ ಕೋಪ ಅರ್ಪುನಿ ಅಗ್ಲೆಗ್ ಸತೀಶನ ಎನ್ನ ಒಂಜಿ ಪನ್ಲೆ ಜಾತಕ ಈರ್ನ ಜಾತಕ ಬನ್ನಡ ಸತೀಶನ್ನ ಯಾನ್ ಜಾತಕ ತೂಪು ಜತೆ ಜಾತಕ ಏರ್ಡ ಕೊರ್ಪುನಿತ್ತೆ ತೂವರ ನಾಗೇಶನ್ನೇ ತೂಪೇರು ಸತೀಶನ ನಾಗೇಶನ್ನೇ ಜಾತಕ ತೂಪೇರು ಎಲ್ಲೇ ಕೊರ್ಲೆ ಅರ್ಡ ದೀಪಕನ್ನೇ ನಿಕುಲು ಮೋನೆ ದಾಯಗ್ ತೊಜಪ ಉಜಾರು ಮೋನೆ ತೊಜಪ ಬುಜೆ ಕತ್ತಲೆತ್ತೆ
ಸತೀಶನ್ನೆ ಪೊನ್ನೆ ಸಿಕ್ಕುಜಿ ಎಂಕ್ ದಾನೆ ತೂಕ ಒಂದು ಅಂಚ ಜಾತಕ ಓಡತ್ತೆ ಪೊನ್ನು ತಿಕ್ಕುಜಿ ದಾನೆ ತೂಕ ಜಾತಕ ಓಡು ಅಂದೇ ದೀಪಕನ ಅಮಾಸೆಗೆ ಪೂರ ಕತ್ತಲೆ ಆಯ್ತು ಅಂಚ ಮೋನೆಲ್ಲ ತೋಜುಜಿ ಅಮಾಸೆ ಫುಲ್ಲು ಕತ್ತಲೆ ಫುಲ್ಲು ಸತೀಶನ ನಾವನ ನವರಾತ್ರಿ ಕರಿಯಾಡಿ ಬೊಕ್ಕ ಪೊನ್ನು ತುಕ ಇಜಿನತ್ತೆ ನವರಾತ್ರಿಗೆ ಪೂರ ಪೊಂಡ ತಿಕ್ಕು ಪೊನ್ನು ಅರೆ ಅರ್ಜೆಂಟ್ ಉಂಡು ಪಾಪ ದಾದ ಅಲ್ಪನು ಕತ್ತಲೆಡು ಮೆಲ್ಲ ಕುಲೆಕ್ಕುಲು ಬರುವ ಅಂದಿಯೇ ದೀಪಕನ್ನ ನನ್ನ ಲೈವ್ ಬೊಕ್ಕ ಎಂಡು ಅಲ್ಪನು ಪೋಡ್ಗೆ ಆಪು ನಿನ್ನಿ ಕುಲೆಕ್ಕುಲು ಬರುವ ಮಾರೆ ಅಮಾಸೆ ಅತ್ತ ಹೇಮಕ್ಕ ಗುಡ್ ನೈಟ್ ಬಾಯ್ ಪನಂದುಲೇರು ಅಲ್ಲ ಇತ್ತೆ ಹೇಮಕ್ಕ ಬಾಯ್ ಗುಡ್ ನೈಟ್ ಬಂಡೇರು ಸತೀಶನ್ನ ಬಾಯ್ ಹೇಮಕ್ಕ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಈ ತೋರ್ತು ಲೈವ್ ಬತ್ನೆ ಟ್ಯಾಂಕ್ಸ್ ಇರೇಗ್ ಲೈಟ್ ಹೌಸ್ದವ್ರು ಏಪ ಅಮಾಸೆ ಅಂದಕ್ಕೆ ನಂದುಲೇರು ಅಮಾಸೆ ಇನಿ ಅತ್ತೆ ಅರೇಗ ಅಮಾಸೆ ಏಪ ಅಂದ್ ಗೊತ್ತುಜ್ಜಿಗೆ ದೀಪಕ್ಕನ್ನೇ ನಿಗಲ್ನಲ್ಪ ಕರೆಂಟ್ ಇಜ್ಜಿ ಎಂಕ್ಲೆ ಕರೆಂಟ್ ಇಜ್ಜಿ ಎಂಕ್ಲೆ ಕರೆಂಟ್ ಇಜ್ಜಿ ಸತೀಶನ್ನೇ ಯಾನ್ ಸಮ ಉಲ್ಲೆ ಪೊನ್ನು ಸರಿ ಇಜ್ಜಿ ಅಂದು ಐಕ್ ಅಂದ್ ಪೊನ್ನು ಸಮಯ ಇಜ್ಜಿ ಅಂದು ಇರೇಗ ಸಮೇತನ ಪೊನ್ನು ತಿಕ್ಕೊಂಡು ಬೇಗ ತಿಕ್ಕೊಂಡು ಅವೇ ನನ್ನ ಬರೋಡು ರಕ್ಕಸೆ ಅಂದ್ ರಕ್ಕಸೆ ನನ್ನ ಬರೋಡು ಬ್ರಹ್ಮ ರಕ್ಕಸೆ ಕುಲೆ ಬತ್ತಂಡ ಆಯಲ್ಲ ಲೈವ್ ಬರ್ರೆ ಪನ್ಲೆ ಓಕೆ ಲೈಟ್ ಹೌಸ್ ದಾರೆ ಲೈವ್ ಬರ್ಪಿರಾರ್ಲ ಎಂಚಿನ ನಿಕ್ಕದ ಪೋಡಿಗೆ ಅಂಡ ಬೊಕ್ಕ ಪೋಡಿಗೆ ಸುರಾಪುನು ಮುಲು ಇಪ್ಪಕ್ಕನೆ ಒಂಜಿ ಎಡ್ಡೆ ಊರುಗು ಕಟ್ಟೊನ್ಲೆ ಎಡ್ಡೆ ಉರ್ಕು ಕಟ್ಟೊನ್ಲೆ ಪೋಡಿಗೆ ಗಂಧ ಅಂದಿ ಉರ್ಕು ಕಟ್ಟೋ ನೋಡು ನನ್ನ ಆಂಡತ್ತೆ ಇನಿ ಅಮಾಸೆ ಆಂಡ ನನ್ನ ಉರ್ಕು ಬೋರ್ಡ್ ಒಂದಿಜ್ಜಿ ನನ್ನ ಉರ್ಕು ಗಿಚ್ಚವಲ್ಲಿ ಅತ್ತೆ ದೀಪಕನ್ನ ನನ್ನ ಉರ್ಕು ಬರ್ಚಿ ನೀರ್ದು ಒಕ್ಕ ಇನಿ ಒಂಜಿ ದಿನ ಉರ್ಕು ಬೋಡು ಒಕ್ಕ ಉರ್ಕು ಬರ್ಚಿ ಸತೀಶನ್ನಗ ಒಂಜಿ ಉರ್ಕು ಕಟ್ಟೋಡು ಎಡ್ಡೆ ಉರ್ಕು ಅರೆ ಪೊನ್ನು ತಿಕ್ಕುಜಿಗೆ ತೈಕ್ ಮೇಡಮ್ ಪೋಡಿಯರ ಅಂದಿಯ ಸಂತೋಷನ್ನ ಮೇಡಮ್ ಪೋಡಿಯರು ಕುಲೆ ಬತ್ತಂಡ ಆಯಲ್ಲ ಲೈವ್ಗು ಸೇರ್ಸಲೆ ಪಂಡೇರತ್ತೆ ಬರ್ರವಲ್ಲೆ ಅಂದ ಅಪ್ಪಗ ಪೋಡಿಯರು ಕೋಡೆ ಬಹುದಿನ ರಕ್ಕಸ ಇನಿ ಟೈಟ್ ಅಂದು ಇಜ್ಜಿ ಯಾರು ಬತ್ತಿತ್ತೆ ರೆಕಾರ್ಡ್ ಅರೆಗೆ ನೆಟ್ವರ್ಕ್ ಪ್ರಾಬ್ಲಮ್ಗೆ ಒಂಚಿ ಬರ್ಸೆ ಎತ್ತಂಡಿಗೆ ಅಂಚ ನೆಟ್ವರ್ಕ್ ಪ್ರಾಬ್ಲಮ್ ಒಂಜಿ ರಡ್ಡು ಮೂಜಿ ಕಮೆಂಟ್ ಪಾಡ್ದಿತ್ತೇರು ಬೊಕ್ಕ ಪೋಯರಾರು ಬತ್ತಿತ್ತೆ ರೆಕಾರ್ಡ್ ಅಲ್ಪ ಅಂದಿ ಅಂಚಿ ಪೂರ ಉಂಡಿಯ ಕಾಡ್ ಸೈಡ್ ತಗಲ ಇಲ್ಲ ಪೂರ ಜಾಸ್ತಿ ಅಂಚ ರಾತ್ರಿ ಪೂರ ಇಪ್ಪುಂಡು ನಮ್ಮ ಪೋಯಿ ವರ ಇರು ಬಲೆ ಒಟ್ಟಿಗೆ ಪೋಯಿ ತೂಕ ಅಂಚಿ ಪೋದು ನಮ್ಮಂಜಿ ವಿಡಿಯೋ ಮಲ್ಪುಗ ಸತೀಶನ್ನ ಒಂಜಿ ಉರ್ಕು ಕಟ್ಟೋಡು ಪೊನ್ನ ಆಪುಜಾರೆ ಗಂಚ ಸಂತೋಷನ್ನೇ ಮೇಡಮ್ನ ವಾಯ್ಸ್ಕೇನುಜ್ಜಿ ಜೋರುಡು ಪಾತೆರ್ಲೆ ಪನಂದುಲೇರು ಸಂತೋಷನ್ನೇ ವಾಯ್ಸ್ ಕೇನೋಜಿಗೆ ಹೌದಾನೆ ಬಾಲೆ ಬುಲುಪಿನಿ ಕೇನುನು ಓಲ್ ಬಾಲೆ ಬುಲಿಪುನಿ ಬಾಲೆ ಬುಲಿಪುಜ್ಜಿ ಬಾಲೆಗೆ ನಿದ್ರೆ ದೀಕ್ಷಾ ದೀಪಕ್ ಮಿನಿ ಲಾಕ್ಸ್ ಬತ್ತೇರು ಹಲೋ ನಮಸ್ತೆ ಅನ್ನ ಅಕ್ಕ ಎಂಕ್ ನಿಗ್ಲೆನ ವ್ಲಾಗ್ ಮಸ್ತ್ ಇಷ್ಟ ಯಾನ್ ನಿಗ್ಲೆನ ಸಬ್ಸ್ಕ್ರೈಬರ್ ಪನಂದುಲೇರು ಅಂದೇ ದೀಕ್ಷಕ್ಕ ಓಕೆ ಥ್ಯಾಂಕ್ ಯು ಈರೊಂಜಿ ಎಂಕಲ್ನ ಚಾನೆಲ್ ಕನೆಕ್ಟ್ ಆತಾರತೆ ಒಂಜಿ ವೀಡಿಯೋಗೆ ಒಂಜಿ ಕಮೆಂಟ್ ಪಾಡ್ಲೆ ಈರ್ನಲ್ಲ ಚಾನೆಲ್ ಉಂಡತೆ ಈರ್ನ ಚಾನೆಲ್ಗಳು ಎಂಕ್ಲು ಕನೆಕ್ಟ್ ಆಪವೆ ಇಜಿಂದ ಈರ್ನ ಚಾನೆಲ್ ತಿಕ್ಕುಜಿ ಈರೊಂಜಿ ಎಂಕಲ್ನ ಚಾನೆಲ್ ಪೋದು ಒಂಜಿ ವೀಡಿಯೋಗೆ ಒಂಜಿ ಕಮೆಂಟ್ ಪಾಡ್ಲೇವೆ ದೀಕ್ಷಕ್ಕ ಈರ್ ಫಸ್ಟ್ ಟೈಮ್ ಲೈವ್ಗೆ ಬತ್ತೀನಿ ಅಂದತೆ ಥ್ಯಾಂಕ್ಸ್ ಇರೇಗ್
ಸತೀಶ್ ಅಣ್ಣ ಇನ್ನಿ ಅಮಾವಾಸ್ಯೆ ಆತು ಬೇಗ ಪೋಯರಂದು ಅಂದಂದು ಇನ್ನಿ ಅಮಾವಾಸ್ಯೆ ಅದು ಎಂಚ ಬೇಗ ಪೋಯರು. ಎಂಕಲ್ಲ ಎತ್ತು ಗಂಟೆ ದೀಪಕ್ ಅನ್ನೆ ಬಾಲೆನ್ ಜಪ್ಪದಿ ಜರ ಬಾಲೆ ಜೈದೆ ಜೀದಿ ಸೌಂಡ್ ಏನು ಸೌಂಡ್ ಬಾಲೆ ಜೈದೆ ಬಾಲೆ ಉಲ್ಪನ ಸೌಂಡ್ ಕೇನಾರ ಇಜ್ಜಿ ಬಸ್ಸದ ಬರ್ಸದ ಎప్పుడు ಅತ್ತ ಇರೇಗೊಲ್ಲ ಬೇತೆ ಸೌಂಡ್ ಕೇಂಡಿ ಇನ್ನು ಅಮಾವಾಸ್ಯೆ ಅತ್ತ ಬಾಲೆ ಜೀದೆ ಸತೀಶ್ ಅನ್ನೆ ಮಲ್ಪುಗನ್ನ ವಿಡಿಯೋ ಯಾನ್ ರೆಡಿ ಉಲ್ಲೆ 16 ಗಂಟೆಗೆ ಪೋಯಿ ಬನ್ನದ ಓಕೆ ಓಕೆ 16 ಗಂಟೆ ಪೋಯಿ ವಿಡಿಯೋ ಮಾತ್ರ ಇರೇ ಮಲ್ಪಡು 16 ಗಂಟೆಗೆ. ದೀಪಕ್ ಅನ್ನೆ ಪುರುಬಾಲೆ ಬುಲ್ಪಿನಿ ಸೌಂಡ್ ಕೇನುಂಡು ಅಂದಂದು ಇರೇಗ ಅಮಾಸೆ ಅತ್ತ ಅಂಚ ಕೇಂಡು ಎಂಕಿತ್ತೆ ಗೊತ್ತಾಂಡು ಗೊತ್ತಾಂಡ ಅಮಾಸೆ ದಾನಿ ಅಂಚನೆ ಪುರುಬಾಲೆ ಬುಲ್ಪಿನ ಸೌಂಡ್ ಕೇಂಡು. ದೀಕ್ಷಕ್ಕ ಎನ್ನ ಪ್ರೈವೇಟ್ ಅಕೌಂಟು ಧೈರ್ಯ ಇಜ್ಜಿ ಪಬ್ಲಿಕ್ ಮನ್ಪೆರನ್ನ ದಾನೆ ದೀಕ್ಷಕ್ಕ ಪಬ್ಲಿಕ್ ಮಲ್ಪರ ದಾದ ಧೈರ್ಯ ಬೋಡು ನಮ್ಮ ದಾದೆ ಗೊತ್ತಿತ್ತೆ ಯೂಟ್ಯೂಬ್ ಮಲ್ತಕ್ಕ ಪೋರ್ತೊಂಡ್ರ ಬಲ್ಲಿಯೇ ಎಂಚ ಆಪುನಂಚ ವಿಡಿಯೋ ಪಾಡೊಂದು ಪೋಡು ಪನ್ಪುನೆ ಪನೊಂದಿಪ್ಪೆ ಎಡ್ಡೆಗ್ಲ ಪನ್ಪಿರ ಹಾಲೆಗ್ಲು ಪನ್ಪಿರ ಅದ ಅವು ಪೂರ ಪೋರ್ತೊಂಡ್ರ ಬಲ್ಲಿ ವಿಡಿಯೋ ಪಾಡ್ಲೆ ಪಬ್ಲಿಕ್ ಪಾಡ್ಲೆ ವಿಡಿಯೋ ದಾಲ ಅಪುಜಿ ದೀಕ್ಷಕ್ಕ ಪನ್ಮನೆ ಎಡ್ಡೆ ಜನ ಕ್ಲಿಪ್ಪರು 6 ಜನ ಕ್ಲಿಪ್ ಅವು ಪೂರ ಪನಾರ ಅಪ್ಪುಜಿ ಬಾಲೆ ಬುಲಿಪಿನ ಸೌಂಡು ನಿಕುಲು ಸ್ವಲ್ಪ ಪಿದಾಯಿಲ್ಲ ರಂದ ನೆಂಕು ಪಿದಾಯಿ ಇಲ್ಲ ಕಪ್ಪಿದೆಯ್ಯ ಅವು ಕಪ್ಪೆಲ್ಲ ಸೌಂಡ್ ಇಪ್ಪೋಡು ಕಪ್ಪೆ ಇಪ್ಪುಡ್ಯ ಕರ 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 ಅನ್ನೋದು ಅವು ಜೋಕು ಅಮಾಸೆಡ್ ಎಂಕುಲ್ನ ಕೇನೊಂದಿಜ್ಜ ಲೈವ್ ತೂಪಿನಾಗ್ಲೇಗ್ ಬೇತೆರೆಗ್ಲ ಕೇನೊಂದಿಜ್ಜಿ ಲೈವ್ ತೂಪಿನಾಗ್ಲೇಗ್ ಅಂದಂದು ಅರೆಗ್ ಮಾತ್ರ ಕೇನ್ನತೆ ಅವು ಕಪ್ಪೆ ದಿಪ್ಪೆ ಡೌಟ್ ಅವು ಕಪ್ಪೆದ ಸೌಂಡ್ ಪೂರ ಇಪ್ಪೋಡು ತಿರ್ತು ಹೋಗ್ತಾయి ಅಂಚಿಡ್ ಹೋಗ್ತಾయి ಅರೆದನುಲ್ಲ ಅಮಾವಾಸ್ಯೆಗ್ ಎಂಕಲ್ನ ಕಾರ್ಡ್ ತಿಕ್ಕ ಪಾರ್ಟಿ ಮಲ್ತೊಂದುಲ್ಲ ನಿಗುಲು ಪಾರ್ಟಿ ಮಲ್ತೊಂದುಲ್ಲಾರ ಓಕೆ ಓಕೆ ಮಲ್ಪ್ಲೆ ಪಾರ್ಟಿ ಮಲ್ಪ್ಲೆ ಎಂಜಾಯ್ ಮಲ್ಪ್ಲೆ ಯಾನ ಮಲ್ಪೆ ಅನ್ನ ಎಂಕ್ ದಾಲ ಪೋಡಿಗೆ ಇಜ್ಜಿ ಓಕೆ ಓಕೆ ಇರೇದಾಲ ಪೋಡಿಗೆ ಇಜ್ಜತೆ ವಿಡಿಯೋ ಮಲ್ಪ್ಲೆ ಯಾನ ಪಬ್ಲಿಕ್ ಎಕ್ಸಾಮ್ಡು ಫೈಲ್ ಅನ್ನ ಅಕ್ಕ ಅಂಚ ಧೈರ್ಯ ಇಜ್ಜಿ ಅಂಚನೆ ಎಕ್ಸಾಮ್ ಎಕ್ಸಾಮ್ ಬಂದು ಮಲ್ಲೆ ಯಾನು ನೆಟ್ ಯೂಟ್ಯೂಬ್ ಮಲ್ತೊಂದುಲ್ಲಾರ ನಂಚೆ ಎನ್ಯಾನು ಅಕ್ಕ ಲಾಗ್ಡ್ ಮಸ್ತ್ ಶೋಕು ತೋಜಿಯವರು ಪನ್ನೊಂದುಲ್ಲೇರು ದೀಕ್ಷಾ ಅಕ್ಕ ಥ್ಯಾಂಕ್ ಯು ದೀಕ್ಷಾ ಅಕ್ಕ ಇರ್ನ ಚಾನಲ್ ಇರೇಗ್ ಬ್ಲೂ ಕೊರಡೆ ಅಲ್ಲ ಚಾನಲ್ ಇತ್ತಂಡ ದೀಕ್ಷಾ ಅಕ್ಕ ಕೊಂಚ ಬ್ಲೂ ಕೊರ್ಕ ಅಲ್ಲ ಚಾನಲ್ ಉಂಡಾ ಚಾನಲ್ ಉಂಡತ್ತ ಅರ್ನ ಪ್ರೈವೇಟ್ಗೆ ಮನ್ನತ್ತು ದೀಕ್ಷಕ್ಕ ಬ್ಲೂ ಬತ್ತುಂಡವೇ ದೀಕ್ಷಕ್ಕ ಕುಸಾಲ್ಗ್ ಪನ್ನಿ ಬನ್ನೊಂದುಲ್ಲೇರು ಅಂದೆ ಓಕೆ ಓಕೆ ಕಪ್ಪೆ ಮಾರ್ರೆ ಐಕ್ಲಾ ಪೋಡಿಯರ್ ಮಾರ್ರೆ ಬನ್ನೊಂದುಲ್ಲೇರು ಸತೀಶ್ ನಂದಿ ಕಪ್ಪೆಗ್ಲಾ ಪೋಡಿಯರ್ ನಿಕ್ಲೆಗ್ ಕುಡ್ಲಾಗ್ ಬರ್ರೆ ಇಜ್ಜ ಬನ್ನೊಂದುಲ್ಲೇರು ದೀಪಕ್ ಅನ್ನೆ ಕುಡ್ಲಾಗ್ ಅದ ಕುಡ್ಲಾಡ್ದಲ್ಲ ಗಮ್ಮತ್ತುಂಡೆ ದೀಪಕ್ ಅನ್ನ ಜಾಸ್ತಿ ಕುಡ್ಲ ಹಂಚದಕ್ಲೆ ಬರ್ಪನದ ಲೈವ್ಗು ಅನ್ನ ಇರ್ಲ ಬಲೆ ವಿಡಿಯೋಡು ನನ್ನ ಓಕೆ ಓಕೆ ಬರ್ಕ ಮದಿಮೆದಕ್ಕೆ ರೆಡಿ ಮಲ್ತದೆ ವಿಡಿಯೋ ಎಲ್ಲ ತೊಂಬರೋಡ ಅಂದೆ ಇದನ್ನ ಬರ್ಪ ಗೌಜಿ ಉಂಡು ಪನ್ನೊಂದುಲ್ಲೇರು ದೀಪಕ್ ಅನ್ನೆ ಕುಡ್ಲ ದಸರಾ ಬರ್ಕವೇ ಓಡೆ ಸುಮಾರು ಕೊಡಿ ದಸರಾ ಇದ್ದೀರ ಮನೆ ಒಡೆಗಿಂದು ಹೋಗುನು ಏರ್ ಕುಡ್ಲದಾರ ದೀಪಕ್ ಅನ್ನ ಮಡಿಕೇರಿಲೇ ಇದ್ದೀರಿ ಕುಡ್ಲಾಗಲೇ ಇದ್ದೀರಿ ಒಡೆ ಒಪ್ಪನಿಯ ಒಡೆಗ್ಲ ಮೈಸೂರಿಗೆ ಹೋಯ್ ಮೈಸೂರಿಗೆ ಗಮ್ಮತ್ ಇಪ್ಪದ ಅಂದ ದೀಪಕ್ ಬಂಗೇರ ಉಲ್ಲೇರತ್ತೆ ಎಂದೆಟ್ಟು ಆರೆನ್ನ ಹಸ್ಬೆಂಡ್ ಅನ್ನ ಪನಂದುಲ್ಲೇರು ದೀಪಕ್ ದೀಕ್ಷಾ ದೀಪಕ್ ಮಿನಿ ಲಾಕ್ಸ್ ಈರ್ ದೀಕ್ಷಾ ಆರ್ ದೀಪಕ್ ಓಕೆ ಓಕೆ ಸೂಪರ್ ಪುದಾರ್ ನಿಕಲ್ನ ದೀಪಕ್ ದೀಕ್ಷಾ ಆರು ಇರ್ನ ಹಸ್ಬೆಂಡ್ ಆರು ಫಸ್ಟ್ ಬೈ ದಿನತ್ತೆ ಐದು ಬಗ್ಗೆ ಇರಿತ್ತಲ್ಲ ಇವಾಗ ಬತ್ತನು ಅಲ್ಲ ದೀಪಕ್ ದೀಕ್ಷಾ
ಪುದರ್ ಸೂಪರ್ ಉಂಡು ಮಾರೆ 2 ಆರ್ ಜನದ್ದೆಲ್ಲ. ದೀಪಕನ್ ಮೆಸೇಜ್ ಮಲ್ತಂದಿಲ್ಲ ರತ್ನ ಎಂಕ್ಲೇ ಗೊತ್ತುಜ್ಜಿ ಆರು ಪನ್ನಿಟ್ಟು ಗೊತ್ತಾಂಡ್ ನಿಂಗ್ಲೆಗ್. ಎಂಕ್ ನನಲ ಮದಿಮೆ ಆತಿಜ್ಜಿ ಇಲ್ಲಾಡ್ ಪೊದು ನಾಡೊಂದುಲ್ಲೇರು. ಅವು ತಾನೆ ನಮ್ಮನ್ ಲೈವ್ ಹೊತ್ನಾಗ್ಲಿ ಏರೆಗ್ಲ ಮದಿಮೆನ ಆದಿಪ್ಪುಜ್ಜಿಯ ಮಾರ್ರೆ. ಬಂದು ಭಯಂಕರ. ಹಾ ಅಂದ ಅನ್ನ ನಮ್ಮ ಕಪಲ್ಸ್ ಪನೊಂದುಲ್ಲೇರು ಅಂದೆ. ಓಕೆ ಓಕೆ ಅರೆ ಮದಿಮೆ ಆತಿಜಿಂದ ಆರ್ ಆರು ಪನೊಂದುಲ್ಲೇರು ಮದಿಮೆ ಮಾರ್ರೆ. ಆತುಜಿ ಪನ್ನೊಂದುಲ್ಲೇರು. ಈರ್ ಕಪಲ್ಸ್ ಪನೊಂದುಲ್ಲಾರು. ಅವು ದಾನೆ ನಮ್ಮ ಲೈವ್ ಹೊತ್ನಾಗ್ಲಿ ಪೂರಕ್ಲ ಮದ್ಮೆ ಆತುಜಿ ಪೊಣ್ಣು ತೂಲೆ ಪನ್ಪುನು. ದೀಪಕನ್ನ ಮದಿಮೆ ಆತುಂಡು. ಅತ್ತೆ ಆ ಪೊಕ್ಕಡೆ ಕಾಮಿಡಿ ಬಂತೀನಿ ಯಾರು ಪಂಡದಲ್ಲ. ದೀಕ್ಷಕ ವಿಡಿಯೋಗೆ ಒಂಜಿ ಕಮೆಂಟ್ ಪಾಡ್ದಿಪ್ಲೇವೆ. ಅಪ್ಪ ಈರ್ನ ಚಾನಲ್ ಎಂಕ್ಲೆ ತಿಕ್ಕು. ಈರ್ನ ಚಾನೆಲ್ ಪಕ್ಕ ತಿಕ್ಕುಜಿ. ಉಡ ಪೊಕ್ಕಡೆ ಪನೊಂದುಲ್ಲೇರು ಎಂಚಿನ ಮಾರೆ. ಹಾ ಅರೆಗ ಆರ್ ಕಾಮಿಡಿ ಮಲ್ತನತ್ತೆ ಅಂದಾಂಡ್. ಒಂದು ಏಮಕ್ಕನಲ್ಲಿ ಕಾಮಿಡಿ ಮಂತಿಲ್ಲ ಕಾಂಡೆ. ನಗಲು 2 ಜನ ಕಪಲ್ಸ್ ನಕಲು ಬರ್ಪೇರು ಇನಿ ನಿಗಲು 2 ಜನ ಕಪಲ್ಸ್ ನಕಲು ಬತ್ತೇರು. ಆರ್ ಲಂಚನೆ ಮೆರೆ ಹೆಂಗ್ ಗೊತ್ತುಜ್ಜಿ ಆರ್ ಪನ್ಪುನ ಆರ್ನ ವೈಫ್ ಅನ್ಪೇರು ಆರೇನ ಹಸ್ಬೆಂಡ್ ಅಂದ್ ಆರ್ನ ಹಸ್ಬೆಂಡ್ ಹಿಡ್ಕೆನ ಇಜ್ಜಿ ಎಂಕ ಆರೇರನೆ ಗೊತ್ತುಜಿ ಅನ್ಪೇರು ಕಾಮಿಡಿ. ಅಂಚ ಎನ್ನ ಕೈತಲ್ಡೆ ಕುಲ್ಲುದೇರು ಮೆಸೇಜ್ ಮನ್ಪುನ ಎಂಬೇರು ಅಂದೆ ಡೈಲಾಗಿಯ ಅಂದಂದು ಸೇಮ್ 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 ಡೈಲಾಗ್ ಅಕ್ಲಿನಲ್ಲ ಇಂಚನೆ ಅಂಚನೆ ಇಪ್ಪು ಅಕ್ಲೆನಲ್ಲ ಇಂಚಾನೆ ನಿಕುಲ್ನಲ್ಲ ಇಂಚಾನೆ ಅಂಚನೆ ಬೋರ್ಡ್ ಕನ್ನಡಿ ಬಿಡಿದು ಬನ್ನಕ್ಕ. ಇಂದು ಸತ್ಯವಾದ್ಲಾ ದೀಕ್ಷಾ ಏರಂದೆ ಗೊತ್ತಿಜ್ಜಿ. ಓಕೆ ಓಕೆ ಬೊಕ್ಕ ಗೊತ್ತಾವ ಅವೇ ಸನ ಪಿಟ್ಟರ್ ನಗಲು ಬುಡೇದಿರು ತೋಜುಂಡು ಎಂಕ್ ತೋಜ್ಜ ಅಂದ್ ಮಾರ್ರೆ. ಅಮಾಸೆಗ ಆರ್ನ ಪಿತೃ ನಕಲು ಬೈದೇರು ತೋಜುಂಡು ಪನೊಂದುಲ್ಲೇರು. ಓಹೋ ಅಂಚ ಅವನ್ನ ಎಂಕ್ ಶಾಲೆದ ಬೇಲೆ ಉಂಡು ಚೂರು ಯಾನ್ ಎಲ್ಲೆ ಬರ್ಪೆ ಲೈವ್ಗು ಅವೇ. ಓಕೆ ಓಕೆ ಥ್ಯಾಂಕ್ಸ್ ದೀಕ್ಷಾಕ ಐತ್ ಹೊರ್ತು ಬತ್ನಾಗ ಮಸ್ತ್ ಥ್ಯಾಂಕ್ಸ್. ಇರು ಟೀಚರ ಯಾನ್ ಟೀಚರ್ ಅದು ಬೇಲೆ ಮನ್ಪುನಿ ಅಂದೆ ಓಲ್ ಕುಡ್ಲಾಡೆನಾ. ಓಕೆ ಓಕೆ ಬಾಯ್ ಬಾಯ್ ದೀಕ್ಷಕ್ಕ ಗುಡ್ ನೈಟ್ ಇರೇಗ್ಲ ಲೈವ್ಗೆ ಬತ್ನಾಗ ಥ್ಯಾಂಕ್ಸ್ ಇರೇಗ್. ಸಂತೋಷನೇ ಬಂದ್ರೆ ಮೇಡಮ್ ಬಾಯ್ ಗುಡ್ ನೈಟ್ ಪನೊಂದುಲ್ಲೆ. ಬಾಯ್ ಗುಡ್ ನೈಟ್ ಬಾಯ್ ಗುಡ್ ನೈಟ್. ಅಣ್ಣ ಯಾಲ ಲೈವ್ ಎಂಡ್ ಮಲ್ಪುನು ಮಾತೆರೆಗ್ಲ ಬಾಯ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಲೈವ್ಗೆ ಬತ್ತನ ಮಾತೆರೆಗ್ಲ ಎಂಕ್ಲ ಕಡೆ ಹಿಡ್ದು ಮಸ್ತ್ ಥ್ಯಾಂಕ್ಸ್ ಬಾಯ್ ಬಾಯ್ ಸ್ವೀಟ್ ಡ್ರೀಮ್ಸ್ ಮಾತೆರೆಗ್ಲ ಗುಡ್ ನೈಟ್ ಬಾಯ್ ಎಲ್ಲೆ ಪಾತೆರ್ಗ. ಅಬ್ಬಾ ಪೊಂಜವು ಪೋಂಡ ಎಡ್ಡೆ ಆಂಡ್ ಪನೊಂದುಲ್ಲೇರು ದೀಪಕನ್ನೆ ಆರೀರ್ನ ಇಲ್ಲಡೆ ಲೈವ್ ಎಂಡ್ ಮಲ್ಪುನ ಅಣ್ಣ ಎಲ್ಲೆ ಬಲ್ಲೆ ಮಾತೆರ್ಲ ಎಲ್ಲೆ ಪಾತೆರ್ಗ ಬಾಯ್ ಮಾತೆರೆಗ್ಲ ಪೊಕ್ಕಡೆ ಎನ್ನ ಪುದರಿ ಪನ್ಪುನಿ ಪನೊಂದುಲ್ಲೇರು ಅಂದೆ. ಓಕೆ ಓಕೆ ಎಲ್ಲೆ ಬಲೆ ದೀಪಕನ್ನ ಎಲ್ಲೆ ಬಲೆವಿ ದೀಪಕನ್ನ. ಓಕೆ ದೀಪಕನ್ನ ಬಾಯ್ ಇರೆಗ್ಲ ಗುಡ್ ನೈಟ್ ಇರ್ಲ ಫಸ್ಟ್ ಟೈಮ್ ಲೈವ್ ಬತ್ನೆ ಮಸ್ತ್ ಥ್ಯಾಂಕ್ಸ್ ಇರೆಗ್. ಅಂಚನೆ ಲೈವ್ಗೆ ಬತ್ತಿನ ಮಾತೆರೆಗ್ಲ ಗುಡ್ ನೈಟ್ ಬಾಯ್ ಟೇಕ್ ಕೇರ್ ಸ್ವೀಟ್ ಡ್ರೀಮ್ಸ್ ಗುಡ್ ನೈಟ್ ಮಾತೆರೆಗ್ಲ.